ನಮಸ್ಕಾರ. ಮುಡೈಗಟ್ಟ ಸೀಮೆ ಗಡಿಟ ಪುಲ್ಯಾಪಿನ ಪಡ್ಡಾಯಿ ಕಡಲ ಗಡಿತ ಶೋಭೆ ಪೊರ್ತು ಕಂತುನ ಕನ್ನಡ ಕೊಂಕಾಣಿ ಮರಾಠಿ ಮಲಯಾಳಿ ಬಾಲೆಲೆಗಲ ಉನುಪು ಪೊದೆಪು ಕೊರ್ದು ತಾಂಕು ನಂಚಿತ್ತನ ಪುಣ್ಯ ಸಾಧ್ವಿ ನಮ್ಮ ತುಳುವಪ್ಪೆ ಬಂದುಳೆ ಅಂಚಿತ್ತಿನ ತುಳುವಪ್ಪೆನ ಮಟ್ಟೆಲ್ಡು ನಮ ಕಾರ್ನಿಕೊಡು ಮೆರೆಪು ನಂಚಿತ್ತಿನ ದೈವದೇವರನ ಅನುಗ್ರಹದಾವರ ನಂಬಿನಡೆ ಇಂಬು ಕೊರ್ಪು ನಂಚಿತ್ತಿನ ಸತ್ಯ ಚಿತ್ತುಳ್ನ ಕಾರ್ನಿಕೋರ್ದಾವರ ಇನಿತ ದಿನ ಈ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ಮಾತ ಭಕ್ತ ಬಂಧುಳೆಗೆ ಅಕ್ಲೆಗೆ ಮಲಯಾದ ಬತ್ತಿನವೇನು ಮೈಂದಾದ ಪಿರಿಪಾದ ಕೊರ್ಪುನಂಚಿತ್ತಿನ ಈ ಒಂಜಿ ನೆಲತ್ತ ಉಳ ಇತ್ತಿನಂಚಿತ್ತಿನ ನಮ್ಮ ಕೂಡು ಕುಟುಂಬದ ಪದ್ಧತಿ ಪಂಡ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲಕ್ಕೆ ಇತ್ತೊಂದು ಈ ನೆಲತ ಸತ್ಯನೆಗಪಾವುನಂಚಿತ್ತಿನ ಸತ್ಯಾರಾಧನೆ ಮಲ್ತೊಂದು ಬರಂದುಳ್ಳ ಅಂಚುತ್ತಿನ ದೈವದ ಕಲಟಿಪ್ಪುನಂಚಿತ್ತಿನ ಧರ್ಮ ಸೂಕ್ಷ್ಮಣಲಿನ ದೆತ್ತದೆ ಅವೇನೊಂಜಾತ ಸಮಾಜಕ್ಕೂ ಪಟ್ಟೊಡು ಐಕೊಂಜಾತ ಬೊಳ್ಪು ಪರಡವಡು ತನ್ಮುಖೇನ ದೈವದ ಕಲತ ಜ್ಞಾನ ಸತ್ಯಜ್ಞಾನ ಇಪ್ಪುಡು ಅತ್ಯಂತ ಮಿಥ್ಯಜ್ಞಾನ ಇತ್ತಂಡ ಅವು ತಿದ್ದುಪಡಿ ಆವಡು ಪಣಪನಂಚಿತ್ತಿನ ಮಲ್ಲ ಆಶಯಡು ಈ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ಮಾತಿರ್ಲಿ ಇಲ್ಲಲ ಕಾಲಿಕುಲ್ಲನತ್ತೆ ಆ ಪೊರ್ತುಡು ನಮ್ಮ ಗೇನದ ಬಡವ ಅರಪವನಂಚಿತ್ತನ ವ್ಯವಸ್ಥೆ ನಮ್ಮ ಟಿ ವಿ ದೈವದ ಕಲ ಕಾರ್ಯಕ್ರಮ ಪಣಪನತ್ತ ಒಂಜಿ ಪೊರ್ಲ ಕಾರ್ಯಕ್ರಮದೊಟ್ಟಿಗೆ ಮಲ್ತೊಂದುಂಡು. ಇನಿತ ದಿನ ಬೇತೆ ಬೇತೆ ನಮ್ಮ ವಿಶೇಷ ಗಣ್ಯರನಕಂತ ಅಕಲ್ಡ ಪಾತ್ರಕತೆ ಮಲ್ತದ. ಇನಿತ ದಿನ ಕೊಡಿಪಾಡಿ ಬಾಳಿಕೆ ಪಣಪುನಂಚಿತ್ತಿನ ಒಂಜಿ ಪುಣ್ಯ ಗುತ್ತುಡು ಅವಳು ಬೇತೆ ಬೇತೆ ರೀತಿಯ ಆರಾಧನೆ ಉಂಡು. ಅವಳು ಬೈದಿರ್ಲಿನ ಗರಡಿದ ಆರಾಧನೆ ಉಂಡು, ಧರ್ಮದೈವಳ್ಳ ಆರಾಧನೆ ಉಂಡು, ಐತೊಟ್ಟಿಗೆ ಆಲಡದ ಆರಾಧನೆ ಉಂಡು. ಮಾತ ಆರಾಧನೆಲ ಸಂಪನ್ನ ಆಯಿನಂಚಿತ್ತಿನ ಒಂಜಿ ಗುತ್ತು ನಮ್ಮ ಕೊಡಿಪಾಡಿ ಬಾಳಿಕೆ. ಅಂಚುತ್ತಿನ ಕೊಡಿಪಾಡಿ ಬಾಳಿಕೆದ ಗೌರವಾನ್ವಿತ ಗಡಿಪತಿನಾರು ಆತ ಮಾತ್ರ ತಂದೆ ಒಂಜಿ ಪೊರ್ತುಡು ನಮಕ್ ಬಾರಿ ವಿಶೇಷವಾದ ಈ ನೆಲಟ್ಟು ಆರಾಧನೆ ಮಲ್ಪುನಂಚಿತ್ತನ ಸತ್ಯೊಲ್ನ ಬಗೆಟ್ಟು ವಿಶೇಷವಾದ ಮಧು ಮದಿಪು ಪಾರಿಕೊರ್ಪುನಂಚಿತ್ತಿನ ಒಂಜಿ ಅನುಭವಸ್ಥೆ ನಮ್ಮ ಪ್ರೀತಿದ ಹಿರಿಯರಾಯಿನಂಚಿತ್ತಿನ ಕೊಡಿಪಾಳಿ ಬಾಲಿಕೆ ಕೊಡಿಪಾಡಿ ಗುತ್ತುದ ಗೌರವಾನ್ವಿತ ಗುರ್ಕಾರ್ಲು ವಾಲಗಾತಿರು ಅರಣಿ ಲೇಸಿಗೆ ಮೋಕೆಡಿ ಎದ್ಕೊರೊಂದುಲ್ಲೆ ಜಗನ್ನಾಥ್ ಅತ್ತರ್ ಅರ್ನ ಗಡಿ ಮುದ್ರೆದ ಪುದರ್ ಅರಣಿ ಲೇಸಿಗೆ ಮೋಕೆಡಿ ಎತ್ಕೊರೊಂದುಲ್ಲ. ಅಂಚನೆ ಇನ್ನು ಜಗನ್ನಾಥ್ ಅತ್ತಾರ್ ನಮ್ಮಡೆ ಬರೋಡಂದಂಡ ಕಾರಣ ಅಭಿಲಾಷ್ ಚೌಟೇರ್. ಇನ್ನು ಕೊಡಿಪಾಡಿ ಬಾಳಿಕೆ ನಮ್ಮ ಆರ್ ಅಭಿಲಾಷ್ ಚೌಟೇರ್ನ ಅಮ್ಮೇರ್ನ ಇಲ್ಲಿ ಆರೆ ಅಲ್ತ ಪೂರ ಪೊಲಬುಲೇನು ಬಾರಿ ಮುಟ್ಟೋಡು ತೆರಿನಾರು. ಆತ ಮಾತ್ರ ತಂದೆ ತುಳುನಾಡದಾದ್ಯಂತ ಒಂಜಿ ಕೊಡಮಂದಾಯ ದೈವದ ಚಾಕಿರಿದ ಮಲ್ಲ ಒಂಜಿ ಸ್ಥಾನನು ಪಡೆತಿನಾರು. ಎಲ್ಲಿಯಪ್ರಾವಿಡೆ ಮಲ್ಲ ಜವಾಬ್ದಾರಿನ ದಿಡ್ಡೊನ್ನಾರು ಅಭಿಲಾಷ್ ಚೌಟೇರೆಲ್ಲ ಮೋಕೆಡಿ ಎತ್ಕೊನೋದಿಲ್ಲ. ವೀಕ್ಷಕ ಬಂಧುಳೆ ನಿಕ್ಕಲು ಮಾತಿರ್ಲ ಲೆಪ್ಪು ಕೊರಡು. ಇನಿ ಕೊಡಿಪಾಡಿ ಬಾಳಿಕೆಡು ಇಪ್ಪು ನಂಚಿತ್ತನ ಧರ್ಮದ ಇವಳುದಾದ ಅಕಲ್ನ ಕಟ್ಟುಕ್ರಮಕ್ಕುಳ್ಳದಾದ ಐದಲ ಮುಖ್ಯವಾದ ದೈವದ ಕಲಟ್ಟು ಗುತ್ತು ಬಂಡದಾದ ಗಡಿಬೂಲ್ಯ ಬಂಡದಾದ ಈ ಬಗೆಟ್ ನಮ್ಮ ಪಾತೆರೆ ಕತೆ ಮಲ್ಪೆರೆ ಬೋಡಾದು ಬತ್ತಿನಂಚಿತ್ತನ ಬಿನ್ನೆರಡ ನಿಕಲು ಮಾತಿರ್ಲ ಲೆಪ್ಪು ಕೊರ್ದು ಪಾತಿರ್ಲೆ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒರ್ಂಬ 4 0. ವೀಕ್ಷಕ ಬಂಧುಳೆ ನೆನೆಪುದಿಲೆ ಇನಿತ ದಿನ 1 ಗಂಟೆಗೆ ಆರಂಭಾಪನ ಒಂತೆ ತಡಾಂಡು ಎಲ್ಲೆರ್ದು ಬೊಕ್ಕ ಸರಿಯಾದ 2 ಗಂಟೆಗೆ ಈ ಕಾರ್ಯಕ್ರಮ ಆಪುಂಡು. 2 ಗಂಟೆ ಇರ್ದು 3.5 ಗಂಟೆ ಮುಟ್ಟ ಈ ನಮ್ಮ ದೈವದ ಕಲ ಕಾರ್ಯಕ್ರಮ ನಡಪುಂಡು. ದಾಯಿಗಂದು ಕೇಂಡ ನಮ್ಮ ಸರ್ಕಾರ ಪ್ರಸ್ತುತ ಈ ಒಂಜಿ ಲಾಕ್ಡೌನ್ ಅವೇನ ಮಧ್ಯಾಹ್ನದ ಬೊಕ್ಕದೀತಂಡು ಕಾಂಡಿರ್ದು ಮಧ್ಯಾಹ್ನ ಮುಟ್ಟ ವಿನಾಯಿತಿ ಕೊರ್ತುಂಡು. ಅಂಚಾದ 1 ಗಂಟೆ ಮುಟ್ಟ ನಿಕುಲು ನಿಕಲ್ ನಿಕಲ್ನ ಕಜ್ಜೋಡು ತುರ್ತೊಡಿಪ್ಪರೆ ಐದು ಒಕ್ಕ ಇಲ್ಲಡೆ ಬತ್ತದು ಬಂಜಿದ ಬಡವರಿತದು ವಿಶ್ರಾಂತಿ ದೆತ್ತೊನ್ನಂಚಿತ್ತನ ಸಂದರ್ಭಡು ನಿಕುಲು ಈ ದೈವದ ಕಲ ಕಾರ್ಯಕ್ರಮ ತುಯ್ಯರೆ ಅನುಕೂಲ ಆಪುಂಡು. ಐಕ ಬೋಡಾದು ನಿಕುಲು ಮಾತಿರ್ಲ ಎಲ್ಲೆ ಎಲ್ಲೆರ್ದು ಬೊಕ್ಕ 2 ಗಂಟೆಗೆ ಸರಿಯಾದ ದೈವದ ಕಲ ಕಾರ್ಯಕ್ರಮನು ಕಾತು ಕುಲ್ಲೊಡು ಪಣಪುನಂಚಿತ್ತಿನ ಒಂಜಿ ಮಲ್ಲ ಅಂಗಲಪ್ಪುದೊಟ್ಟಿಗೆ ಮಲ್ಲ ಸೂಚನೆದೊಟ್ಟಿಗೆ ನಿಂತ ಕಾರ್ಯಕ್ರಮ ಆರಂಭ ಮಲ್ಪ ನಿಕಲು ಮಾತಿರ್ಲ ಲೆಪ್ಪು ಕೊರ್ದು ಪಾತಿರ್ಲೆ ಇತ್ತೆ ದೈವದ ಕಲ ಕಾರ್ಯಕ್ರಮ. ಅತ್ತರ್ರೆ ಈರು ಬತ್ತನವು ನಂಗೆ ಭಾರಿ ಸಂತೋಷ. ಮೂಲತವಾದ ಎಲ್ಲೆಡೆ ಈರು ಒಂಜಿ ಸಂಘಟಕೆ ಆತ ಮಾತ್ರ ತಂದ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಸದಸ್ಯ ಅದೇ ನಮಕ್ ಎಂಚಿನ ಆನೆ ವಿಶೇಷವಾದ ನಡತಿನಂಚಿತ್ತಿನ ನಮಕ್ ರಾಮ ಜನ್ಮಭೂಮಿದ ಆ ಒಂಜಿ ಕಾರ್ಯಗು ಈರ್ಲ ಒಂಜಿ ಸ್ವಯಂ ಸೇವಕ ಅದು ಪೋದು ಕರಸೇವೆಡೆ ಪಾಲು ಪಡೆಯಿನಾರು. ಇನ್ನು ಆ ಬಗೆಟ್ ಮರನಿ ಗೌರವಲಿ ಇರೆಗಾತಂಡು. ಈ ಒಂಜಿ ಯುವ ಮನಸ್ಸು ಈರ್ನ ಈ ದೈವದ ಕೊಡಿಯಡಿಕ್ ಒಂಜಿ ಅತ್ತಾರ್ಯನ ಸ್ಥಾನ ಪಡೆಯುವುದಂಡ ಅವೊಂಜಿ ರೀತಿ ನಂಗೆ ಜನಕುಲಿತ್ತ ಎನ್ನು ನಕ್ಲಿಗೆ ಬಂಧನ ಅಂದ್ ದಾಯಗೆಂಡ ಎಂಗ್ಲೆ ವಾ ಸ್ವಾತಂತ್ರ್ಯ ಲೆಜ್ಜಿ ಎಂಚ ನಡಪುನಂಚಿತ್ತಿನ ಕಟ್ಟುಕ್ರಮಕಲು ಬಂಗ ಇಂಚಿತ್ತಿನ ಬರ ಇಪ್ಪುನಂಚಿತ್ತಿನ ಸಂದರ್ಭಗಳು ಈರು ಎಂಚ ಈ ಅತ್ತರು ಪಣ್ಪುನಂಚಿತ್ತಿನ ಗಡಿಪತ್ತು ನಂಚಿತ್ತಿನ ಈ ಸ್ಥಾನ ಯಾನ ಬೇತೆ ಓಲ ಈ ಅತ್ತರು ಪಣ್ಪುನಂಚಿತ್ತಿನ ಶಬ್ದ ಕೇಳ್ತಜಿ ಯಾಮಣ್ಣ ಸಾಧಾರಣ ಯಾನ ತಿರುಗಿದಿನವಲ್ಲ ಅತ್ತಾರು ಪಣ್ಪುನಂಚಿತ್ತಿನ ಗಡಿ ಮುದ್ರೆ ಕುದರಕೆಂದು ಯಾವ ಮೂಲ ಮಾತ್ರ ಕೇಂದ್ರನೆ ಈ ಅತ್ತಾರು ಪಣ್ಪುನಂಚಿತ್ತನ ಈ ಗಡಿತ ಪುರಾಪುದ ತಿರ್ಲದಾದ ಈರೆಗೆ ಗಡಿ ಪತ್ತೆರೆ ಕಾರಣದಾದ ಪಂಡ ದುಂಬು ಎಂಕಲ್ನ ದೇವಣ್ಣ ಅತ್ತಾರೆ ಪಂಡು ಬೊಕ್ಕ ಒಂಜಿ ಧೂಮತ್ತಾರೆ ಪಂಡು ರಡ್ಡು ಗಡಿ ಎಂಕಲ್ನ ಇಲ್ಲ ರಡ್ಡು ಗಡಿ ರಡ್ಡು ಗಡಿ ರಡ್ಡು ಗಡಿ ಪಂಡ ಒಂಜಿ ಗಡಿ ಮಗರುಂಡ ದೇವನತ್ತರನ ಗಡಿ ಮಗರುಂಡ ರಡ್ನೇ ಗಡಿ ಧೂಮತ್ತಾರ ಧೂಮತ್ತರನ ಗಡಿ ಮಗರುಂಡ ದೇವನತ್ತಾರೆ ಅಂಚ ಪಾಲು ಒರಿ ರಡ್ಡು ರಡ್ಡು ಕವರ್ ಒಂಜಿ ಗಡಿಗೆ ರಡ್ಡು ಪುರ ರಡ್ಡು ಜನ ಇರಜ್ಜಿ ರಡ್ಡು ಗಡಿಗೆ ರಡ್ಡು ಜನ ಇರಜ್ಜಿ ಒಂಜಿ ಗಡಿ ಮಗರ್ನಾಗ ಕೂಡ ಒಂಜಿ ಗಡಿ ಇರು ದೇವನ್ನ ಅತ್ತಾರ ಇಪ್ಪುನಗ ದೇವನತ್ತಾರ ತೀರ್ನೇ ಇರ್ಬೇಕಾದ್ರೆ ಧೂಮತ್ತಾರ ಅವ್ರು ಧೂಮತ್ತಾರ ಪುದಾರ ಎಂಕಲ್ನ ಪುದಾರ ಬನೇರಜ್ಜಿ ಜಗನ್ನಾಥ ಬನೇರಜ್ಜಿ ಮಾತ್ರ ಜಗನ್ನಾಥ ಅತ್ತಾರ ಲೆತ್ತುಂಡಲ್ಲ ಅಕಲೆ ಪುದಾರು ಒಂಜಿ ದೇವಣ್ಣತ್ತಾರೆ ಈ ಜನರ ಧೂಮತ್ತಾರೆ ಪಟ್ಟದ ಪುದಾರ ದೇವಣ್ಣತ್ತಾರೆ ದೇವಣ್ಣತ್ತಾರೆ ಪಟ್ಟದ ಪುದಾರ ಅಂಚ ಅಂಚ ಹತ್ತದು ಎಂಕಲ ಹಿರಿಯಾಕಲ ಸಂಪ್ರದಾಯ ಬತ್ತಿನ ಅಂಚಿತ್ತರ ಕಟ್ಟು ಪಂಡ ಅನಾದಿ ಕಾಲೋಡ್ಲ ಅವು ಕೊಡಿಪಾಡಿ ಬಾಲಿಕೆ ಮನಪಿನ ಒಂಜನೇ ಗಡಿ ಗಡಿಸ್ಥಾನದ ಒಂಜಿ ಇಲ್ಲು ಚಾವಡಿ ಪುರಾತನ ಕಾಲೋಡ್ಲೆ ಎಂಕಲ್ನ ಮೂಲ ಇಲ್ಲು ಪಂಡ ಎಂಕಲ್ನ ಬಜ್ಪದ ನೆಲ್ಲಿದಡಿ ಗುತ್ತದ ಮೂಲ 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 ಸ್ಥಳ ಎಂಕಲ್ನ ನೆಲ್ಲಿದಡಿ ಬಣ್ಣ ನೆಲ್ಲಿದಡಿ ಚಾವಡಿಯ ಚಾವಡಿ ಚಾವಡಿ ನೆಲ್ಲಿದಡಿ ಚಾವಡಿ ಎಂಕಲ್ನ ದುಂಬುದಾಕಲ್ನ ಇತ್ತು ನಾವು ನೆಲ್ಲಿದಡಿ ಚಾವಡಿ ಎಂಕಲ ಕುಟುಂಬದಾಕಲ್ನ ಅವು ಕಾಲಕ್ರಮೇಣವು ಅವೇನು ಬುಡಿ ಜೋಕ್ಲೆ ಕೊರಿಯರು ಈ ಬುಡಿ ಜೋಕ್ಲೆ ಕೊರಿಯರ್ ಅಲ್ಪ ವಾಕ ಸುಲಾಂಡು ಮಕ್ಕಳು ಬುಡಿಯೇರು ಬತ್ತೇರು ಮೂಲ ಪಗ ಜೈನರ ಸ್ಥಾನ ಹತ್ತನು ಜೈನರ ಸ್ಥಾನದ ಭೂಮಿಯನ್ನು ಕಿರಾಯಿ ದೆತ್ತದು ಆ ಜಾಗ ಮಕ್ಕಳು ಕೊಲ್ಲನ ಅವೇ ದೈವಗಳು ಬತ್ತದು ಮೂಲ ಎಂಕಲ ಪರಂಪರೆಗೆ ಮೂಲ ಆಯ್ನ ನೆಲ್ಲಿದಟ್ಟು ವಾ ಜುಮಾದಿಂಡು ಕಾಂತಿರ ಜುಮಾದಿ ಜುಮಾದಿ ಬಂಟೆ ಮೂಲ ಮೈಸಂದಾಯ ಮರಳು ಜುಮಾದಿ ಜುಮಾದಿ ಬಂಟೆ ಮೈಸಂದಾಯ ಅವೇ ಆತೇ ದೈವಗಳು ಎಂಕಲ ಅವ್ರಲ್ಲನು ಅಂಚ ಮೂಲ ಆರಾಧನೆ ಮಾಡ್ತವೆ ಬತ್ತಲು ಮೂಲ ಒಂಜಿ ಗಡಿಸ್ಥಾನ ಆ ಒಂದು ಬತ್ತಲು ರಡ್ಡು ಜನ ಬತ್ತೀನಿ ಒಂಜಿ ಪಡ್ರೆದಾರ್ಲ ಒಂಜಿ ಪಡ್ರೆಲ ಮೆಗ್ಗೆ ದುಗ್ಗಣ್ಣ ಆಳ್ವೇರು ಪಲವೆ ದೇವಣ್ಣ ಆಳ್ವೇರು ಪನ್ಪಿ ಇನಿಕ್ಲ ಪಾಡ್ದನೊಡ್ಲುಂಡು ಪೂರ ಪೊಡ್ಲುಂಡು ಪಡ್ರೆದ ಇತಿಹಾಸನೇ ಅವೇ ಮೆಗ್ಗೆ ದೇವಣ್ಣ ದೇವಣ್ಣ ಆಳ್ವೆಲ ಪಲೆ ದೇವಣ್ಣ ದುಗ್ಗಣ್ಣ ಆಳ್ವೆ ದುಗ್ಗಣ್ಣ ಆಳ್ವೆಲ ನಂದಿಪಾಲು ಬಣದು ಅಂಚ ಮೆಗ್ಗೆ ಪಲೆಯಗಳು ಜುಮಾದಿ ಬರೆಯರ ಕಾರಣ ಅಂಚೆನೆ ಪಡ್ರೇಗು ನೆಲ್ಲಿದಡಿ ಇರ್ದು ಬತ್ತಿ ನೆಲ್ಲಿದಡಿ ಇರ್ದು ದೇವಣ್ಣ ಆಳ್ವೇರ್ಲ ಅತ್ತ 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 ಅವು ದುಂಬುದಾಕಲ ಪರಂಪರೆ ದುಂಬುದ ಬುಡ್ದು ಬತ್ತ ನಾವು ದೇವಣ್ಣ ಆಳ್ವ ಬತ್ತಿ ನಾನು ಇರುವೇರು ಬತ್ತೇರತ್ತೆ ನೆಲ್ಲಿದಡಿ ಗೊತ್ತುರ್ದು ನೆಲ್ಲಿದಡಿ ಗೊತ್ತುರ್ದು ದೇವಣ್ಣ ಆಳ್ವೇರ್ಲ ಅಲ್ಲ ದುಗ್ಗಣ್ಣ ಆಳ್ವ ನಂದಿಪಾಲ ನಂದಿಪಾಲ ಅಕಲು ದುಗ್ಗಣ್ಣ ಆಳ್ವೇರು ದೇವಣ್ಣ ಆಳ್ವೇರು ಅಲ್ತ ಅಂಚತ್ತು ಬೈನಿ ದುಂಬುದ ಕಾಲೋಡು ಅವು ನೆಲ್ಲಿದಡಿನ ಬುಡಿದ್ಯೋಕ್ಲೆ ಕೊನ್ನಿರ್ತಾದ್ರ ಅಲ್ಪ ಆಜ ಶೂಲ ಅದು ಅಲ್ತು ಮಗಳು ಪಿದಾಡ್ ನಾವು ಅಲ್ತು ಜತ್ತು ಕುಟುಂಬ ಜತ್ತು ಬತ್ತೇನೆ ಜತ್ತು ಬತ್ತೇನೆ ಕುಟುಂಬ ಜತ್ತು ಬತ್ತೇನೆ ಹೇಳ್ಬೇಕು ಮೂಲ ಜೈಲಾನಸ್ಥಾನದ ಭೂಮಿನ ಮಕ್ಕಳು ಕಿರಾಯ ಕ್ರಯಗು ದೆತ್ತೊಂಡರಿ ದೇವಣ್ಣ ಅತ್ತಾರ ಆ ಕಾಲಗಟ್ಟುಡು ಮೂಲದ ಆರ ಆ ಭೂಮಿನ ದೆತ್ತೇರು ದೆತ್ತೇರು ಅಲ್ಪ ಒಂಜಿ ಕ್ಲಿಯರ್ ದಾದ ಗೊತ್ತಂಡೆ ಎಂಕ್ಲನಾರ್ನ ಪುದ ದುಗ್ಗಣ್ಣ ಆಳ್ವೇರತ್ತ ನಮ್ಮ ಮೆಗ್ಗೆ ಮೆಗ್ಗೆ ದುಗ್ಗಣ್ಣ ಆಳ್ವೇರು ದುಗ್ಗಣ್ಣ ಆಳ್ವೇರ ಹಳೆ ದೇವಣ್ಣಾಳು ಆರು ನೆಡದಾರ ಪಡ್ರೆದ ಚಾವಡಿದಾರ ಒಂದು ಗಡಿ ಪುರ ಬೊಕ್ಕ ಬದಲಾವಣೆ ಬರ್ಪುಂಡು ಪನ್ಪೇರಾರು ಬೈದಿನ ಇರುವೇರ್ನ ಪುದಾರ್ ದೇವಣ್ಣ ಆಳ್ವೆ ಕೊಡಿಪಾಡ ಅತ್ತಾರ್ಲಾಯರು ಬೈದಿನ ದುಗ್ಗಣ್ಣ ಆಳ್ವೇರು ಎಂಕ್ಲ ಮೆಗ್ಗೆನ ಇಲ್ಲದಾರು ಎಂಕ್ಲ ಮೆಗ್ಗೆನ ಇಲ್ಲ ಪಲೇನ ಇಲ್ಲ ಪಡ್ರೆ ಅಂಚ ಇತ್ತದು ಅದು ಅಲ್ಪಾರ್ದು ಬತ್ತಿನಾಯ ಕಾಂತೇರಿ ಜುಮಾದಿ ಮರಳು ಪಡ್ಲೇಡ್ ಪಡ್ರೇಗ್ ಬತ್ತಿನ ಪಡ್ರೆ ಪಡ್ರೇಡ್ಲ ಕಾಂತೇರಿ ಜುಮಾದಿಯ ಪಡ್ರೇಡ್ ಕಾಂತೇರಿ ಜುಮಾದಿ ಸರಳ ಜುಮಾದಿ ಸರಳ ಜುಮಾದಿ ಅಂದ ಅವಳು ಆಕಲೆ ಕುಟುಂಬಗೂ ಅವಳು ಮರಳು ಜುಮಾದಿಲ ಮೈಸದ್ದಾಯಲ್ಲ ರಾಜ್ಯದ ಇವ ಜುಮಾದಿ ಬಂಟೆ ಜುಮಾದಿ ಬಂಟೆ ಎಂಕ್ಲೆಗ್ ಮರಳು ಸರಳ ಜುಮಾದಿ ಆರಾಧನ ಕೊಡಿಪಾಡ್ದ ಚಾವಡಿ ಉಂಡೆ ಎಂಕಲ ಅವಳು ಪೂರಲ ಪೂರಲ ಇತ್ತ ಈರು ಅವು ನಿಖಲ್ನ ವಂಶ ಪಾರಂಪರ್ಯವಾದ ಪಂಡ ದುಗ್ಗಣ್ಣ ಆಳ್ವೇರಿ ಕೊಡಿಪಾಡಿ ಬಾಳಿಕೆಗೆ ಬತ್ತದು ಜೈನರ್ನ ಅರಸ್ತಾನಡು ಇತ್ತಿನಂಚಿತ್ತನ ಕಾಲಡು ಭೂಮಿನ ಕ್ರಯಗದೆತ್ತದು ನೆಲ್ಲಿದಡಿಟ್ಟು ಆ ದೈವಳಿತ್ತ ಅವೇನು ಪೂರ ನಂಬಿಯರು ಬೆರಿ ಬತ್ತ ಬೈದೆ ಬೆರಿ ಬತ್ತ ಬತ್ತ ನಂಬಿಯರು ಮೂಲ ಮೈಸಂದೆ ಕಾಂತೇರಿ ಜುಮಾದಿ ಬಂಟೆ ಮರಳು ಜುಮಾದಿ ಬಂಟೆ ಕೊಂಚ ಪಂಜುರ್ಲಿ ಅಂಕಲ ಬಿಯದ ಬಿಯದ ಪಂಜುರ್ಲಿ ಕುಟುಂಬ ಅವು ಒಂಜಿ ಬಿಯದ ಮರದ ಮುದೇಲಿತ್ತಿನ ಅವರ ಐತ ಬಗ್ಗೆ ನಮ್ಮ ಏನ್ ಚಂದ ತೆರಿಯೋನಗ ಇತ್ತೆ ನಿಕುಲು ಕೊಡಿಪಾಡಿ ಬಾಳಿಕೆ ಬತ್ತುವಾಗ ಗಡಿತ ವ್ಯವಸ್ಥೆ ದುಂಬುದಕ್ಲು ಮಲ್ತೇರು ಪಂಡ ರಡ್ಡು ಪಾಲಡು ಗಡಿ ಪಂಡ ರಡ್ಡು ಕವರಡು ರಡ್ಡು ಕವರಡು ವರ ಒಂಜಿ ಕಾಲ ದೇವಣ್ಣ ಅತ್ತರ್ಗಂದಂಡ ಬೊಕ್ಕೊಂಜಿ ಕಾಲ ಧೂಮ ಅತ್ತರ್ಗ ಗಡಿ ಪಂಡದ ಬತ್ತ ಈರು ದೇವಣ್ಣ ಅತ್ತರ್ನ ಒಂಜಿ ಪಾಲುದಾರ ಈರೆಗ್ ಗಡಿ ಕೊರ್ನ ಕ್ರಮ ಇಂಚ ಗಡಿ ಕೊರ್ನ ಕ್ರಮ ಪಂಡ ಒಂಜಿ ಐಕ್ಲ ಒಂಜಿ ಅನುಭವ ಬೋಡತ್ತೆ ಗಡಿ ಯಾವಡ್ನಂಡ ಅಂದ ದುಂಬು ಏರು ಗಡಿ ಆದಿತ್ತೆರ ಅಕ್ಲು ಈ ಜಾಗೆಡ್ ಕೆಲವು ಅಕ್ಲೆ ಸ್ಥಾನಮಾನ ಪೋಡು ಅಲ್ಪ ಅಕ್ಲನ ಪಿರಾವಡೆ ಪೋಡು ನಮ್ಮ ತೆರಿಯೋಡು ಜೋಕುಲಾಟ ಏಳು ಅಕ್ಲನ ಪಿರಾವಡೆ ಪೋದು ಆರು ನಮ್ದೇನು ಮಾತಾ ನಿಯತ್ತನ್ನು ತೂವೋಡು ಅಕ್ಲು ಮಲ್ಪುಂಚತ್ತಿನ ಕಾರ್ಯೋನು ತೂವಿನೇರ್ಬೇಕು ಒಂಚೂರು ಅನುಭವಲ ಬೋಡು ಅನುಭವ ಇರ್ಬೇಕು ಕುಟುಂಬದ ಅಕ್ಲೆಲ್ಲ ಒಪ್ಪಿಗೆ ಬೋಡು ಒಂಜಿ ಗಡಿ ಮಗರ್ನೇರ್ಬೇಕು ಎಂಕ್ಲ ಸಂಪ್ರದಾಯ ಪ್ರಕಾರ ಒಂಜಿ ವರ್ಷ ಸಾಯ್ತು ನನ್ನ ಮತ್ತು ವರ್ಷ ಒಂಜಿ ವರ್ಷದಲ್ಲ ಗಡಿ ಆವಡೆ ಆ ಪರಂಪರೆ ಎಂಕ್ಲನ ರಡ್ಡು ಜಾಗಡೆ ಪಡ್ರೇಡು ಬಂಡ್ರೇಲೆಗ್ಲ ಕೊಡಿಪಡೆ ಅರ್ಥಾರ್ಲೆಗ್ಲ ಅವು ಗಡಿ ಒಂಜಿ ಮಗರಿ ಸಾತಿ ಐಕ್ ಯೋಜನೆ ಮಲ್ಪೊಡೆ ಬಾರೆ ಮಗರಿ ಬೆಟ್ಟಿ ಕುರ್ಲೆ ಕುರ್ಲೆ ಕೊಡಿ ಕಟ್ಟೋಡು ಅವು ಸಂಪ್ರದಾಯ ಎಂಕಲ್ನ ಪಂಡ ಅವು ಅವರು ಓಲ್ಲ ಬಕ್ಕ ಮದಿಪೆರೆ ಬಾಕಿ ಜಾಗದಾಗಲೇ ಮದಿಪೆರೆ ಇದ್ದಿದೆ ಇವು ಬಂಡ್ರಿಯಾಲ ಹತ್ತರ್ಲೆ ಮಾತ್ರ ಮದಿಪೆರೆ ಪುಣ ಮಧುರು ಉಂಡು ಮಲ್ಪುಣ ಆವಡು ಪ್ರತಿಯೊಂದು ವಿಷಾಮೃತ ಆವಡು ಓಲು ಆವಡು ಅವ್ರು ಅಡ್ಡು ಜಾಗ ಅತ್ತಂದೆ ಬಾಕಿ ಜಾಗಲೆ ಇತ್ತ ಎಡಂಬಜಿ ಗುತ್ತುಂಡು ಅಂಚೆ ಈರಿ ಈರ್ನ ದುಂಬುದ ನಮ್ಮ ಧೂಮ ದುಂಬುದ ಧೂಮ ಅತ್ತರ್ರೆ ಪೋಂದುತ್ತೆ ಪೋದಾರ ನನ್ನ ಎತ್ತನ ಮಾತ ಅನುಭವ ಎಂಕ ಬೈತರು ಮತ್ತು ನನ್ನ ಕುಟುಂಬದ ಮಾತ ಒಪ್ಪಿಗೆ ಒರಿಯರು ಒಪ್ಪಿಗೆ ಅದು ದೈವ ಒಂದು ಮಾಡ್ತದೆ ದೈವ ಕುಟುಂಬದಾಕಲು ರಾಜ್ಯ ಕೊರಿಯರು ರಾಜ್ಯ ದೈವ ಕೊರುಂಡು ಅಂಚ ಸಂಪ್ರದಾಯ ಇತ್ತ ಇರೆ ಗಡಿ ಪಡ್ರೇಡ್ ಜುಮಾದಿ ಬರೋಡಿಲ್ಲ ಎಂಕ್ಲೆ ಅಂದ್ ಅತ್ತು ಜುಮಾದಿ ಪಂಡ ಅತ್ತು ಬರ್ಪುನ ಪೂಜಾರಿ ಅವು ಯಾವ ಓಲು ಪಡ್ರೇಡ್ ಚಾಕರಿ ಮಲ್ಪೇನ ಕೊಡಿಪಾಡಿಗ್ಲೇ ಆ ಚಾಕರಿ ಹಾಕಲೇ ಅವಳು ಮೂಜನ ಏನ್ ಮಲ್ಪರೆ ಪಡ್ರೆಗ್ಲ ನೆಕ್ಕಲೆ ನೆಗ್ಗೆ ಬಲ ಬಲ ಎಲ್ಲ ಪಡ್ರೆದ ಜುಮಾದಿ ಪಾತ್ರಿ ನಮ್ಮಡೆ ಬರೋಡು ಮೂಲು ಕಾಂತಿರ್ ಜುಮಾದಿ ಪಾತ್ರೆಲ ಜೋಗ ಬರೋಡು ಕರ್ಸಲ ಅಲ್ತೆ ಬರೋಡು ಆ ಕರ್ಸಲ ಭಂಡಾರ ಭಂಡಾರ ಬರ್ತದೆ ಭಂಡಾರ ಬಾಕಿದ ಭಂಡಾರ ಬಾಕಿದ ಹೆಜ್ಜೆ ಕರ್ಸಲೆ ಕರ್ಸಲ ಮಾತ್ರ ಬರೋಡು ಇಲ್ಲಾಡು ಒಂಜಿ ಮಾನೆ ಚೀಲ ಮಲ್ಪುಂಡಲ್ಲ ಇತ್ತ ಇಲ್ಲಾಡು ಇತ್ತನಲ್ಲ ಕರ್ಸಲೆ ಜುಮಾದಿನ ಬಂಟನ ಕರ್ಸಲ ಅಲ್ತೆ ಕಣ್ಣೋಡು ಅಲ್ತೆ ಬರ್ತದೆ ಮೂಲ ಮಾನೆ ಚೀಲ ಪಂಡ ಪದಾರ್ಪಿನ ದರ್ಶನ ನೋಡತ್ತು ಇಂಚೇನೆ ಪದಾರ್ಥ ಬರ್ಪುನ ಅವಳು ಸಾರಾಜಿ ಪ್ರಾರ್ಥನೆ ಮಾಡ್ತು ಕಣಪುನ ಕಾಣತದೆ ಮೂರು ದರ್ಶನ ಮಾಡ್ತದೆ ಅದು ಒಂದೊಂದು ಎಡ್ಡೆ ಪ್ರಕ್ರಿಯೆ ಅಂಚ ಈರೆಗ ಅವಳು ಗಡಿ ಕೊರಿಯರು ಗಡಿ ಚಾವಡಿ ಈರೆಗಿತ್ತ ಗಡಿ ವಾ ಗಡಿ ಕೊರ್ನ ಕ್ರಮ ಇಂಚ ಗಡಿ ಕೊರ್ಪನ ಕ್ರಮ ಬಣ್ಣಗ ಸುರುಟು ಒಂದು ಕಲಶ ನಿರ್ಮಿಯೋಡು ಕಡಲ್ ಮೀಯೋಡು ಕಲಶ ನಿರ್ಮಿಯೋಡು ನಮ್ಮ ಗ್ರಾಮ ಅವರ ಓಳು ನಮ್ಮ ಮಾಗರ ದೇವರು ಓಳು ಅವಳೇ ಕಲಶ ಅವರು ಕಲಶ ನಿರ್ಮಿಯೋಡು ಮೀದಿ ಬತ್ತಿನ ಇಲ್ಲಾಡು ನಮ್ಮ ಮಾಗನ ದೇವರು ಸದಾಶಿವ ಸದಾಶಿವ ಮಾಗನ ದೇವಸ್ಥಾನ ಅಲ್ತಿ ಬರೋಡು ಅಲ್ತಿ ಬತ್ತದ ಕುಟುಂಬದಾಕಲ್ಲ ಹಿರಿಯಾಕಲ್ಲ ಪೂರ ಕಾರ್ ಬತ್ತೋಡು ಕಾರ್ ಬತ್ತಿನ ಹೇಳ್ಬೇಕು ಒಂದು ದೈವನ ಪನ್ಪುಡು ಪೂರ ಮಾತಿನ ಕಾರ್ ಬತ್ತೋಡು ಕಾರ್ ಬತ್ತದ ದೈವ ಉಂಡು ಮಾಡ್ತದೆ ಐದು ಪಕ್ಕ ನಮ್ಮ ಎಂಚ ಬಂಡ ಐದು ಪಕ್ಕ ಎಣ್ಣೆ ಕೊಡ್ಪುನು ದೈವ ಮಾನೆచెಲ್ಲು ಮಾನೆచెಲ್ಲು ಉಂಡು ಮಾಡ್ತಿ ಪಕ್ಕ ಎಣ್ಣೆ ಕೊರೋಡು ಎಣ್ಣೆ ಕೊರನೇ ಇರ್ಬೇಕ ನಮ್ಮ ಮೀಯೋಡು ಮೀನು ಇರ್ಬೇಕ ಮದ್ಮೆ ಆಯ್ತು ಅವಳು ಮದ್ಮೆ ಆಯ್ತು ಏನಿರ್ಬೇಕ ದೈವ ಪುರಾಪುಲೆ ಪೋಲ್ಡ ದುಂಬು ಕುಟುಂಬದಾಕಲಕ್ಕೆ ನೋಡು ವಾ ಲೆಕ್ಕೊಡು ಮೇರೇನು ದೀಪರು ಎಂಚ ದೀಪರು ವಾ ಕ್ರಮಟು ದೀಪರು ಐಡ್ಬೇಕು ಆಕಲನ್ನ ಆನೆ ಇರ್ಬೇಕ ಕೈ ಬತ್ತಿನ ಬೊಡಿದಿರಲಕ್ಕೆ ನೋಡು ನಿನ್ನ ಒಪ್ಪಿಗೆನಾ ಈ ಒಪ್ಪಿಗೆ ಕೊರ್ಪಣ ದೈವ ದೈವ ಬುಡ್ಪಣ ಬಂದು ಆಳು ಒಪ್ಪೆ ಒಪ್ಪೆಳು ಒಪ್ಪೆಳು ಒಪ್ಪಿಗೆ ಕೊರೋಡೆ ಆಪಡು ಪಂಡ ನಿಕ್ಲೆ ಬೋಡು ಎನ್ನದಲ್ಲ ಆಕ್ಷೇಪ ಚಿಂದಾಕಲು ಪನೋಡು ಪನೋಡು ಅಂಚ ಪಣ್ಣ ಇರ್ಬೇಕಾದ್ರೆ ದೈವ ಪುದಾರ್ಲಿಪ್ಪೋಡು ಬೊಡೆದಿತ್ತನ್ನ ಬೊಡೆದಿಡಕ್ಕೆ ನೋಡು ನಾನು ಬೊಡೆದಿ ಬೋಡೆ ಮದ್ಮೆ ಆಮಂದ ಗಡಿ ಬತ್ತಲ ಕೆಜ್ಜಿ ಇಜ್ಜಿ ಮದ್ಮೆ ಆಮಂದ ಗಡಿ ಅಪ್ಪೆ ಅಪ್ಪೆ ಅಮ್ಮ ಇತ್ತನ್ನ ಅಪ್ಪೆ ಅಮ್ಮ ನೋಡು ಇರ್ಬೇಕ ದೈವ ಪುದಾರ್ಲೆಪ್ಪೋಡು ಪುದಾರ್ಲೆತ್ತದ ಏನು ಇರ್ಬೇಕು ದೈವದ ಒಂದು ಬಲೆ ಸರಪೊಳಿ ಬಲೆ ಸರಪೊಳಿ ದೀಪುಡು ಬಲೆ ಬಲೆ ಸರಪೊಳಿ ದೀಪದ ಬಟ್ಟಲು ಬತ್ತವಡು ಧೂಪ ಇಂಗ್ಲೆಂಡ್ ಇಲ್ಲ ಧೂಪದ ಬಟ್ಟಲು ಧೂಪದ ಬಟ್ಟಲು ಬತ್ತವಡು ದೈವ ಆರಾಧನೆ ಮಾಡ್ತು ಬರೋಡು ಐಡ್ಬೇಕ ರಾಜ್ಯಗೂ ಗಂಧ ಕೊರ್ಪವಡು ಮೇರ್ ಕೊರ್ಪವಡು ರಾಜ್ಯ ರಾಜ್ಯವು ಗಡಿ ಆಂಡತೆ ಪೂರಾ ಗಡಿ ಆಂಡತೆ ಗಂಧ ಕೊರ್ಪವಡು ಐಡ್ಬೇಕ ಎಂಕಲ ಅವಳು ಕೋರಿಮಿಂದ ಒಣಸು ಗಡಿಕ್ ಗಡಿಕ್ ಕೋರಿಮಿಂದ ಕೋರಿಮಿಂದ ಒಣಸು ಊರುಗಾವಡು ಅಂಚ ಬತ್ತ ಕ್ರಮ. ಈ ಕ್ರಮಟು ಕೊಡಿಪಾಡಿ ಬಾಳಿಕೆದ ಗಡಿತ ಕ್ರಮ ಇಂಚ ಎಂಕಲ ಗಡಿಕ್ ಬಂಡ ಮೂಜಿ ದೈವ ಉಂಡಾವಡಿ ಕಾಲ ಜುಮಾದಿ ಬಂಟೆತ್ತು ಕಾಂತೇರಿ ಜುಮಾದಿರ ಉಂಡಾವು. ಕಾಂತೇರಿ ಜುಮಾದಿ ಅಧಿಕಾರ ಕಾಂತೇರಿ ಎಂಕಲ ಗಡಿಕ ಅಧಿಕಾರ ಕಾಂತೇರಿ ಜುಮಾದಿ. ಕಾಂತೇರಿ ಜುಮಾದಿ ಕಾಂತೇರಿ ಜುಮಾದಿ ಗಡಿ ಕೊರ್ಪನ ಅಧಿಕಾರ ಕಾಂತೇರಿ ಜುಮಾದಿ. ಕಾಂತೇರಿ ಜುಮಾದಿ ಅಂಡ ಸಾಕ್ಷಿಯಾದ ಸರಳ ಜುಮಾದಿ ಜುಮಾದಿರ ಬಂಟೆ ಬಂಟೆ ಉಂತೋಡು. ಅಪಗ ಮೂಜಿ ಜನ ದರ್ಶನ ಬತ್ತದು ಕೊರ್ಪನಂಚಿತ್ತನ ಗಡಿ ಕಠಿಣ ಮಡು ಕೊರ್ಪನ ಕ್ರಮ ಚಾವಡ್ಡು ಉಂಡಾವಡು ಚಾವಡ್ಡು ಉಂಡಾದ ಕೊರ್ಪನಂಚಿತ್ತನ ಕ್ರಮ. ಅಂದ ನಮಸ್ಕಾರ ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಹೊಲ್ತಿರೋದು. ನಮಸ್ಕಾರ ನಮಸ್ಕಾರ. ಕಾಂತೇರಿ ಜುಮಾದಿ ಕೊಡಿಪಾಡಿ ಬಾಳಿಕೆದ ಅಧಿಕಾರದ ದೈವಾಯನೆ. ಸರಳ ಜುಮಾದಿ ಗ್ರಾಮದ ಅಧಿಕಾರದ ಮೇರೆಗಿತ್ತ ಕುಟುಂಬದ ಗಡಿಯಾದ ಚಾವಡದ ಗಡಿಯಾದ ಆಯ ಗ್ರಾಮಗಳ ತಮ್ಮ ಅಧಿಕಾರ ಮೇರೆ ರಾಜ್ಯದ ಗಡಿಯವು ತಿಂಗಳ ಕುಟುಂಬದ ಮೇರೆ ಯಜಮಾನಿ ಅಂತ ಎಂಕ್ಲೆ ಇವನ್ ರಾಜ್ಯಗಳ ಮೇರೆ ಯಜಮಾನಿ ರಾಜ್ಯಗಳ ಯಜಮಾನಿ ರಾಜ್ಯದ ಬಗ್ಗೆ ನಮ್ಮ ಪಾತ್ರ. ನಮಸ್ಕಾರ ಏರು ಬಾತಿರಂದುಲ್ಲಾರು ಹೊಲ್ತಿರೋದು. ಪ್ರವೀಣ್ ಬಂದ ಪ್ರವೀಣ್ ಅನ್ನ ಬಲ್ಲೆ ಪ್ರಶ್ನೆ ಒಂಜಿ ಈರ್ನ ಸ್ವರಕ್ಕೇನೊಂದು ಟಿವಿದ ವಾಲಿ ಮೇಲೆ ಅನ್ಪ್ಲೆಗೆ. ಹಲೋ ಈರ್ನ ಸ್ವರಕ್ಕೇನೊಂದಿಜ್ಜಿ. ಹಲೋ ಹಲೋ ಆ ಇತ್ತಕ್ಕೇನುಂಟು ಬಲ್ಲೆ ಚೌಟೆರೆ ಪ್ರಶ್ನೆ. ಆ ಬಲ್ಲೆ ಒಂದು ಇತ್ತೆ ಒಂದು ಗುತ್ತದ ಮರ್ಯಾದೆ ಸಂದನ ಗುತ್ತದ ದೈವ ಇತ್ತಿನ ಇಲ್ಲದಾಕಲ ಮುಖಾಂತರ ಸಂದನ ಅಥವಾ ಬೇಕಾದ ಮುಖಾಂತರ ಸಂದಾರ ಪುಣ ಗುತ್ತದ ಗುತ್ತದ ಮರ್ಯಾದೆ ಸಂದುನ ಏರಡ ಸಂದನು ಅನ್ಪು ನೀರು ಗುತ್ತದ ಇಲ್ಲಾಡಿ ಇತ್ತಿನಾಕಲ ಎರಡು ಸಂದೋಳ ಇಲ್ಲಾಡಿ ಇತ್ತಿನಾಕಲ ಮುಖಾಂತರ ಸಂದೋಳ ಅತ್ತೆ ದುಮ್ಮು ಆ ಕುಟುಂಬ ಆ ಇಲ್ಲಾಡಿ ಇತ್ತಿನಾಕಲ ಕುಟುಂಬದ ಮುಖಾಂತರ ಸಂದುನ ಒಂಜಿ ಮುಖಾಂತರ ಪನ್ಪುನಕ್ಕೆ ಇರಂಗ ಅರ್ಥ ಎಂಗ್ಲಿಗೆ ಬೆತ್ತೆ ಬೆತ್ತೆ ರೀತಿ ಆಲೋಚನೆ ಮಲ್ಪಡಾಪುಂಡು. ಇತ್ತ ಒಂಜಿ ನಿಮಿಷ ಈರು ಈರು ಪನ್ಪುನ ಈರ್ನ ಪ್ರಶ್ನೆ ಸ್ಪಷ್ಟತೆ ಇಪ್ಪಡ. ಒಂಜಿನೇ ಆ ಇಲ್ಲದ ಇಲ್ಲದ ಇತ್ತಯ್ಯರ ವಾಸ್ತವ್ಯ ಆಯಗ ಸಂದೋಡ ಅತ್ತು ದೈವದ ಕುಟುಂಬದ ಆಯಗ ಸಂದೋಡ ಆ ಅವು ಪ್ರಶ್ನೆ ಈರ್ನ ಅತೆ ಆ ಮುಖಾಂತರ ಬಂಡ್ಬಿನ ಶಬ್ದ ಬತ್ತಂಡ ಕೊರ್ಪಿನ ಬೊಕ್ಕೊರೆ ಆ ಈರವುಲು ಇತ್ತೆ ಒಂಜಿ ಗುತ್ತು ಉದಾಹರಣೆಗೆ ಕೊಡಿಪಾಡಿ ಬಾಳಿಕೆ ಅತೆ ಐತ ಕುಟುಂಬದಾಯಿಗೆ ಸಂದೋಡ ಅತ್ತಂದ ಎಲ್ಲದ ದಿನ ಆರ್ನ ಮಗೆ ಜೋಕುಲು ಬೊಡಿ ಜೋಕುಲು ಪೇರು ಅಕ್ಲೆಗೆ ಸಂದೋಡ ಪನ್ಪಿನ ಪ್ರಶ್ನೆ ಇರ್ನ. ಬೊಕ್ಕೊಂಜಿ ಬಾಮ ಆಪಿನ ಕೊಡಮಂದ ರಾಜನ್ ದೈವ ಆದಿತ್ತಿನ ಇಲ್ಲ ಊರುಡು ಬಾಮ ಆಪಿನ ಕುಟುಂಬ ತಾ ಇಲ್ಲ ಅಡಿತ್ತಿನ ಆಕ್ಲೆಗ ಆ ಜಾಗಿ ದೈವ ಎರಡ ಉಂಡ ಆಕ್ಲೆಗ. ಎಡ್ಡೆ ಪ್ರಶ್ನೆ ಬೊಕ್ಕ ಬೇತೆ ಸರಿ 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 ಐಕೆ ಉತ್ತರ ಕೇನಿಗೆ ಹತ್ತರೆಡಲ್ಲ ಮೇರಡಲ್ಲ ಮೇರಡಕ್ಕೆ. ನಮಸ್ಕಾರ ಎಡ್ಡೆ ಪ್ರಶ್ನೆ ಕೇಂದ್ರ ಚೌಟ್ರೆ ಯಾರು ಇರಿಡನ್ನಕ್ಕೆ ಏನೊಂದಿಲ್ಲ ದಾದಾ ಅನ್ಪರ್ನೆಕ್ ಪ್ರಾದೇಶಿಕವಾಗಿ ಕಟ್ಲಿನ ಬದಲಾವಣೆ ಮಂತೊಂದು ಪೋತಿನ ಕಾಲ ಆತುಂದು ಕೆಲವು ಜಾಗ ಗುತ್ತದಿಲ್ಲ ಏನ್ ಪನ್ಪೆ ಗುತ್ತದಿಲ್ಲ ಮಾರದು ಪೋತುನು ಕೆಲವನ ಕೈಗೆ ಪರಬಾರೆ ಆದ ಪೋತುನು ಪರಬಾರೆ ಆದ ಪೋಯಿನ ಆ ಪರಂಪರೆ ಬತ್ತು ಕುಲ್ದಿನಕ್ಲ ಕೆಲವು ನಡಪಾದಿರು ಇತ್ತ ಅಕ್ಲೆ ಒಂಜಿ ಕುಟುಂಬದಲ್ಲಿ ಇತ್ತನಲ್ಲ ನಾನೊಂಜಿ ಬೇತ ಗುತ್ತು ಪರ್ಚೇಸ್ ಮಂದದ ಅಕ್ಲ ಆ ಕುಟುಂಬದ ಪರಂಪರೆ ನಡಪಾದ ಉದಾಹರಣೆ ಇನಿಕ್ಲೋ ನಿಂಚೋ ಒಂಜಿ ಗಡಿಲ ಆತನು ಅಕ್ಲ ಕುಟುಂಬದಲ್ಲಿ ಬೇತಂಡು ಜೊತೊಂದಿನ ಇಲ್ಲೆಲ್ಲ ಗುತ್ತದಿಲ್ಲ ಈ ಪರಂಪರೆ ನಕ್ಲ ನಡಪ ಅಂದು ಪೋತೇರು ಆರ್ನ ರಡ್ನೇ ಪ್ರಶ್ನೆಗೆ ಉತ್ತರವು ದಾದ ಕೇಂಡ ಒರಿಯ ಏರಾಯನೇ ಗಡಿ ಬಾಮ ಆಪಿನ ಬಾಮ ಆಪಿನ ಗಡಿ ಆಪಿನ ಗಡಿ ಆಪಿನ ಗುತ್ತದ ಬಾಮ ಗುತ್ತದ ಬಾಮ ಬಾಮ ಬತ್ತಿನಾರ ಅಂದ್ ಮಾಡೋದು ಅಂಚಾದ ಏರ ಆ ಭೂಮಿಡ್ ಉಲ್ಲೇರು ಏರ ಆ ಭೂಮಿಡ್ ಉಲ್ಲೇರು ಅಕ್ಲೇ ಕೊಡ್ತಿನಲ್ಲ ಕಾಲ ಆತು ನಿನಕ್ ಕೊಡ್ತುನು ಯಾನ್ ಮಣ್ಣದ ದೈವ ಎಂಗ ಚಾವಡ್ದ ಮರ್ಯಾದೆ ನಿಕ್ಲ ಕುಟುಂಬದ ದೈವಲ್ ಬೇತಲ್ಲ ಯಾನ್ ಈ ಚಾವಡ್ಡಿ ಏರು ಉಲ್ಲೆ ಆಯಗ ಕೊಡ್ತೆ ಅಂದ್ ಅಂಚ ಅಂದ ಮಾಡದ ಅವನು ಇಡೀ ತುಳುನಾಡು ಅಣುವೈಸೇರ ಬುಜ್ಜಿ ಎಂಕ್ಲ ಚಾವಡ್ಡು ಪಲ್ಲೆತ್ತಾರ್ಲೆ ಎಂಕ್ಲ ಚಾವಡ್ಡು ಚಾವಡ್ಡು ಕ್ರಮ ಗುಜ್ಜರನ್ನ ಬರಿ ಬಿಡುದು ಬೇತಕ್ಲೆ ಚಾವಡಿ ಬಂಡ ಎಂಕ್ಲ ಗುಜರನ್ನಕಲ ಎಂಕ್ಲ ಚಾವಡಿ ಬಂಡ ಎಂಕ್ಲ ಗುಜರನ್ನಕಲ ಕುಟುಂಬ ಆ ಕುಟುಂಬಗೆ ಒಂಜಿ ಮರ್ಯಾದೆ ಸಂದೋಡತ್ತಂದೆ ಪಿದಾಯ ಸಂದೇರ ಇಜ್ಜಿ ಬುಡಿ ಜೋಕ್ಲೆ ಪೋಯರೆ ಐಕ ಬುಡಿ ಜೋಕ್ಲೆ ಸಂದೇರ್ಲಜ್ಜಿ ಪೋಯರ್ಲಜ್ಜಿ ಆಯ್ತ ಗುತ್ತದ ಪರಂಪರೆ ಮಗರು ಬರೋಡು ಗುಜರನ್ನ ಸಂತತಿಯೇ ಬರೋಡು ಆ ಗುತ್ತದ ಇಲ್ಲ ನಿತ್ಯ ಅಂಚೆನೆ ಮಲ್ತದಾರ ಅಂಚೆನೆ ಎಂಕಲ ಪರಂಪರೆ ಆಯ್ಕೆಂಡ ಆರ್ಬಿಡ್ದು ಮನೆಯವರೇ ಮನೆ ಸ್ವಾತಂತ್ರ್ಯ ಪೂರ್ವಡೆ ಇಂಚೆತ್ತನ ತಮ್ಮಲೆಡ್ದ ಅಂಚೆನೆ ಬರ್ಪುಣ ಎಂಕಲ ಇತ್ತೆ ಮಕ್ಕಳ ಗಟ್ಟ ಆತಂಡ್ರಿ ಅತ್ತತ್ತು ಸಂವಿಧಾನ ಮಕ್ಕಳ ಗಟ್ಟ ಸಂವಿಧಾನ ಕಾನೂನು ಮಕ್ಕಳ ಗಟ್ಟ ಆತಂಡ್ರಿ ಈ ಸಂದರ್ಭಡ್ಲ ನಿಕುಲು ಅವಕಾಶದಾದ ಗೆಂಡ ನನದಾದ ಗೆಂಡ ಕುಟುಂಬದ ಬುದರಡ ಆ ಭೂಮಿನ ನಿಯುಕ್ತಿ ಮಲ್ತದೆ ಗಡಿತ ಕ್ರಮಕ್ಲೇನ ಮಲ್ತಂಡ ಮಾತ್ರ ಅವಕಾಶ ಇರ್ತದೆ. ಆ ಸಂತತಿ ನಕ್ಷದ ಮುಖೇನ ಪೋಣಂದ್ರೆ ಅಮ್ಮೇರ್ದ ಮಗಕ್ಕೆ ಸಂತತಿ ನಕ್ಷೆ ಎಂಕ್ಲೇಗ್ ಎಂಕ್ಲೇಗ್ ಪಂಡ ಕುಟುಂಬ ಪರಂಪರೆದ ಗಡಿಯವು. ಕುಟುಂಬ ಪರಂಪರೆ ಪಂಡ ಎಂಕ್ಲ ಹಿರಿಯ ಕವರ್ ಐಟು ರೆಕಾರ್ಡ್ ಇಪ್ಪುಡು ಇಂಚಿನ ಕವರ್ಗೆ ಗಡಿ ಅವಡು ಬೊಕ್ಕ ನೆಟ್ಟುದಾಲ ಮಲ್ಲ ಚರ್ಚೆ ನೆಜ್ಜಿದಾಗತ್ತಂಡೆ ಅತ್ತರ್ನ ಗಡಿ ಒಂದು ಹೊಸ ಗಡಿ ನೇರ್ದು ಏತೋ ಅತ್ತರ್ರ ಅವತ್ತಂದ ನಿಖಲ್ನ ಅತ್ತರ್ನ ಗಡಿಟ್ಟು ಕೂಡ ಒಂಜಿ ವೈಶಿಷ್ಟ್ಯ ಉಂಟು. ರಡ್ಡು ಕವರ್ಗೆ ಪಟ್ಟದು ಪೋಂಡು ಪಾಲಿಡು ಪೋಪುಂಡು ಒಂಜಿ ತರೆ ಮಗರ್ನಾಗ ಆ ಕುಡೊಂಜಿ ಕವರ್ಗೆ ಪೋಪುಂಡು ಕವರ್ ಕುಟುಂಬ ಒಂಜಿ ಕವರ್ ಕುಡೊಂಜೆಕ್ ಪೋಪುಂಡು ಅತ್ತತ್ತು ಅವು ಕುಟುಂಬ ಕವರು ಬೇರೆ ಕರಿಯ ಕವರು ಹಿರಿಯ ಭಾಗಗೆ ರಡ್ಡು ಗಡಿಲ ಅಂದ ಒಂಜೇ ಭಾಗ ಒಂಜಿ ಕವರ್ ಉಂಡು ಮೆಕ್ಲ ಹಿರಿಯ ಕವರ್ ಬರೋದು ಪುದಾರ್ ಮಾತ್ರ ಅಂಚ ಪುದಾರ್ ಮಾತ್ರ ದೇವನ್ನತ್ತರು ಧೂಮತ್ತರು ಧೂಮತ್ತರು ಓ ಅಂಚ ಈ ರೀತಿ ಆ ಒಂದು ಬೋಪುಂಡು ಬಂಡ್ರಿ ಅಲ್ಲ ಪುದರ್ ಉಂಟು ಅರೇನಿತ್ತ ಬಂಡ್ರಿ ಅಲ್ಲ ದೇವನ್ನ ಬಂಡ್ರಿ ಅಂಚ ಉಂಡಾರೆ ಬಂಡ್ರಿ ಬಂಡ್ರಿ ಬಾಬು. ಅಪಗ ಈ ರಡ್ಡು ಜನ ದೇವನ್ನ ಬೊಕ್ಕ ಧೂಮ ಧೂಮ ನಿಖಲ್ನ ಮೂಲೊಡು ಬಾರಿ ಕೊಡುಗೆ ಕೊರ್ತು ನಕಲು ಅಕಲ್ನ ನೆನಪುನು ಶಾಶ್ವತವಾದ ವರಿಪೇರೆ ಬೋಡಾದು ಗಡಿಪತಿ ನಕಲಿಗಿತ್ತೆ ಬದಲಾವಣೆ ಪಾಲಿಡವೆನು ಪಗಪುನಂಚಿತ್ತನ ಕ್ರಮ ಬತ್ತಂಡು ಮೂಲು ಎಂಚಿನ ಚರ್ಚೆ ಮಲ್ಪೆರೆ ತಿಕ್ಕು ಜಿಂದಿಕೆಂಡ ಇರ್ನ ಚಾವಡಿಡು ನೇರ್ದುಂಬು ಮುಜಿನಾಲ್ ತಲೆಮಾರದಿಂಚ ಬೈದುಂಡು ಎತೋ ತಲೆಮಾತು ತೋಜುನ ನೆಕ್ಕಿನ ಬೈದುಂಡು ಎತೋ ತಲೆಮಾರು ಬೈದುಂಡು ಒಂಜಿ 200 ವರ್ಷ ಪಿರಾಕದ ಇತಿಹಾಸ ನಿಕ್ಲೆ ಗರಡಿ ಕಟ್ಟನೆಕ್ಕೆ ಉಂಡು. ಅಪ್ಪ ಮೂಲ ದೈವಸ್ಥಾನ ಮಸ್ತ್ ಕಾಲ ಉಂಡು ಅಂಚೆ ಚರ್ಚೆ ಮಲ್ಪರಿ ನಿಕ್ಲೆ ಅಂಚೆ ಬರ್ಪುನೆ ಆಂಡ ಕೆಲವು ಕಡೆ ದಾದೆಪ್ಪುಂಡು ಕೆಂಡ ಈರು ಪನ್ಲಕ್ಕನೆ ಅವತ್ತು ಭೂಮಿ ಮಾರ್ದು ಹೋಪುಂಡು ಆ ಕುಟುಂಬದ ಗಂಗಾ ಗತಿ ಪೂಜೆ ಅಕುಲು ಇಪ್ಪುಜೆರು ಊರ್ದ ಕಟ್ಟುಬಾಡ ದೇವಸ್ಥಾನಗ ದೈವಸ್ಥಾನಗ ಅತನ ಅವಳಿತ್ತೆ ನೆಕ್ಕು ಕೊರ್ಪಿನೆಕ್ಕು ಊರ್ಡಿತ್ತಿನಾಯಿ ಭೂಮಿ ಅನುಭವಿಸನ್ಲಾಯ್ ಕೊರ್ಪಿನ್ಲಾಯ್ ಇಂಚಿನ ಸಂದರ್ಭದ ಆಯಗ ಗಡಿಯಾತಿನ ಏತೋ ಉಂಟು. ಉದಾಹರಣೆಗೆ ನಮ್ಮ ದುಂಬುದ ಕಟ್ಲೆನಂದುಂಡು ಎಂಕಲ ಪೆರ್ರದ ಊರುಡೆ ಬನ್ಪನೆ ಇತ್ತೆ ಕೆಲವೊಂಜಿ ಗುತ್ತುಲು ಅವಳು ತೂನಗೆ ಅನ್ನೋ ಮಸ್ತ್ ಸರ್ತಿ ಚರ್ವಿತ ಚರಣ ಆಪುನ ವಿಷಯಗೋಸ್ಕರ ಮಾತ್ರ ಅನ್ಪನೆ ಮೂಲತವಾದ ಜೈನರಿಡುಪ್ಪುನಾಗ ಒಂಜಿ ಪುದರ್ ಬೇತೆ ಕೊರತಾಯಿ ಬಳ್ಳಾಲ್ ತಿತ್ತಿನ ರೈಕುಲು ರೈಕುಲು ಬದಲಾಪುಂಡು ಅವು ನಮ್ಮ ಪಂಡ್ರೆ ಆಪುಜಿ. ಇತ್ತೆ ಉದಾಹರಣೆಗೆ ನಮಕ್ ಇಂಚಿಪ್ಪ ಎಂಕಲ್ನ ಬಿಲ್ಚಂಡಿ ಮುಕ್ಕಲ್ದಿ ಕುಟುಂಬದ ಬರೋಣ ಇತ್ತಂಡು ಮಗಕ್ಕೆ ಬತ್ತಂಡು. ಉದಾಹರಣೆಗೆ ಉಳ್ಳಾಲ ಉಳಿಯೋಡು ಅವು ಅದ್ಭುತ ಕಾರಣಿಕ ತುಲ ಅಮ್ಮೇರಡ ಮಗಕ್ಕೆ ಬತ್ತಂಡು ಆ ಪೂಜೆ ಬಂಡ್ಬಿನೆ ಬೊಕ್ಕಡು ದೈವ ಸಂಕಲ್ಪ. ಜೈನರ್ನ ಬಾರಿ ಮಲ್ಲ ಜಾಗೆ ಜೈನ ವಂಶದ ಬಾರಿ ಮಲ್ಲ ಜಾಗೆ ಮೂಜಿ ಕರೆತ ಅಧಿಕಾರ ಆ ಜಾಗೆದ ಗಡಿ ಅಮ್ಮೇರ ಹಿಡಿದು ಮಗ ಕಾಯಿನ ಮಗ ಕಾಂಡೆ ಇಂಚಿನ ಪುರ ಕ್ರಮ ಅಪ್ಪನ ದೈವ ಸಂಕಲ್ಪ ಇಂಚೊಂಡೊಂದು ನಮ ಪತ್ತೆರೆ ಕೊಡಿಪಾಡದ ದಾಖಲೆ ಕೊಡಪಾಡಿದ ಅವೇ ರೀತಿ ಮಲ್ತೊಂದು ಒಂದು ಗುಜರನ್ ಬರಿ ಬನ್ಪು ನಾವು ಈರೆಗ್ ಕೊಡಿಪಾಡಿ ಬಾಳಿಕೆಗಳ ಕಂಡೆ ಹೋಗ್ಲ ಬಾರಿ ಅಮೂಲ್ಯ ಬಾಯಿ ಐತ ಬಗ್ಗೆ ಪಾತಿರಗ. ನಮಸ್ಕಾರ. ನಮಸ್ಕಾರ. ಏರ್ ಪಾತಿರಂದುಲ್ಲರಿ? ನಾನು ಮುಲ್ಕಿ ಸತೀಶ್ ಪಡ್ರದ ಬೋಲ್ಗುಡಿದ. ಓ ಸತೀಶ್ ಅಣ್ಣ ಪಲ್ಲೆ ನಮಸ್ಕಾರ. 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 ಆ ದೇವರ ಕಲಕ್ಕೆ ಲೆಕ್ಕಿನೆಕ್ಕು ಬಾರಿ ಮಲ್ಲ ಒಂಜಿ ಬೇಲೆ ಆರೆಡ್ಡೆ ಅನುಭವದವರು ಆರು ಎಂಗಲ ಪಡ್ರದ ಅತ್ತಾರು ಅಂಚಿನ ಬಂಡ್ರಿಯಲ್ಲಿ ಇದು ಎಂಗಲ ಪಡ್ರದ ಅಧಿಕಾರದ ದೊಡ್ಡ ಜಾಗ ಪಡ್ರದ ಅತ್ತ ಬಂಡ್ರಲ್ ಅತ್ತಾರು ಅಂಚಾರು ಲೆಕ್ಕಿನೆಕ್ಕು ಬಾರಿ ಸ್ಪಂದನೆ ಅಂದೆ. ಆ ಈರವಳು ಬೊಲ್ಗುಡದ ಈರೆಗೆ ಚಾಕಿರಿ ಉಂಡು. ಆ ಈರೆಗೆ ವಾ ಕ್ರಮೊಟ್ಟು ಅವಳು ಬೊಲ್ಗುಡದ ಚಾಕಿರಿನ ಎಣ್ಣೆ ಕೊಡ್ತೀನಿ ಆಣೆ ಅಂದ ಈರೆಗೆ ವಾ ಕ್ರಮಟ್ಟು ಎಣ್ಣೆ ಕೊರ್ರ ಎನ್ನದ ಕ್ರಮ ಇಂಚಿರ್ನ ಕುಟುಂಬದ ಪರಂಪರೆ ಆ ಕುಟುಂಬ ಪರಂಪರೆ ಇರ್ನ ತಮ್ಮಲೆ ಇರ್ದು ಒಕ್ಕ ಈರೆಗೆ ಬರ್ತೇನೆ ಈರೆಗ್ಲ ಅಳಿಯ ಕಟ್ಟಡೆ ಉಂಡು ತಮ್ಮಲೆ ಇರ್ದು 60 ಬತ್ತಂಡಿ ಈರೆಗತೆ. ಹಾ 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 ಎಂಚ ಈರೆಗೆ ಕೊಡಿಪಾಡಿ ಬಾಲಿಕೆಡೆ ಎಣ್ಣೆ ಬತ್ತದ ಈ ಬೊಕ್ಕ ರಾಜ್ಯದ ಗಲಾಟೆ ಪಡ್ರೆಡೆ ಪತ್ತದ ಈ ಬೊಕ್ಕ ಇನ್ನ ಅನುಭವ ಎಂಚ ಪಡ್ರೆಡ್ ಸುರು ಎನ್ನ ಮಾಮ ಪತ್ತಂತಾರೆ ಐದು ಒಕ್ಕ ಆರು ತೀರ್ ಬೋಯರ ಎನ್ನ ಮಲ್ಲ ಮಾಮುತ್ತೀರ್ ಆರು ಪಾಂಡೇರು ಒಂಜಿ ದಿನ ಎಂಗಲ ಅತ್ತಾರ್ಲ ಬಂಡ್ರಲ್ದ ಅತ್ತಾರ್ಲ ಪೂಜಾರ್ಲ ಎನ್ನ 60 ಹಾಗೆ ಎಣ್ಣೆ ಕೊಡು ಆ ಬರ್ತುದು ಜಿಮಾದ್ರಿ ಕೇಂದ್ರ ಜಿಮಾದಿ ಬಂಡೆ ಕಾವುಂಡು ಅಪಗ ಎಲ್ಲ ನೇಮಗು ಬೀಡ್ದ ನೇಮಗು ಎಣ್ಣೆ ಕೊಡು ಅದಾಗ ಅತ್ತಾರು ಬಂಡ್ರೆಲ್ಲ ಅತ್ತಾರು ಬಂಡ್ರೆಯಲ್ಲಿ ನಾನು ಎಮ್ಮೆತ್ತು ನಂಚ ಅತ್ತಾರು ಎಣ್ಣೆ ಕೊಡ್ತೀನಿ ಆ ಕೊಡ್ತೀನಿ. ತುಲೆ ಅವೊಂಜಿ ಯೋಗ. ಅಂಚ ಆ ಕೊಡ್ತು ಸಾಧಾರಣ ಎಣ್ಣೆ ಕೊಡ್ಬೇಕು 15 ವರ್ಷ ಅಂದು. ಇದ ಮಟ್ಟ ಪೊರ್ಲೂರು ಚಾಕಿ ಮಾಪ ಒಂದು ಖಂಡಿತ ಈರು ಯಾನು ತೂತತ್ತೆ ನಮ್ಮ ಯಾನ್ಲ ಎಂಕಲ ಒಂಜಿ ಈರು ಅತ್ತೆ ಎಂಕ್ಲೆ ಎಂಕ್ಲೆ ಈರು ಈರಿನೊಟ್ಟಿಗೆ ಚಾಕಿರಿ ಮಲ್ಪನ ಯೋಗ ತಿಕ್ಕದಂಡ. ಕೊಡಿಪಾಡಿ ಚಾವಡಿ ಒಕ್ಕೆಲೈನ ಟೈಮ್ ಕೊಡಿಪಾಡಿ ಚಾವಡಿ ಒಕ್ಕೆಲೈನ ಟೈಮ್ ಚಾಕ್ರಿ ಮಂದಿರ ಬಾರಿ ಚಾನ ಒಕ್ಕೆಲೈನದಾಗ ಚಾವಡಿ ಪೂರ ಒಕ್ಕೆಲೈನ ಏನೇ ಬೊಲ್ಗುಡೆ ಹೋಗ್ತಾರೆ ಎಂಕಲನೆ ಪೂರ ಪಟ್ರದ ಪೂಜಾರಿ ನೇಮಗಟ್ಟುನಕುಲು ಬೊಲ್ಗುಡೆದಾರು ಪೂರ ಎಂಕಲನೆ ಪಡ್ರದಾರ ಬಂಡ್ರೆ ಅಲ್ಲಿ ಪೂರ ಪೂರ ಅಲ್ಲಿ ನೇಮ ಆ ಪೊಟ್ಟು ಬಾರಿ ಅತ್ತಾರ್ಲ ಸನ್ಮಾನ ಕೂಡ ಅಲ್ಲಿ ಮಾತಾಡಿಲ್ಲ. ಹಾ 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 ಅಂಚ ಆ ಬಡತಲೆ ಆ ಕೃತಜ್ಞತೆ ಇರೆಗುಂಡು ಬಾರಿ ಸಂತೋಷ. ಆ ನೀರಿನ ರಡು ಮುಸರ್ತಿ ಲತ್ತೆ ಬರ್ಪೂಜಿ ಭಂಡಾರಿ ಏನೇ ಅತ್ತರೆ ಅತ್ತರೆಗೆ ಅತ್ತರೆ ಗುಲ್ದಾನಾಗ ಖುಷಿ ಆಂಡಿರಿ. ಸೊಲ್ಮೇಲೆ ಸೊಲ್ಮೇಲೆ ಸತೀಶಣ್ಣ ಯಾನ ಇರಡಕ್ಕೇನು ನಮ್ಮ ಅತ್ತರ್ ಗಡಿ ಬತ್ತದ ಆಯಿ ಬೊಕ್ಕ ಕೇನುಂಡ ಅತ್ತರ್ರೆ ಇತ್ತೆ ಮೂಲೊಂಜಿ ಸಂಗತಿದಾದ ತೋಜುಂಡಕ್ಕೆ ನಮಕ್ ಕೊಡಿಪಾಡಿಲ ಬೊಕ್ಕ ಪಡ್ರೆ ಪಡ್ರೆಲ ಪಡ್ರೆಲ ಈ ಪಡ್ರೆಗೆ ಇಪ್ಪುನಂಚಿತ್ತನ ಸಂಬಂಧ ಮೆಗ್ಗಿಬಲಯನ ಸಂಬಂಧ ಒಟ್ಟಿಗೆ ಬತ್ತ ನಾವು ಅಂಡ ರಡ್ಡು ಕಡೆ ರಡ್ಡು ಜನ ಕುಲ್ದೇರು. ಇತ್ತೆ ಮೂಲೊಂಜಿ ಇತ್ತೆ ಅರ್ನ ಪಾತೆರಡೆ ಒಂಜಿ ವಿಷಯ ಇಂಕ ಗೊತ್ತಾಂಡ ದಾದಕೇಂಡ ಮೂಲು ಸೂತಕ ಬತ್ತನ ನಿಕುಲ ಅಡೆ ಬೋಪುನುಂಡು ಅವಳು ಸೂತಕ ಬತ್ತ ನಿಕುಲು ಇಡೆ ಬತ್ತ ನಡಪವನ ಈ ದ್ವಂದ್ವ ಇಂಚಿನ ಅವು ರಡ್ಡು ಜಾಗೆಗೆ ಮಾತ್ರ ಅಧಿಕಾರ. ಪಡ್ರೇಡು ಸೂತಕ ಬತ್ತನ ಕೊಡಿಪದ ಅತ್ತಾರ್ಬೋದು ಪಡ್ರೇಡು ಸುಧಾರಿಪೋಡು ಪಡ್ರದಿತ್ತ ಬಂಟ್ರಿಯಲು ಆರ್ಲ ಗುಜರಣ್ಣ ಬರೀತಾರ ಅಂದ ಗುಜರಣ್ಣ ಬರಿ ಆಂಡ ನಿಗ್ಲೆಗ್ ಅಲ್ತ ಸೂತಕ ಇಡೆ ತಟ್ಟುಜಿ ಮುಲ್ತ ಸೂತಕ ಅಡೆ ತಟ್ಟುಜಿ ದುಂಬೆ ಪಚ್ಚಡೆ ಬರ್ತ ಕುಟುಂಬ ರಡ್ಡ ಆ ಕ್ರಮಟ ಆದಿಪ್ಪಡ ಅವೇನೇ ಜನಕ್ಲೆ ಮೂಲ ನೆಲ್ಲಿದಡಿ ಆಂಡಲ ರಡ್ಡು ಮೆಕ್ಕೆ ಸೂತಕ ಬತ್ತಂಡ ಅಲ್ತ ಪಡ್ರದ ಕೆಲಸ ಅನ್ಬೋದು ಕೊಡಿಪಾಡದ ಅತ್ತರ್ಲು ಅತ್ತರ್ಲು ಮಲ್ಪೋಡು ಕೊಡಿಪಾಡಿಗೆ ಸೂತಕ ಬತ್ತುಂಡ ಪಡ್ರೇಡು ಬಂಡ್ರಿಯಲ್ಲಿ ಬರ್ತದೆ ಎಂಕಲ್ನ ದೈವದ ಬೇರೆ ಪೊರ್ಲುದ ವ್ಯವಸ್ಥೆ ಜಾಗೆಗೆ ಅಧಿಕಾರ ಈ ಕ್ರಮಲ ದೈವದ ಕೊಡಿಯಟ್ಟು ಉಂಡು ಇತ್ತೆ ಜನಕ್ಲೆಗೊಂದೊಂಜಿ ಎಡ್ಡೆ ಉದಾಹರಣೆ ದಯಬಂಡ ಒಂಜಿ ಕಾಲುಡು ನಿಕಲ್ನ ಪೂರ್ವ ಪರಂಪರೆ ದಕುಲು ಏತು ಪೊರ್ಲುದ ವ್ಯವಸ್ಥೆ ಮಲ್ತು ಕಟ್ಟುವರಿ. ನಮಸ್ಕಾರ. ಇರ್ನ ಟಿವಿದ ಒಂಜಿ ವಾಲ್ಯೂಮ್ ಎಲ್ಲಿ ಅನ್ಪ್ಲೆಗೆ? ನಮಸ್ಕಾರ. ಟಿವಿದ ವಾಲ್ಯೂಮ್ ಎಲ್ಲಿ ಅನ್ತಾರತೆ? ಪಲ್ಲೆ ಪಲ್ಲೆ ಎರ್ಮಾಳ್ ಮುಣ್ಣನ್ನೇ ಮುನ್ನ ಸೊನ್ಮೇಲು ಮುಣ್ಣನ್ನ ಭಯಂಕರ ಮಾರ ಕೋಡಲ ದಿಕ್ಕ ನೀರಿಲ್ಲ ದಿಕ್ಕ ನೀರು ಕಾಲು ಸೊಲ್ಮೇಲೆ ಮುನ್ನಣ್ಣ ಬಲ್ಲೆ. ಇನ್ನ ಮುನ್ನಣ್ಣ ಟಿವಿದ ವಾಲ್ಯೂಮ್ ಸುರು ಎಲ್ಲಿ ಅನ್ಪ್ಲೇರು? ಟಿವಿದ ವಾಲ್ಯೂಮ್ ಸುರು ಎಲ್ಲಿ ಅನ್ಪ್ಲೆ ಅವಕೇನುಂಡು? ಹಾ ಅವಳು ಮುನ್ನ ನಮ್ಮ ಮುಖಾರಿ ಬೀದಿ ಆತ ಮುನ್ನ ನಮ್ಮ ಮುಖಾರಿ ಬೀದಿ ಆತ ಮರಣಿ ಬಾರಿ ಬೇಜಾರದ ಸಂಗತಿ. ಅಂಚಿನ ಮುಖಾರಿ ತನ ತಿಕ್ಕ ಅಂದ ನಂಗೆ ತುಲೆ ಒಂಜಿ ಏತೊಂಜಿ ಬಾಂಧವ್ಯ ತುಲೆ ಈ ವೇದಿಕೆ ಕುಲ್ದುಲ ಮುಖಾರಿನ ಒಂಜಿ ಬಾರಿ ಪ್ರೀತಿದ ಮುಖಾರಿ ಅಂಕಲ್ ಅತೆ ಬಬ್ಬುನ ಸಾನ್ನಿಧ್ಯ ಸೇರಿಯರಿಂದ ಪಣೋಡನ ಮತ್ತೆ ಅಂತ ಅತೆ ಮುನ್ನನ್ನ ನಮ್ಮ ಪನ್ನಗ ಇಂಕ್ ಮೂಲು ರೋಮಾಂಚನ ಆಪುಂಡಾರ್ ಪಾತೆರ್ನ ಕೆನ್ನಗ ಈ ರೀತಿ ಒಂಜಿ ಗುತ್ತು ದಕಲು ಒಂಜಿ ಚಾಕಿರ್ ದಕಲು ಮಿತ್ತ ಮೋಕೆ ದೀಪು ನಾವು ದೈವದ ಕಲಕ ಬಾರಿ ಭೂಷಣ. ಇತ್ತೆ ಮುನ್ನನ್ನ ಎಂಕ್ ಇರಡಂಜಿ ಪ್ರಶ್ನೆ ಉಂಡು. ಕೊಡಿಪಾಡಿ ಬಾಳಿಕೆಡೆ ಇರು ಕೋರ್ದಬ್ಬುನ ಚಾಕಿರಿ ಮಲ್ಪರ ಅವಳು ಮಾತ್ರ ನಾಲ್ ಊರಲ್ಲಿ ಇರು ಮಲ್ಪರ ಆಂಡ ಕೊಡಿಪಾಡಿ ಬಾಳಿಕೆಡೆ ಇರ್ನ ಅನುಭವದಾದ ಅಲ್ಪ ನಮ್ಮ ಪ್ರಭುಕುಲ್ ನಕುಲ. ಗ್ರಾಮ ಮಠ ಇರ್ತದೆ ಗ್ರಾಮದ ಕಮಿಟಿ ಮಾತ ಜಾಗ ಅಕಲ ಜಾಗ ಎತ್ತನಾಡಲ್ಲ ಪುದಾರ ಬರ್ಪಿನಿ ಕೊಡಿಪಾಡಿ ಬಾಲಿಕೆ ಕೋಡದ ಮುಂದೆ ಬರ್ಪ ಕೋಡ್ದಬ್ಬು ಕೊಡಿಪಾಡಿ ಬಾಳಿಕೆದ ಜಾಗ ಅಕಲ್ನ ಕೈವಶ ಆತನಿತ ಉಳುವವನೇ ಭೂಮಿ ಕಾನೂನು ಪದ್ಧತಿ ಆದವು ಆತನ ಕ್ರಯೋಗ ದಿಪ್ಪು ಅಲ್ತ ಬದಿಕಾರ ಸಮೇತ ಕೊಡಿಪಾಡಿಗೆ ಬದಿಕಾರ ಕೊಡಿಪಾಡಿ ಬಾಳಿಕೆಗೆ ಕೊಡಿಪಾಡಿಗೆ ಸಂದು ಜುಮಾದಿನ ಕೋರಿಲ್ಲ ಕೊಡಿಪಾಡಿಗೆ ಸಂದು ಅವಳು ಜುಮಾದಿ ಕೊಯ್ಯಿನ ಕೋರಿಲ್ಲ ಕೊಡಿಪಾಡಿ ಕೊಡಿಪಾಡಿ ಜೀವದ ಕೋರಿ ಜೀವದ ಕೋರಿ ಅಲ್ಲಿ ಅಪ್ಪಗನೆ ಕೋರಿ ಗೆಲುತ್ತಂಡಿಯೇ ಮುನ್ನ ಅಪ್ಪಗನೆ ಕೋರಿ ಗೆಲುತ್ತಣ್ಣ ಮಾರ್ರೆ ಎಡ್ಡೆ ಎಡ್ಡೆ ಒಂಜಿ ಶಕುನ ಮಾರ್ರೆ ಸೊಲ್ಮೇಲೆ ಸೊಲ್ಮೇಲೆ ಮುನ್ನ ಸೊಲ್ಮೇಲೆ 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 ತುಲೆ ಒಂಜಿ ಒಂಜಿ ಅಪ್ಪಗ ಜೀವದ ಕೋರಿ ಅವಳು ಬತ್ತಿನಟ್ಟು ಒಂಜಿ ಕೋರಿ ಕೊರ್ಪ ಕೆಲಪಲ್ಲ ಪೂಂಜೆ ಕೆಲಪಲ್ಲ ಪೂಂಜೆ ಅವು ದುಂಬುಪುರ ಮಾತ ಕಡೆ ಓಲು ಕೋರಿ ಪರಕೆ ಉಂಡ ತೆಂಗಲ್ನ ಕ್ಷೇತ್ರ ಉಳ್ಳ ಅಂಚನೆ ಕೋರಿ ಪರಕೆ ಇತ್ತಂಡ ಮಸ್ತ್ ಕೋರಿ ಬರ್ಪುಂಡು ಪಿಲ್ಚಂಡಿಗೆ ಐತೆ ಜುಮಾದಿಗೂ ಕೋರಿ ಬರ ಬತ್ತನೇ ಅವಳು ಬತ್ತಂಡ ಅವಳ್ತ ಗಡಿ ಪತ್ತಿನ ಅಕ್ಲೆಗೆ ಪಂಡ ಇಡೀ 324 ದಿನ ಆ ದೈವಗು ಬಡೋದು ಏರು ಸವಿ ಸವಿರ್ತದೆ ಮುಕ್ಕಲ್ ದಿನಕ್ಲೆಗೆ ಚಾಕಿರ್ದಾಕ್ಲೆ ಅವಳು ಕೋರಿ ಕೊರ್ರೆ ಮಾತಾಡ್ಲ ಕ್ರಮ ಉಂಟು ಅಂಚತ್ತು ಬಾರ್ನೆ ಕೋರಿನ ಕೋರಿನ ಕೊಡೋಡು ಹಾ ಹಾ ಬಾರ್ನೆ ಕೊಯ್ಯರಜ್ಜಿ ಬಾರ್ನೆ ಕೊಯ್ಯರಜ್ಜಿ ಹಾ ಬಾರ್ನೆ ಕೊಯ್ಯರಜ್ಜಿ ಕೊಯ್ಯರಜ್ಜಿ ಕೊಂಚ ಕಥೆನೇ ಉಂಟು ಹಾ ಹಾ ಹೌದು ಆದ ಕಥೆ ಕಥೆ ಉಂಡಾಗ ಪಡ್ರದ ಇತಿಹಾಸ ಬರ್ತಾನೆ ಪಡ್ರದ ಇತಿಹಾಸ ಮಣ್ಣಾಗ ಎಂಚ ಗೊತ್ತುಂಡೆ അടുത്ത ಇತಿಹಾಸ ಸುರುಡಿದ ಬನೋಡ ಅತ್ತು ಬಕ್ಕದ ಬಂಡ ಯಾವ ಕೋರಿದ ಕತೆ ಕೋರಿದ ಕತೆ ದುಂಬುದ ಕೊಡಿಪಾಡದಾಗಲು ಮಣ್ಣ ಬಾರಿ ಬಲ್ಲ ಅಹಂಕಾರದ ಮಣ್ಣು ಅಹಂಕಾರದ ದೈವ ಅಹಂಕಾರದ ಗಡಿ ಅಹಂಕಾರ ಇಲ್ಲ ಮಾಡೋದು ಆತು ಅಹಂಕಾರದಾಗಲು ಮಕ್ಕಳು ಜುಮಾದಿಗೆ ಬಾರ್ನಾಗ ಓಪಿಂಚದನೆ ಪೊರ್ತುಡು ನಿಕ್ಕದೆ ಕೋರಿ ಬಂಡೇರು ಈ ಹತ್ತಾರು ಕೋರಿನ ಹೋಯ್ತು ಕೈ ಹಿಡ್ದು ಜುಮಾದಿನ ಕೈ ಹಿಡ್ದು ಕೈ ಹಿಡ್ದು ಕೈ ಹಿಡ್ದು ಹೋಯ್ತು ಆದಾಗ ಒಂಜಿ ಸಿಕ್ತು ಬೈಲ್ ಜಪ್ಪನಾಗ ಬೈಲ್ ಆಪದ ಮೇಟ್ ಕೊಡಿಪಾಡಿ ಈಪದ ಮೇಟ್ ಪಾಡ್ರೆ ಒಂಜಿ ಬೈಲ್ ಮಾತ್ರ ಅಡ್ಡ ಅಡ್ಡ ನಟ್ಟು ಒಂದು ತೂದೆ ಅತ್ತ ಅಪ್ಪಗದ ಅರೆಗೆ ಕೋರ್ದಾಟದ ಮರಲಿತ್ತನ ಕೋರ್ದಾಟದ ಮರಲು ಪ್ರತಿ ಅತ್ತ ಅಪ್ಪಗ ಅತ್ತ ಪನ್ಪುನಿ ಒಂಜಿ ಕೋರಿನ ದೆತ್ತೊಂಡು ಒಂದು ಎಲ್ಲ ಕೆಲಬಲ್ಲ ಕೋರಿ ಅದು ಉಪಯೋಗ ಅನ್ನಾಡ್ದು ಅದ ಕಾರಣ ದೈವ ಚಿತ್ತಾರೆ ಬೈದ್ರು ದೈವದ ಒಂದು ಸಂಕಲ್ಪ ಒಂಜಿ ಕಾರಣ ಇಪ್ಪುಂಡು ಒರಿಯನ ಕೈ ದತ್ತೇರು ಬೈಲ್ ಜತ್ತೇರು ಅಲ್ಪ ಒಂದು ತೂದೆ ಉಂಡು ಐದು ಮೂಡಾಯಿ ಸಾಲ ಪುದಾರ್ ಮೂಡಾಯಿ ಸಾಲದ ನಡುಕು ಮೇರು ಕಡಪೋಡು ಕಡಪುಣಗ ಮೇರು ದಾನ ಆಳ್ತೇರು ಕೋರಿ ಕೈಟೆಂಡು ಮೇರು ತರೆ ಹತ್ರ ಕೆಸರು ಕಾರ್ ಮಿತ್ತ ಕಬ್ಬೆ ಮಲ್ತೆ ಜುಮಾದಿ ಕಬ್ಬೆ ಮಲ್ತಿ ಜುಮಾದಿ ಜುಮಾದಿ ಒಂಡೆ ಎನ್ನ ಹತ್ತಾರ್ಲು ಎನ್ನ ಕೋರಿಂದ ತೊಂಬ ಪೋತೇರು ಪೋದು ಕೊಡಿಪಾಡಿ ಬಾಲಿಗೆ ಇಲ್ಲಿ ಎತ್ತದೇರ ತೂಲೆ ಐಟ್ಲ ಕೂಡ ఆయన ಗೊಬ್ಬು ಜನ ಬತ್ತು ಜನ ಬಣ್ಣ ಮೇರು ಸುದೆಟ್ಟುಲ್ಲೇರು ತರೆ ಸಿತ್ತ ಪಡ್ರೆ ಜುಮಾದಿ ಬಂಟ ಮತ್ತು ಮೇರೆ ಮನಡು ಅಲ್ತಿರ ಬಕ್ಕ ಮೇರು ಲಕ್ಕೇರು ಅಕದಾನ ಚೂರ್ಲ ಕೆಸರು ಚೂರ್ಲ ಆತಜಿ ಚೂರ್ಲ ಮಹಿಳೆ ದಾಲ ಆತಜಿ ಪಿರ ಬೋಯರು ಪಿರ ಬೋದು ಪಡ್ರೆ ಸಾನ ಹೋಗಿ ಕೋರಿನ ಕೊರಿಯರು ಕೋರಿ ಕೋರಿನ వండరు ಯಾನು ಒಯ್ತು ಕೋರಿ ಕೋರಿ ಕೋರಿನ ಒಯ್ತುಕೊನೆ ಕೋರಿನ ಯಾನು ರಡ್ನೆ ಬಾರನೆ ಹೋಗ್ಪಜಿ ಜುಮಾದಿ ಕೊಂಡೆ ವರ ಒಯ್ತುಕೊನೆ ಕೋರಿನ ಯಾರು ರಡ್ನೆ ಕಾಯಿ ಕೋರ್ಪಜಿ ಅಂದ್ರೆ ನೇರ ಬಂಡೆ ಅವೇ ಕೋರಿನ ಈತ ಪಡ್ರೆ ಸಂದೋಡು ಪಡ್ರೆ ಸಂದವು ಬಂಡ್ರಿ ಅಲ್ಲಿ ಅವು ಇತ್ತ ಜುಮಾದಿನ ನೇಮ ಅಲ್ಪ ಮತ್ತು ಆಪುಣ ಅಲ್ಪದ ಗ್ರಾಮಡು ಆ ಕೋರಿ ಪಡ್ರೆ ಬಂಡ್ರಿಯಲ್ಲಿ ಸಂದವು ಪಡ್ರೆದ ಬಂಡ್ರಿ ಜುಮಾದಿನಲ್ಲಿ ನೆಟ್ ಬಂಡ್ರಿಯಲ್ಲಿ ಬಾರಿ ಪೊರ್ಲು ಬಾರ್ನೆ ಪೋಡ್ಡ ದುಂಬು ಬಾರ್ನೆ ಪೋಡ್ಡ ದುಂಬು ಒಂಜಿ ಮುದುಕೆದ ಬೊಂಡ ಸುರು ಕೊಡಿ ಪಡಿ ಮುದ್ರಿಕೆದ ಬಂಡ ಸುರು ಕೊಡಿ ಕೊಡಿ ಪಡಿ ಕೊರು ಐದು ಬಕ್ಕಾಯ ಬಾರ್ನೆ ಪೋ ಇತ್ತ ಪಡ್ರೆಡ್ಲ ಮುದ್ರಿಕೆದ ಬಂಡ ಸುರು ಕೊಡಿಪಾಡಿ ಕೊಡಿಪಾಡಿ ಬೊಕ್ಕ ಪಡ್ರೆ ಪಡ್ರೆ ಇಂಚ ಎಪಂಡ ಈರು ಇತ್ತೆ ಈರು ಬಂಡ ಇರ್ನ ಇರಿ ಆಯ್ನ ಒಯ್ತೊಂಬೋಯಿನ ಚಿತ್ತನ ಕೋರಿನ ಜುಮಾದಿ ಕೊನೆಯರ್ಲ ಬುಡ್ಜೆ ಮೈಲ ಏರ್ಲ ಬುಡ್ಜೆ ಈರ್ನ ಒಂಜಿ ಕಟ್ಟು ನೀರು ಕುತ್ತ ಗಂಡೆ ಮಲ್ತಾರಂದು ಕುತ್ತ ಗಂಡೆ ಮಲ್ತೆ ಮಲ್ತ ಅಂಚೆನೆ ಪಿರಗಣತು ಕೊಂಡು ಇರು ಒಯ್ತು ಕೋರಿ ಎಂಕ ಬರ್ಚಿ ಅಪ್ಪಗ ಈರ್ನ ಹಿರಿಯನಲ್ಲ ಬಂಡೇರು ಯಪ್ಪ ಈ ಪಿರಗಂತಿನ ಕೋರ್ಲ ಎಂಕ ಬರ್ಚಿ ಎಂಕ ಬರ್ಚಿ ಅವು ಅಪ್ಪಗ ಈರ್ ಬಣ್ಣ ಶಬ್ದ ಉಂಡತ್ತೆ ಅಹಂಕಾರದ ದೈವ ಅಹಂಕಾರದ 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 ಗಡಿವತ್ತಿನ ಬಂಡ ಆ ಜುಮಾದಿನೇ ಬಂಟೆರ ಅಂಚ ಅಂಚ ಅದು ಅತ್ತರ್ಲೆ ಅತ್ತರ್ಲೆ ಎತ್ತಿ ಮೇರೆಗೆ ಬಂಟ್ರಿ ಅಲೆಗೆ ಆ ಕೋರಿ ಸಂದೈತ ಆಪುಂಡು ಆ ಇನಿಕ್ಕಲ ಕೊಡಿಪಾಡಿ ಬಾಳಿಕೆ ಕೋರ್ದಬ್ಬುನ ಕೋರಿಲ ಸಂದೈತ ಆಪುಂಡ ಜುಮಾದಿನ ಕೊಡಿಪಾಡಿಗೆ ಕೋರ್ದಬ್ಬುಲ ಕೋರಿ ಕೊರ್ಪೇನ ಜುಮಾದಿ ಕಲಟಿತ್ತೇನ ಜುಮಾದಿ ಅವೇನು ಕೊರ್ಪನಂಚಿತ್ತನ ಕ್ರಮ ಕ್ರಮ ಆ ಊರುಡು ಓಲು ಜುಮಾದಿಗೆ ಕೋಲ ಆಪುಂಡ್ಲ ಅನ್ನ ಆ ಪಡ್ರದ ಬಂಡಾರ ಬೋದು ಓಲು ನೇಮ ಆಪುಣ ಅವು ಸಂದನ ಕೋರಿ ಪೂರ ಬಂಡ್ರೆಲೆಗೆ ಬಂಡ್ರೆಲೆಗೆ ಸುರುತ್ತ ಕೋರಿ ಬರ್ಪುಂಡು ಅವು ಎಂಕ್ಲೆ ಎಂಕ್ಲೆ ಹೊರ ಬಾರ್ ನೆಡ್ದು ಒಯ್ತಿನ ಕೋರಿ ನ್ಯಾನ ಮುಟ್ಟೆ ಅನ್ ಜುಮಾದಿ ಬಂಡೆ ಹೊರ ಒಯ್ತಿ ಕೋರಿನ ಪಿರ ಇಂಚಾದ ಆ ಕೋರಿ ಕೊರ್ಪು ನನ್ನ ಚಿತ್ತನ ಕ್ರಮ ಇತ್ತೆ ಬಂಟ್ರಿಯಲೆ ಅತ್ತರ್ರೆ ಇತ್ತೆ ಪಣ್ಪನೆ ಬಂಟ್ರಿಯಲ್ಲಿ ಬೊಕ್ಕ ಅತ್ತರು ಪಣ್ಪನ ಚಿತ್ತನೆಗಳ ಸಂಬಂಧದ ಬಗ್ಗೆ ಭಾರಿ ಪೊರ್ಲು ತೆರಿಪಾಯರು ಭಾರಿ ಪೊರ್ಲು ಕುಟುಂಬ ಅವಿನ ರಡ್ಡು ಪಾಲಾದು ನೆಕ್ಕು ಸೂತ ಕಂಡ ಅಕುಲ್ ಮಲ್ಪನು ಈ ಕ್ರಮಕ್ಕುಲು ಪೂರ ಉಂಡು ಆಂಡ ಈ ಗಡಿ ಕೊರ್ಪುನ ಕ್ರಮ ಉಂಡತ್ತೆ ಬಂಟ್ರಿಯಲಿಗೆ ಪಡ್ರೆಡೇ ಗಡಿ ಆಪನೆ ಚಾವಡ್ಡೆ ಆಪನೆ ಚಾವಡ್ಡೆ ಆಪನೆ ಅವಲುದಾಳ ಬೇತೆ ಬೇತೆ ವ್ಯತ್ಯಾಸ ವ್ಯತ್ಯಾಸ ಹೆಚ್ಚು ಬಾಕಿ ಬರೋ ಚಾಕಿ ಅವರು ಎಂಕ್ಲವಳು ಮೂಜಿ ದೈವ ಉಂಡು ಅಲ್ಪೋಡು ಪಡ್ರೆ ಚಾವಡ್ಡು ರಡ್ಡು ದೈವ ಮಾತ್ರ ಜುಮಾದಿಲ ಬಂಟೆಲ ಮಾತ್ರ ಬಂಟೆಲ ಮಾತ್ರ ಕಾಂತೇರಿ ಜಮಾದಿ ಉಂಡು ಗಡಿಕಲ ಕಾಂತೇರಿ ಜಮಾದಿ ಹಕ್ಕು. ಹಾ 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 ಇತ್ತೆ ನಿಕ್ಕಲಿಗೆ ನಮ್ಮ ಕೊಡಿಪಾಡಿ ಬಾಳಿಕೆಡು ನಮ್ಮ ಈ ಗಡಿಪತ್ತುನ ಕ್ರಮ ಅಂಡು ಗಡಿಪತ್ತುನ ಕ್ರಮದ ಬಗ್ಗೆ ತೆರಿಪಾರು ಬೇಜಾರು ಮನ್ಪೊಡ್ಚಿ ದುಂಬುದಾರು ದೇವರಗಿನ ಆತೇರು ಪುಟ್ಟಿನಂಚಿತ್ತನ ವ್ಯಕ್ತಿ ಸೈಯೋಡೆ ಸೈಯೋಡೆ ಐತ ಬಗ್ಗೆ ಆಲ ನಮಕ್ ಶಾಶ್ವತ ಒಂಜಿ ಗಡಿಪತ್ತುನ ಕ್ರಮದ ಬಗ್ಗೆ ಬಾರಿ ಪೂರ್ವ ತೆರಿಪಾರು ಆಯ ಮರಣ ಪಟ್ಟಂಡ ಆಯನ ಸಂಸ್ಕಾರ ಎಂಚ ಮರಣ ಗಡಿ ವ್ಯಕ್ತಿ ಗಡಿಪತ್ತಿನಾರು ತೀರ್ಪೋಯರಡ ಪಂಡ ಜುಮಾದಿನ ಸಾಯುಜ್ಯ ಸೇರಿಯರಡ ತಂಡ ಸೇರಿಯರಡ ಆತ್ಮ ಆ ಕ್ರಮಕ್ಕುಲು ಕಟ್ಟು ಕ್ರಮಕ್ಕುಲು ಈ ಬಗ್ಗೆ ಒಂಜಿ ತೆರಿಪಾವಡು ಕರೆ. ನಮಸ್ಕಾರ ನಮಸ್ಕಾರ ಏರ್ ಬಾತಿರಂದಲ್ಲ ರೋಲ್ತುರ್ದು ಅಂತ ಇತ್ತ ಗಡಿಪತ್ತುನ ಕಟ್ಟು ಕ್ರಮದ ಬಗ್ಗೆ ವಾ ಈರು ತೆರಿಪಾಯ ಒಂಜಿ ಮರಣ ಆನಂದಂಡ ಆ ಗಡಿಪತ್ತ ನಿತ್ಯ ಸುರುಕು ಎಣ್ಣೆ ಕೊಡ್ತೀನಿ ನೀರು ನೀ ಬಂದಿಜ್ಜೆ ಕ್ರಮ ಕೊಡಿಜ್ಜೆ ಆ ಗಡಿಬತ್ತನೆ ಎಂಚೆ ಇಪ್ಪೋಡು ಆಯ್ ವಾ ಕ್ರಮಟು ಇಪ್ಪೋಡು ಅಂದ್ ಓಡೆ ಪೋಡು ಓಡೆ ಬರೋಲಿ ಅವು ಆ ಕ್ರಮ ಓಡೆ ಪೋಯರ ಬಲ್ಲಿ ಅಂದ್ ಅವು ಮತ್ತೊಂಜಿ ಕ್ರಮ ಉಂಡು ಅಂದ್ ಅವು ಆ ಕ್ರಮ ಕ್ರಮ ಬಂಡ ಸೂತಕ ಇಲ್ಲ ಕೊಯರಜ್ಜಿ ಸೂತಕದ ಅಕಲ ಒಣಸ್ ಮಲ್ಪೆರಜ್ಜಿ ನೀರು ಮುಟ್ಟೆರಜ್ಜಿ ಆಮೆಗಾರ ಬತ್ತಂಡ ಅಕಲ ಇಲ್ಲಡೆ ಪೋಯರಜ್ಜಿ ಸುರ್ತಿ ಕಂಡು ಜಪ್ಪೆರಜ್ಜಿ ಸುಡಲ್ದ ಗಂಡ ಜಪ್ಪೆರಜ್ಜಿ ಸುಡಲ್ದ ಗಂಡ ಜಪ್ಪೆರಜ್ಜಿ ಸುರ್ತಿ ಕಂಡು ಜಪ್ಪೆರಜ್ಜಿ ಬೊಕ್ಕ ರಡ್ನೆ ಮರಣ ಮುಟ್ಟರಜ್ಜಿ ಮರಣ ಮುಟ್ಟು ಮುಟ್ಟು ನಾಂಡಲ ಅಪಗ ಗಡಿ ಬತ್ತನಾಗ ಆ ಒಂಜಿ ದೈವ ಒಂಜಿ ಅಪ್ಪನ ಗಡಿ ಪತ್ತುಂಡಾಂಡ ಗಡಿ ಅಪ್ಪನ ಮರಣೋ ಮಾತ್ರ ಎಡ್ಡೆ ಶಬ್ದ ಇರ್ನ ಆಯ ಗಡಿ ಪತ್ತುನ ಪೊರ್ತುಡು ದೈವದ ಅನುಜ್ಞತೆ ನೋಡು ಎನ್ನ ಅಪ್ಪನ ದಾಯಕ್ಕೆ ಏನೊಂದಿಲ್ಲ ಒಂಜಿ ಮರಣ ಎಂಬುದ ದಿನ ನೆತ್ತ ದಾಖಲೀಕರಣಗೋಸ್ಕರ ಏನೊಂದು ಪರಂಪರದ ಗಡಿ ಎನ್ನ ಅಪ್ಪನ ಮರಣ ಒಂಜಿ ಮುಟ್ಟುನೊಂಜಿ ಅವಕಾಶ ಮತ್ತೆ ಕೊರಲ ಒಂಜಿ ಕೇನುಂಟು ಅಪ್ಪೆನಲ ಅಮ್ಮೇರ್ ಅಮ್ಮೇನ ರಡ್ಡು ಮಾತ್ರ ಬಾಕಿದಾಗಲ ಅವಕಾಶ ಇಜ್ಜಿ ಏನ ಮುಟ್ರೆ ಒಂದು ಯಾನಕೇನ ಕ್ರಮಲ ಒಂದುವೆ ನಮಕ್ ಈ ರಡ್ಡು ನೆಕ್ಕ ಅನುಕೊರಡು ಬಣ್ಣದ ಪಂಡದೆ ಪಂಡದೆ ನಮ್ಮ ಇದು ಮಲ್ಪೋಡು ನಮ ಕೇನೋಡು I ಕೊಂಚ ಅವಕಾಶ ಮತ್ತೆ ಕೊರಲ ದೈವ ಐಕ ಅಪ್ಪಣೆ ಕೊರಡು ಅವು ಈರ ಮುಟ್ಟಿ ಬೊಕ್ಕ ಸೂತಕ ಮಲ್ಪೋಡು ಆಚರಣೆ ಮಲ್ಪೋಡು ಅಂದ್ ಮುಟ್ಟಿ ಬೊಕ್ಕ ಸೂತಕ ಅಪ್ಪಮ್ಮನ ಉಂಡೆ ಅಪ್ಪಮ್ಮನ ಆಮೆಕಾರ ಉಂಡೆ ಉಂಡೆ 14 ದಿಂತ ಆಮೆ ಸೂತಕ ಉಂಡೆ ಕುಟುಂಬದಾಗಲೆಲ್ಲ ಉಂಡು ಆಮೆ ಸೂತಕ ಉಂಡು ಕೆಲವರು ಇಜ್ಜಿ ಮನ್ಪೇರು ಇಜ್ಜಿನ ಯಾನ್ ಈ ತೋರ್ತಾವಿನ ಆಚರಣೆ ಮಾಡ್ತೀವಿ ಯಾರು 14 ದಿನ ಆಚರಣೆ ಮಾಡ್ತಿದೆ ಇದು ಮಾಡ್ತಿದ್ದೀರ. ಕೆಲವರು ಬೇರೆ ಅವು ಕುಟುಂಬ ಸಾಯ್ತಾರೆ ನಿಕ್ಕ ಮೂಜಿ ದಿನ ಆಮೆ ನಿಕ್ಕ ಆಮೆ ನಿಕ್ಕ ಅಂಚಿ ಅವು ಮುಟ್ಟೋಲಿ ಇದು ಮುಟ್ಟೋಲಿ ದೈವ ಬೊಲ್ಪು ದೀವೊಲಿ ನೀರು ದೀವೊಲಿ ಅವು ಏನು ಮಾಡ್ತೀವಿ. ಈತ್ ವರ್ಷ ಈರು ಮಲ್ತಿಜಾರು ಅಂಡ ನಾಲೂರುಲ ಕ್ರಮ ಇಂಚೆಗೆ ಗಡಿ ಬತ್ತಂಡಿತ್ತೆ ಗಡಿ ಪತ್ತನಾಗ ಅಮೆ ಸೂತಕ ಜೀ ಕ್ರಮ ಆಯಿ ನಡ್ದ ಆತರ ಅಮೆ ಸೂತಕ ಉಜ್ಜಿ ಮಣ್ಣು ಕಾಲು ಒಂಜಿ ಪಡ್ರದ ಒಂಜಿ ಜಾತ್ರೆ ಮಾತ್ರ ಒಂಜಿ ಆಮೆ ಖರ ಬತ್ತಂಡಲ ಆನಿಗೆ ರಡ್ಡು ಜಾಗೆಗೆ ಆಮೆ ಕರೆಜ್ಜಿ ಅತ್ತರ್ಲಿಗೆಲ್ಲ ಬಂಡ್ರಿ ಆಡಿಲ್ಲ ಪಡ್ರದ ನೇಮ ಕೊಡಿಯರ್ದ ನೇಮ ಮಾತ್ರ ಬಂಡಿಗೆ ಮಾತ್ರ ಬಕ್ಕ ಮಾತೆ ಕಿಲೋಂಡು ನಮ್ಮ ಕೊಡಿಪಾತ ಜಾತ್ರದ ಬರ್ತರು ಸುತ್ತಿಗೆ ಬತ್ತಂಡ ಸುತ್ತಿಗೆ ಬತ್ತಂಡ ಬಂಡ್ರಿ ಆಡ್ತದೆ ಬಂಡಿ ಆಡ್ತದೆ ಗರಡಿಗೆ ನಮ್ಮ ಬ್ರಹ್ಮಸ್ಥಾನಗಳು ಇಂಚ ನಿಕುಲು ಅಮೆಕರನ ಆಚರಣೆ ಮಲ್ತೊಂದುಲ್ಲರು ನಿಕುಲಗೆ ಈತ ಕಟ್ಟುಕ್ರಮ ನಿಕುಲ ಅನುಸರಿಸಾಯರಂದಾಂಡ್ಲ ನಿಕುಲು ಅಮೆಕರನು ಆಚರಣೆ ಮಲ್ತೊಂದುಲ್ಲರು ದಾಯಿಗಂದಿಗೆಂಡ ಪರ್ಯಾಯ ವ್ಯವಸ್ಥೆ ಪರ್ಯಾಯ ವ್ಯವಸ್ಥೆ ಒಂಜಿ ಐಟ್ ಬೊಕ್ಕ ಸೂಕ್ಷ್ಮ ಅದ ಗೊತ್ತುಂಡೆ ಅಲ್ಪ ಕಾಂತೇರಿ ಜುಮಾದಿ ಯಾರು ಪುದರ್ ಬಂಡಿರ ಕಾಂತೇರಿ ಜುಮಾದಿ ಕುಲತ ದೈವ ಅಲ್ಪ ಅಮೆ ಸುತ್ತಿಗೆ ಕುಟುಂಬ ಆಗೈತೆ ಮೇರೆ ನಮ್ಮ ಮುದ್ರೆ ಕಾಂತೇರಿ ಜುಮಾದಿ ಉಲ್ಲೆ ಐತೆ ಈ ಸೂಕ್ಷ್ಮತೆ ಅಲ್ಪ ಅರ್ಥ ಅರ್ಥ ದುಕ್ಕೊಂಡತೆ ಆಯ್ಗಲ ದುಕ್ಕೊಂಡು ಐಕೋಸ್ಕರ ಕುಟುಂಬ ಆಚರಣೆ ಆಯನನೆ ಮದಿಮೆ ಐತೆ ನಿಚ್ಚ ಮದಿಮೆ ಐತೆ ನಿಚ್ಚ ಮದಿಮೆ ನಡೆದ ಅವರ ಆ ಆಚರಣೆ ನಿಕುಲು ಮಲ್ತೊಂಬರಂದುಳ್ಳಾರೆ ಇತ್ತೆ ಅವು ಇತ್ತ ಈ ಪೂರ ಕಟ್ಟು ಕ್ರಮಕುಲು ಆಮೆ ನಮಕ್ ಗಡಿಬತ್ತಿನಕ್ಲು ಈ ಪೂರ ಕಟ್ಟು ಕ್ರಮಕುಲು ಉಂಡು ಆರ್ನ ಮರಣ ಆನದಂಡ ಗಡಿಬತ್ತಿನಾರ್ನ ಮರಣ ಆನದಂಡ ಗಡಿಬತ್ತಿನಾರ್ನ ಮರಣ ಆನದಂಡ ಐತ ಬಗ್ಗೆ ಪನೋಡಿರು ಒಂಜಿ ಕರೆಗಾತೊಂದು. ನಮಸ್ಕಾರ. ನಮಸ್ಕಾರ. ನಮನ್ ಶೆಟ್ಟಿ ಬಂದ್ರೆ ನಮನ್ ಶೆಟ್ರು ನಮಸ್ಕಾರ. ಇರೆಗೆ ನಮನ. ನಮನ ಇರೆಗ್ಲ ನಮನ. ಇತ್ತೆ ಒಂಜಿ ಗುತ್ತುಡು ಕಾಂತೇರಿ ಜುಮಾದಿಗ್ ಚಾಕಿರಿ ಹಿರಿಯ ಪಾಲೆ ಮಲ್ಪೊಡೆ ಅತ್ತ ಕಿರಿಯ ಮಾಲೆ ಕಿರಿಯ ಪಾಲೆ ಮಲ್ಪೊಡೆ ದೇವಂಡ ನಮಕ್ ಪೊದುವಾಲ್ ಬಂತೇರು ಅವು ಹಿರಿಯ ಪಾಲ್ ಇತ್ತೇರು ದುಂಬು ಮಲ್ಪುನ ಹಿರಿಯ ಪಾಲ್ಡ್ ಮಲ್ತೊಂದಿತ್ತೇರು ಅವು ಅಂಚೆನೆ ಹಿರಿಯ ಪಾಲ್ಡ್ ಮಲ್ತೊಂಬೋಡು ಬಂತೇರು ಬೊಕ್ಕ ದರ್ಶನಡ್ ಬಂದ್ಕೊಂಡು ಆ ಇಲ್ಲಡಿ ಇರುಲ್ಲೇರು ಒಂದು ಕಿರಿಯ ಪಾಲ್ಡ್ ಆ ಇಲ್ಲಡುಲ್ಲೇರು ಅಕುನ ಪೊದಲ್ ಉಂಡಿಲ್ಲ ಅವು ಅಕುಲು ಮಲ್ಪೊಡೊಂದು ಅವೆಂಚ ಹಿರಿಯ ಪಾಲೆ ಅವು ಪರಂಪರೆ ಅವು ಬರೋಡೆ ಅತ್ತ ಕಿರಿಯ ಪಾಲ್ನ ಮಲ್ಪೊಲ್ಲೆ ಇತ್ತೆ ಹಿರಿಯ ಪಾಲ್ಡ್ ಜನ ಉಂಡಾ ಅತ್ತೆ ಅವು ಕ್ರಮ ಎಂಚ ಹಿರಿಯ ಪಾಲ ಚಾಕ್ರಿ ಕಾತೇರಿ ಬಂದ ಚಾಕ್ರಿ ಮಲ್ಪ ಆ ಕ್ರಮ ಒಟ್ಟು ಮಲ್ಪ ಚಾಕ್ರಿ ಎಣ್ಣೆ ಬತ್ತದ ಗಡಿಯಾದ ಗಡಿಯಾದ ಎಣ್ಣೆ ಆದ ಎಣ್ಣೆ ಆದ ಚಾಕ್ರಿ ಮಲ್ಪಂಡ ಹಿರಿಯ ಭಾಗ ಗೊತ್ತುಂಡ ಹಿರಿಯ ಭಾಗದ ಹಾಕಲಿ ಬರೋಡು ಐಕ್ ನಿಕುಲ ಐಕ್ ಅವಕಾಶ ಮಲ್ತು ಕೊರೋಡು ಆ ಚಾವಂಡಿ ಆ ಚಾವಡಿಡು ನಿಕುಲ ಅವಕಾಶ ಮಲ್ತು ಕೊರೋಡು ಇತ್ತೆ ಐಟು ಕುಡಂಜಿ ಸಂಗತಿ ಉಂಡು ಅತ್ತಾರೆ ಇತ್ತೆ ಕಿರಿಯ ಭಾಗದಾಗಲಿ ಮಲ್ತೊಂದುಲ್ಲೇರತ್ತ ಆಕಳಿಗೆ ಎಣ್ಣೆ ಆತಂಡ ಅಪಗಂದಂಡ ಹಿರಿಯ ಮೇರ ಅತ್ತರ್ರ ಬನ್ಲಕನೆ ಹಿರಿಯ ಪಾಲ್ದಕಲು ಬರಡು ಹಿರಿಯ ಪಾಲ್ದಕಲು ತಯಾರಿತ್ತಿರುಂಡ ಆ ಚಾವಡ ಅವಕಾಶ ಮಲ್ತು ಕೊರಡು ಆಗಲಿ ಚಾವಡ ಅವಕಾಶ ಮಲ್ತು ಕೊರಡು ಇರಗೊಂಜಿ ಇರಗೊಂಜಿ ಸರಳ ಸಾದಿ ಬನ್ಪೆ ನಮನ್ ಶೆಟ್ರೆ ಇತ್ತೆ ನಿಕ್ಲೆಗ್ ಗೊಂದಲ ಕುಟುಂಬದಕ್ಲೆಗ್ ಒಂಜಿ ಒಂಜಿ ನಿಮಿಷ ಗೊಂದಲ ಇಂಚಕೇಂಡ ಇಲ್ಲಿ ಅಕಲ್ನ ಬುದರಡುಂಡು ಒಂಜಿನೆ ರಡ್ಡನದೆಟ್ಟು ಪ್ರಶ್ನೆಡೊಂಜಿ ನಮನೆ ಪ್ರತಿಮಾ ನೆಚ್ಚಿಡೊಂಜಿ ನಮನೆ ಒಂದು ನಿಕುಲು ಸಂಕಷ್ಟಗೂ ಬೂರ್ವರ್ ಅಪ್ಪಗ ದೈವದ ಕೊಡಿಯಡು ಸಂಕಷ್ಟ ಬೂರ್ಯನೇ ದೈವಳು ಬುಡುಪುಜ ಸರಳ ಸಾದಿಂಡು ಎಂಚಿನ ಕೆಂಡ ನಿಕುಲು ಹಿರಿಯ ಪಾಲು ಕಿರಿಯ ಪಾಲ್ದ ರಡ್ಡು ಪ್ರತಿನಿಧಿ ನುಂತಾವು ಅವು ಚಾವಡ್ಡ ಅಕ್ಕುಲಿಪ್ಪಡು ಬೊಕ್ಕೊರಿಪ್ಪಡು ಆ ಪ್ರಶ್ನೆ ಅವನು ಉಂತದು ದೈವದ ರುಂಡದ ಮಿತ್ತಿತ್ತಿನ ಪುರ್ಪನು ದೆತ್ತದು ಪುರ್ಪ ಕೊರಡು ಇಡೀ ಕುಟುಂಬ ಕಣನೀರ್ದೆ ತಡ್ಡ ಬುರೋಡು ಎಂಕ್ಲೆಗ್ ಈ ನೆಲಟು ಗೊಂದಲ ಕೊರಡ ಎಂಕ್ಲೆಗ್ ಏಕ ಏಕರೂಪದ ಒಂಜಿ ನ್ಯಾಯ ಕೊರ್ಲ ಪರಂಪರೆನ ಒರಿಪುಲ ಒಂದೇನು ಪ್ರಾರ್ಥನೆ ಬನ್ನಡು ಪರಂಪರೆನ ಒರಿಪುಲ ನಿಕುಲು ಒಂಜಿ ಪುರ್ಪ ದತ್ತದು ದೈವಡ ಒಂಜಿ ಪ್ರಾ ನಟ್ಟಲೆ ನಿಕ್ಕು ಮಾನಿ ಬೋಡ ಅವೇನು ಪೆಜ್ಜಿ ದೆಪ್ಪುಲ ಪಂದ್ ಪತ್ತದ ಐಕ ಪುರ್ಪ ಕೊರ್ಲೆ ರಡ್ಡು ಐಟ್ ದಾದಾಪುನ್ ಗೊತ್ತನೆ ಆತರೆ ಮೊಕುಲು ದೆಪ್ಪುಲ ಕಜ್ಜಿ ಅವಳು ದೈವ ಉಂಡಾಪಿನ ಪೊರ್ತು ದೈವ ದೈವ ಉಂಡಾಪಿನ ಪೊರ್ತು ಇಡೀ ಕುಟುಂಬ ಸೇರ್ನ ಪೊರ್ತು ರಡ್ಡು ಪಾಲು ಸೇರ್ನ ಪೊರ್ತು ಪುಣತೆ ಹಿರಿಯ ಕಾರು ಹಿರಿಯ ಸೇರ್ನ ಪೊರ್ತುಡು ಅವಳು ನಿಕುಲು ದೈವದ ಅರಿಕೆ ಮಲ್ಪೊಡು ಎಂಚಕೆಂಡ ತೂಲೆ ಪ್ರಶ್ನಾ ಬಾಗುಡು ಇಂಚ ತೋಜಿದುಂಡು ದೈವ ಈ ಇಂಚ ಬನೊಂದುಲ್ಲ ಒಟ್ಟು ಕುಟುಂಬ ಎಂಕುಲು ಗೊಂದಲುಡಾತ ಈ ಸಂದರ್ಭದ ಎಂಕುಲು ಎಂಚಿನ ಮಲ್ಪೊಡೊಂದು ಕೇಂಡ ಎಂಕ್ಲೆಗೆ ಪ್ರಾಜ್ಞರಾಯಿ ನಂచెತ್ತಿನ ಅತ್ತರೆ ನಂచెತ್ತಿನ ಗಡಿಪತಿನಗುಲು ತೆರಿಪಾಯಿ ನಂచెತ್ತನ ಸಾಧಿದನ್ವಯ ಅಕುಲು ಪಂತೆರ ನಿಂಡ ಅರಿಕೆ ಮಲ್ಪೊಲ ನಿನ್ನ ವಜ್ರಕಾಯದ ರುಂಡದ ಮಿತ್ತಿತ್ತಿನಂಚಿತ್ತಿನ ತುಂಬಿ ಮುಟ್ಟಂದಿನಂಚಿತ್ತಿನ ಪುರ್ಪನು ಪೊರ್ತುದು ಎಂಕ್ಲೆ ಕೊರ್ಲ ಕೊರ್ನಗ ಏರೆಗೆ ಎಡ್ಡೆ ಬತ್ತನಂಡ ಹಿರಿಯ ಪಾಲದಕ್ಲೆಗೆ ಕಟ್ಟದ ಬತ್ತನಂಡ ಕಿರಿಯ ಪಾಲದಕ್ಲೆಗೆ ನಿಘಂಟು ಮಲ್ಪುಲೆ ಆ ನಿಘಂಟು ಮಲ್ಪುಲೆ ಅಪ್ಪಗ ನಿಕ್ಲೆಗೆ ಅವಳು ಅವಳು ಸುರುಕೆ ಪ್ರತಿಜ್ಞೆ ಮಲ್ಪಡು ಪ್ರಾರ್ಥನೆ ಮಲ್ತದೆ ನನ ಈ ಪುರ್ಪ ಒಂಜೇ ಪುರ್ಪ ನನ ನೆಟ್ಟು ಗೊಂದಲೆಜ್ಜಿ ಒಂದು ದೈವದ ಸಂಕಲ್ಪ ಪಂಪುನಲ್ಕ ಅವಳು ಪ್ರಾರ್ಥನೆ ಮಲ್ತೆ ಅಡ್ಡ ಬೂರ್ದು ಆಯಿ ಬೊಕ್ಕ ನಿಗಲು ಪುರ್ಪ ದಿಪ್ಪುಡು ಐಕ್ ದೈವಲ ದೈವ ಒಪ್ಪಿಡತ್ತೆ ಅನುಗ್ರಹ ದೀಪುಂಡು ಈ ಕ್ರಮ ಮಲ್ಪುಲೆ ಒಂಜಿ ವೇಳೆ ಕೊಡೊಂಜಿ ಸಂಗತಿ ಉಂಡು ದೈವದ ಚಾಕಿರಿ ಪಣಪುನವು ಅವು ಯೋಗ ಅಂದ್ ಪಣಪೇರು ಅಣ್ಣರೆ ಯೋಗ ಒಂಜಿ ಕಿದೆಟ್ಟು ಸಾವಿರಾರು ಕೈ ಕಂಜಿಪುಂಡು ಮಾತಲ ಮಾತಲ ಯೋಗತ್ತಿನಾಗಿ ಭಾಗ್ಯತ್ತಿನಾಗಿ ಮಾತ್ರ ಕಾಸಿತ್ತಿನಾಗಿ ಕಾಶಿಯತ್ತು ಅವು ಯೋಗತ್ತಿನಾಗಿ ಕಾಶಿ ಅಂಚಿನಡೆ ಹಿರಿಯ ಬಾಗುಗೊಂಜಿ ಯೋಗ ಕದೆಲ್ದು ಬೋದಿತ್ತಂಡ ಒಂಜಿ ಇತ್ತಲ್ಲ ಕೆಲವೊಂಜಿ ಸರ್ತಿ ಕದೆಲ್ದು ಬೋದಿತ್ತ ಪೋಯ್ ಸರ್ತಿ ಒಂಜಿ ಈ ಸರ್ತಿ ಒಂಜಿ ಆಂಡು ಈ ಪೊಸೋಡಿ ಗುತ್ತು ಅನ್ನೋದುಂಡು ಅಂದು ಪೊಸೋಡಿ ಗುತ್ತು ಅಕಳು ಬುಡ್ದು ಮಾರ್ದು ಬೋತೇರು ಒಂಜಿ ಕುಟುಂಬ ಅಕಳಿಗೆ ಅವಳು ತೋಜಿಲು ಪ್ರಶ್ನೆ ನಿಕಲ್ನ ದೈವ ನಿಕಲ್ ಬುಡ್ದು ಹೋಗಿದ್ದಾರೆ ಗುತ್ತನ್ನು ಬುಡ್ದು ಹೋಗಿದ್ದಾರೆ ರಡ್ನೇ ಆಕಳು ಬರ್ತದೆ ಐಟೆ ಅವೇ ಜಾಗ 10 ಜನ ಜಾಗ ಕಿರಾಯ ಇಲ್ಲಿ ಕಾಟುದು ಐಟು ಮರಣಿ ಗಡಿಯ ಗಡಿಯಾಯರಿಗೆ ಯೋಗಲ ಇತ್ತಂಡು ಕೂಡ್ಕೊಂಡು ಅಂಚನೆ ಕುಟುಂಬದಕ್ಲ ಒತ್ತೊಂದಂಚಿತನ ಮನಸ್ಸು ಜುಮಾದಿ ಪರಂಪರೆ ಪರಂಪರೆ ಉಂಡತ್ತು ಒಂಜಿ ವೇಳೆ ಈ ಇತ್ತ ಇತ್ತಿನ ಹಠವತ್ತಿಯಡ ಅಪ್ಪಗ ಈ ಜನಕುಲನ ಹಠ ಅಪ್ಪೆಗಲ ಬಂಗ ಜೋಕುಲ ಹಠ ಗಟ್ಟಿಯರ ಅಪ್ಪೆಗಲ ಬಂಗ ಈ ಸಂದರ್ಭ ದೈವ ಅವಳು ದೈವ ಗೊಂದಲ ಬುರುಜಿ ಬೂರಂದು ಉಪಾಯ ಕುಟುಂಬದ ಯೋಗ ಅಪ್ಪಗ ಈ ರೀತಿಯ ಭೂಮಿ ದೆತ್ತದ ಅಕಲು ಗಡಿ ಬರ್ತದೆ ಆ ವ್ಯವಸ್ಥೆ ಮಲ್ತೇರು ಮತ್ತೆ ಮೂಲ ದಾದಾಪುಂಡು ಕೆಲವೊಂಜಿ ಸರ್ತಿ ಯೋಗ ಎಂಚ ಗೊತ್ತುಂಡೆ ಕೆಲವು ಕಡೆ ದಾದಾಪುಂಡು ಒಂಜಿ ಗಡಿತ ಆಚಾರ ಪಣದಿಪ್ಪುಂಡು ತಿಳುವಳಿಕೆ ಪನ್ಪನೆ ಗಡಿಕೊಂಜಿ ಆಚಾರ ಪಣದಿಪ್ಪುಂಡು ಒಂಜಿ ವೇಳೆ ನಿಖಲ್ನ ಕವರ್ಡೇ ಗಡಿ ಅನ್ನಲ್ಲ ಅಂಗವಿಕಲ ಆದಿಪ್ಪೆರೆ ಬಲ್ಲಿ ಸತ್ಯ ಅಂಗ ಬುದ್ಧಿಮಾಂದ್ಯ ಆದಿಪ್ಪೆರೆ ಬಲ್ಲಿ ಕರ್ಪಿಲ್ಗೆ ಪೋದಿಪ್ಪೆರೆ ಬಲ್ಲಿ ಜೈಲಿಗೆ ಪೋದಿಪ್ಪೆರೆ ಬಲ್ಲಿ ಪತ್ತಿ ಕೂಡ ನಾಯಿ ತುಚ್ಚೆರೆ ಬಲ್ಲಿ ಇಂಚಿತ್ತಿರ ಪೂರ ಕಟ್ಟುಬಾಡು ಇತ್ತಂಡ ಆಯನ ಗಡಿಕಿನಿ ಗಂಟೆ ಮಲ್ಪೇರು ಅಕ್ಲೇ ಗೊತ್ತುಜ್ಜಿ ಈ ಪದ್ಧತಿ ಗೊತ್ತುಜ್ಜಿ ಎಂಗ್ಲ ಪಣಪುನೆ ಎಡ್ಡೆ ಜನ ಪಾಪಾರು ಬರ್ಲ ದೈವಕ್ತೆ ಪೂರ ನಿಗಂಟೆ ಮಲ್ತದ್ದು ಪ್ರಶ್ನೆ ದೋಚಿದ್ದೀನಿ ಆ ಯಾಪುನೊಂದು ಬಂತೇರು ಮಾನಚಿಡ್ಡ ಆಪುನು ಅಂತೀರು ಕಠಿಣ ಮುಡನ ದೈವ ಜುಮಾದಿ ಪಟ್ಟಿ ಬಟ್ಟಿ ಬಂಡೆ ಇಂಚಂಚ ವಿಷಯ ಪಂಡದನಗ ಆಪುಜಿಂದ ಅಕ್ಲು ಒತ್ತುಂಡು ಅರಿಗ್ಲ ಭಯ ಎತ್ತುಂಡು ಅಂಚಿನ ಒತ್ತುಂಡು ಏಕ ಬೊಕ್ಕೋ ನಿಗಂಟೆ ಆತಂಡು ಅಂಚಿನ ಪರಿಸ್ಥಿತಿ ಒಂಜಿ ವೇಳೆ ಜಬರ್ದಸ್ತಿ ಆದ ಕೊರುಂದಂಡ ಅವಳು ಗಡಿ ಸಾಂಗ್ಯ ಆಪುಜಿ ಸಾಂಗ್ಯ ಆಪುಜಿ ಐದೊಕ ಆ ಗಡಿ ಜಾರ್ದು ಬೋಪುಂಡು ಅವೇಂಚ ಅವಳು ಗಡಿಯಾಯಿನ ಗಡಿ ಆಪಿನತ್ತ ಒಂದೊಂಜಿ ಏನೊಂಜಿ ನೆಟ್ಟೊಂಜಿ ಪನ್ಪೆ ಒಂಜಿ ಜಾಗೆ ಪುದರ್ ಬಡ್ಚಿ ಜಾಗೆ ಆ ಜಾಗೆದ ಭೂಮಿ ಅಜ್ಜೆರ ಹಿಡ್ದು ಪುಲ್ಲಿ ಪುಲ್ಲಿ ಹಿಡ್ದು ಪುಲ್ಲಿ ಮುಂಜಿ ತಲೆಮಾರು ಪುಟಿದಿನ ಜೋಕ್ಲ ಇಟ್ಟು ಬೋತು ಕುಟುಂಬ ಉಂಡು ಪುಟಿದಿನಾರ್ನ ಕುಟುಂಬದಾರನ ಮಗಕ್ ಮಗನ ಮಗಕ್ ಪುಲ್ಲಿ ಬೋಣ್ ತುಲೆ ಕುಟುಂಬದಲ್ಲಿ ಇಂಕ ತತ್ತಂಡು ನಮ್ಮನೆ ನಮ್ಮನೆ ಬೋತು ಅದು ಆರು ಪುಟಿದಿನಾರು ಏರುಲೇರು ಪುಲ್ಲಿ ಆರು ಗಡಿಗೆ ತಯಾರಾಯರು ಕುಟುಂಬ ಅರಬೈದಿಯರು ಸುರು ಮತ್ತೆ ಎಂಕ್ಲ ಕುಟುಂಬದ ಗಡಿ ಬರೀ ಉಲ್ಲೇರು ಕುಟುಂಬದ ಅಕ್ಕಲು ಚಾವರದ ಅಧಿಕಾರ ಬರೇರಿಕ್ಕದನ್ನು ಗ್ರಾಮ ಎಕಡಕ್ಕೆ ಏನೊಂಜಿ ಪ್ರಶ್ನೆ ಗ್ರಾಮದ ಮರ್ಯಾದೆ ಆ ಚಾವಡ್ಡೆ ಎಪ್ಪುನು ಆ ಚಾವಡ್ಡೆ ಉಲ್ಲೇರು ಆಯಾಗ ಮರ್ಯಾದೆ ಒಂದು ಗ್ರಾಮ ನಿರ್ಣಯ ಉಂಟು ಗ್ರಾಮ ನಿರ್ಣಯ ಉಂಟು ಗ್ರಾಮ ನಿರ್ಣಯ ಎಂಕ್ಲೆ ಎಂಕ್ಲೆ ಕುಟುಂಬದ ಲೆಕ್ಕ ಅದು ಚಾವರದ ಮರ್ಯಾದೆ ಎಂಕ್ಲೆ ಚಾವರದ ಉಜ್ಜಾಲ್ ಲೆಕ್ಕ ಎಂಕ್ಲೆ ಉಜ್ಜಾಲ್ದ ಅಡಿಟ್ ಏರುಲೇರು ಅಕ್ಲೆಗೆ ಎಂಕ್ ಲೆಕ್ಕ ಅಂದ್ ಆತನ ಒಂದು ಚರ್ಚೆ ಚರ್ಚೆ ಬಂದಿಲ್ಲ ಯೋಗ ಅಂದ್ ಮನ್ಪಿನಿ ರಡ್ಡು ಪಾಲ್ಲ ಈ ಭೂಮಿದ ಮೂಲ ವಾರಿಸುದಾರಿಗೆ ನ್ಯಾಯಾಲಯಕ್ಕೆ ಪೋಯರು ನ್ಯಾಯಾಲಯಕ್ಕೆ ಹೋದ ನ್ಯಾಯಾಲಯದ ಇತ್ತಿನಕ್ಕೆ ದೈವ ಮೂಲ ತಡೆದೀನಿ ಏಪ ಧರ್ಮದ ನುಡಿ ಅಲ್ಪ ತಿಕ್ಕೊಂಡು ನಿಕ್ಲೆ ನ್ಯಾಯ ಅಲ್ಪ ಯಾಂಕ್ ಕೊರಪೆ ನಿಕ್ಲೆಗ್ ಅಡೆ ಮುಟ ಈ ಗಡಿತ ನ್ಯಾಯ ಇಡೆ ಗುಂತಾಲೆ ಬಂಡೆ ಕುಟುಂಬಗೋ ಪುಟ್ಟಿನಾಯಗ ಮಣ್ಣದಿ ಮಣ್ಣಗ ತೂವಣ್ಣ ಕಾಲಾಗ ಆಪ್ಲೆ ಅಂದ್ ಕಾಲಾಗ ನ್ಯಾಯ ಆದ ಆದ ಕುಟುಂಬದಕ್ಲೆಗ ಅಂಡ್ ಭೂಮಿ ಕುಟುಂಬದಕ್ಲ ಕೈವಶ ಅಂಡ್ ಅದನ್ನ ಗಡಿ ಬೆತ್ತಿಯರು ಐಟ್ ಬಾರಿ ಮರ್ಯಾದೆ ಹೊರ್ತದೆ ಅಜಂತ ಅವನ್ ಬಾರಿ ಬರ್ಲದಾಗತ್ತೆ ಅವು ನಿಜವಾದ ದೈವದ ಕಾರ್ಣಿಕ ಅದೊಂಜಿ ಕತೆ ಬರೆ ಒಂದು ಪೋಪುಂಡ ದಾಖಲೆ ಸಹಿತ ಸಾಕ್ಷ್ಯಾಧಾರ ಸಹಿತ ಬರಿಪುಂಡ ಐಟ ಒಂಜಿ ದೈವ ಬರಿನ ಬುರ್ಜಿ ದಾಖಲೆ ದೈವ ಬತ್ತುಂಡ ಅಪ್ಪಗ ಆ ದೈವದ ಮಿತ್ತು ಶ್ರದ್ಧೆ ಆ ಬರಿತ ಕುಟುಂಬದ ಕ್ಲೆಗಳಿತ್ತಂಡು ಅತೆ ದೈವಡಲ ಕಾರಣಕ್ಕೆ ಇತ್ತಂಡು ಅಕ್ಲೆ ಅಕ್ಲೆ ದುಃಖ ಸುರು ಮೂಲ ಗಡಿಯಾಪುರ ಇತ್ತ ನಮ್ಮ ಸೀದಾ ಬರೋದಿಲ್ಲ ಕಾಲೋಡ್ ಬತ್ತ ದೈವದ ಕಾರಣಕ್ಕೆ ಮಸ್ತ್ ಉಂಟು ಅಂದ್ ಈ ಪಂಜುರ್ಲಿ ಕೆಲವು ಜಾಗ ಹಿಡಿದು ಕುಡೊಂದು ಜಾಗ ಬೇರೆ ಬತ್ತ ಪೋತನಲ್ಲ ಅಂಚನೆ ಎಂಕಲ್ನ ಪಂಜುರ್ಲಿ ಉಂಟು ಪಂಜುರ್ಲಿ ಪುದಾರ ಬಿಯದ ಪಂಜುರ್ಲಿ ಉಂಟು ಬಿಯದ ಪಂಜುರ್ಲಿ ಅವು ಬಿಯದ ಮರ ತಟ್ಟಿಪ್ಪು ಹಾ ಹಾ ಬಿಯ್ಯ ಮರ ಉಂಡು ಬಿಯ್ಯದ ಮರ ಉಂಡ ಒಂಜಿ ಪರುವರು ಈರೆ ಮರ ಉಂಟು ಇತ್ತಲ ಉಂಡು ಎಂಕಲ ಮರ ಇತ್ತಲ ಉಂಡು ನಾದಿದ ಅವೇ ಮರ ಉಂಡು. ಈ ಬಿಯ್ಯದ ಪಂಜುರ್ಲಿ ದಾದ ಎಂಕಲ್ನ ಒಂಜಿ ಚಾವರದ ಎದುರು ಒಂಜಿ ಮಲ್ಲ ಕೆರೆ ಉಂಡು. ಬಿಯ್ಯದ ಪಂಜುರ್ಲಿನ ಕತೆ ಬಾರಿ ಪೊರ್ಲುಂಡು ಕೇನುಗ ಕರೆಗಾತ. ನಮಸ್ಕಾರ. ಪಲ್ಲೆಮ್ಮ ಪಲ್ಲೆ ಪಲ್ಲೆ. ಭಾರತೀಯಮ್ಮ ನೆತ್ತ ಬಗ್ಗೆ ಮುರನಿ ರಡುಮೂಜಿ ಎಗ್ಗೆಡೆಯಾನ ಪಂಡದಿತ್ತೆ ಮೆಗ್ಗಿ ಬಲೆಯ ಲಡೆಯಾದು ಲಡೆಯಾದು ಪೋಯಿನ ಕುಲು ಪ್ರಶ್ನೆಡಿಗೆ ಎನ್ನಗ ನಿನ್ನ ಬೆರಿಟ ದೈವ ಬೈದನೆ ನಂಬೋಡು ತೋಜು. ಅಡೆಮುಟ್ಟ ಅಡೆಮುಟ್ಟ ಪ್ರಶ್ನೆ ಸರಿ ಉಂಡು ಆಂಡ ನಂಬೋಡು ಪಂಡ ಎಂಚ ನಂಬೋಡು ಅರ್ಥ ಎಂಚ ನಂಬೋಡು ದಾಯವಂತಿಗೆ ಎಂಚ ಈ ನಿನ್ನ ಮೂಲದಡೆ ಪೋಲ ನಿನ್ನ ಬಲಯಡ ಮಾಪು ನಟ್ಟುಲ ತಪ್ಪ ಐನ ಸರಿ ಮಲ್ಪುಲ ಅತ್ತನ ಪಲಯೇ ತಪ್ಪು ಮಲ್ತಿತ್ತನ್ಲ ಅವಳು ಪಲಯಗೆ ತಗ್ಗಿ ತರೆದಗ್ಗ ಅವನಿಗೆ ದಲ ತಪ್ಪಿಜ್ಜಿ ದೈವಗೂ ತರೆದಗ್ಗಾಲ ಒಂಜಾಲ ಈ ಅವಲೇ ನಂಬುಲ ಅಂದ ಪನೋಡು. ಆ ಬೊಕ್ಕೊಂಜಿ ಕಾ ಬೊಕ್ಕೊಂಜಿ ಸಂಗತಿ ಉಂಡು ಭಾರತೀಯಮ್ಮ ಉಂದೆನೆ ಬೊಕ್ಕಲ ಬೊಕ್ಕಲ ಪನ್ಪಿಂದ ಆಗೊಂಡ ಜನಕ್ಲೆಗೊಂದ ತಿಳುವಳಿಕೆ ಬರಡಂದಂಡ ಇತ್ತೆ ನಾಲೈನು ತಲೆ ಒಂದು ಎಂಚಿನ ಕುಟುಂಬದ ಹೆಗ್ಗೆ ವಿಸ್ತಾರ ಆಪುಂಡು. ಜೋಕುಲು ಬಾಲೆಲು ಮಲಮಲ್ಲಾದ ಪುಲ್ಯಲ್ಲು ಮಲಮಲ್ಲ ಮಲ್ಲ ಮಲ್ಲಾದಾನಗ ಈ ದೈವಗು ಸಂಕ್ರಾಂತಿ ಕರಿಪೇರ ಸಾಧ್ಯತೆ ಇಜ್ಜಿ ಪ್ರತಿದಿನಲ ಸೂತಕ ಬರ್ಪುಂಡು. ಈ ಸಂದರ್ಭಡ್ಲ ದೈವ ವ್ಯವಸ್ಥೆ ಉಂಡು ಅಲ್ಲಿ ಇತ್ತೆ ಕೊಡಿಪಾಡಿ ಬಾಲಿಕೆದಲ ನೆತ್ತ ವ್ಯವಸ್ಥೆ ಬಂತಂಡತೆ ಈ ವ್ಯವಸ್ಥೆ ಉಂಡು ಎಂಚ ಐತ ಹಿರಿಯ ರಡ್ಡಿ ಹೆಗ್ಗೆದಡೆ ಬೋರ್ಡ್ ಆ ರಡ್ಡಿ ಹೆಗ್ಗೆನ ಪತ್ತದು ರಡ್ಡು ಕವರ್ ಬನ್ಪಿರತ್ತೆ. ಆ ಕವರದ ನಡುಟು ದೈವನು ಉಂಡು ಮಲ್ತದ ಬಂಡ ನೇಮ ಕೊರ್ದು ಧರ್ಮ ದೈವ ಪಂಜುರ್ಲಿಯ ಬನಡು ನನಮಿತ್ತುಗು ನಿಕುಲು ಕುಟುಂಬ ರಡ್ಡು ನಿಕುಲು ರಡ್ಡು ಕಡೆ ಮುಡಿಪು ರಡ್ಡು ಕಡೆ ದೈವ ಆರಾಧನೆ ಮಲ್ಪೊಡು ಮೊಕ್ಕುಲ್ನ ಅಮೆ ಸೂತಕ ನಿಕ್ಲೆಗೆ ಬಾದಿ ಪೂಜೆ ನಿಕ್ಕಲ್ನ ಅಮೆ ಸೂತಕ ಅಕ್ಲೆ ಬಾದಿ ಪೂಜೆ ಅಕಲ್ನ ಎಡ್ಡೆ ಮೆಲ್ಲಿಗೆ ಆಳು ಮೆಲ್ಲಿಗೆ ನಿಕುಲು ಕೂಡು ಬೇರೆ ಸೊಂದಿಪ್ಪೊಡು ಪನ್ಪುನಂಚಿತ್ತಿನ ದೈವ ಅಪ್ಪನಿಡ ಪಚ್ಚಡೆ ಪರ್ತು ಕುಟುಂಬ ರಡ್ಡು ಅವಳು ಮಡ್ಡಿಲೆ ಬೋಡು ಆಯನ ಉಡ ಉಜಯ ಭಸ್ಮ ಬೋಡು ಈ ಕೆಲವು ಕಟ್ಟು ಕ್ರಮಕ್ಕಳುಂಡು. ಆಯೆ ಪಚ್ಚಡೆ ಬರ್ತು ಕುಟುಂಬ ರಡ್ಡ ಆನಂದಂಡ ಅಪಗ ಬಾಧೆ ಬರ್ಪುಜಿ ಈ ಕ್ರಮಟು ನಮ್ಮ ಕುಟುಂಬ ರಡ್ಡು ಮಲ್ತದ ಅಮೆ ಸೂತಕದ ಈ ಒಂಜಿ ಪಿಲೆಯನ್ನು ಕರೆಪೊಡು ನಮ್ಮ ಅನ್ಯತ ಕುಟುಂಬದ ಒಟ್ಟಿಗೆ ಇರ್ತದೆ ಯಾನಮೆ ಸೂತಕ ಆಚಾರ್ಯ ಪೂಜೆ ಬಂಡ ದೋಷ. ಕುಡೊಂಜಿ ಭಾರತಕ್ಕ ಹಿರಿಯಗೆ ಪಂಪೆ ಈರ್ನ ಮುಖೇನ ಜನಕ್ಲೆಗೊಂಜಿ ಸಂದೇಶ ಇತ್ತೆ ಯಾನ್ಲ ಅಭಿಲಾಷ್ ಚೌಟೆಲ್ಲ ಮೆಗಿಬಲ ಎಂದು ಪತ್ತಗ ಎಂಕುಲು ಬತ್ತದ ಎಂಕುಲು ಬೇತೆ ಬೇತೆ ನಂಬುದಿತ್ತಂಡ ಅಭಿಲಾಷ್ ಚೌಟೇರ್ನವಲೆ ಮೂಲ ಅಂದ ಎಂಕ್ಲೆ ಗೊತ್ತಾಯಿ ಒಕ್ಕ ಎಂಕುಲು ಅಡೆ ಕೊರೋನಾಗ ಅಪ್ಪ ಈತು ವರ್ಷ ನಂಬುದ ಅಗಿಲು ಕೊರ್ತ ದರ್ಶನ ಕೊರ್ತ ಕೋಲ ಕೊರ್ತ ಒಂದು ಪೋಪುಂಡ ಒಂದು ಪೋಪುಂಡ ಯಾನು ಪೋಪುಜಿ ಪನ್ಪುನ ತಪ್ಪು ಒಂದು ಪನ್ಪೆ ದಯಬಂಡ ಪೋವಂದೇ ಸಾಧ್ಯತೆ ಇಜ್ಜಿ ದಯಬಂಡ ಚರ ಇನ್ನು ಮೊಕ್ಕಲ ಕಾಂತಿರ್ಜಿ ಮಾದಿ ಪನ್ಪುನೆ ದೇವು ಚೌಟೇರ್ನ ಬೆರಿ ಬತ್ತೊಂದು ಪಾರಾಲಗುತ್ತದ ಪಾಲ್ದರ್ಥ ಚಾವಡಿ ಹಿಡಿದು ಬೈದಿನಿ ಅಲ್ತ್ರದ್ದು ನೆಲ್ದರ್ಥ ಉಳ್ಳಾಗಡ್ಡೆ ಬೋತುನು ಅಲ್ತ್ರದ್ದು ನಿಖಲ ಕೊಡಿಪಾಡಿಗೆ ಬಾಲಿಕೆ ಬೋತುನು ಅಪ್ಪ ಪೋಪುಜಿ ಬಂಡದಾನೆ ಅವೇನು ದಾದಗೆಂಡ ಶಾಸ್ತ್ರೋಕ್ತವಾದ ದೆತ್ತದು ಎಂಚ ಇತ್ಯದ ಶಾಸ್ತ್ರ ಅಪಗದ ಶಾಸ್ತ್ರ ಜನಕ್ಲಿ ಸೈಕಾಲಜಿಕಲಿ ಒತ್ತೋನು ಜೇರು ಇತ್ತೆ ಮಾತಿರ್ಲ ಬೆರಣೇರು ಬತ್ತಂಡ ತಂತ್ರ ಮಲ್ತಂಡ ಪೂಜೆ ಮಲ್ತಂಡ ಹೋಮ ಮಲ್ತಂಡ ಅವೇನು ಮಾತ್ರ ಅಕ್ಲ ಮನಸ್ಸು ಸಮಾಧಾನ ಆಪನೆ ಅಕುಲ್ಲದಾದ ಮಲ್ಪೇರು ಪೂಜೆ ಮಲ್ಪುನ ಅಕುಲ್ಲ ಭಾವನಾತ್ಮಕವಾದ ಪಣ್ಪೇರು ಅಕ್ಲ ಮನಸ್ಸಿದ ಉಳೈದ ಭ್ರಮೆನು ಒಯ್ಪುನ ತಾಕತ್ತು ಆ ಅರ್ಚಕಿರ್ನಕ್ಲಿ ಗುಂಡೋಡು ಅಂಚಾದ ಅಕ್ಲಿನ ಒತ್ತೊಂದಿನಿ ಈ ರೀತಿ ದೆತ್ತೊಂದು ಕೊನೋದು ಕುಟುಂಬದ ಮೂಲಸ್ಥಾನಡೆ ಆಕಲಿನ ಐಕ್ಯ ಮಲ್ತದು ಒಂಜೇ ಕಡೆ ನಮ ಒಂಜೇ ಮುಡಿಪು ಒಂಜೇ ದೈವ ನಂಬೆರ ಅವಕಾಶ ಉಂಡು ಒಂದು ಪೋಪುಜಿ ಪಣಪು ನಾವು ಶುದ್ಧ ಸುಳ್ಳು ಪೋಪುಜಿಂದ ಒಂಜಿ ವೇಳೆ ದೈವ ಬಂಡಂಡ ಪೋಪುಜಿಂದು ಅಲ್ಲ ದೈವ ಬಂಡಂಡ ಅಡೆ ಕತ್ತಲ್ ಸಾರಲೆಪ್ಪಲೆ ದೈವಡ ಯಾನ ಬಾತೇರ ಅಂಚ ಅಂಚ ಒಂಜಿ ಕಡೆ ಆತುಂಡು ಮುಕ್ಕ ಬೀರಾನ್ ಸೆಟ್ರೆ ಅವರು ಅಂದ್ ಒಂಜಿ ಆ ಕತೆ ಪಾತೆರ್ಗ ದಾದಕ್ಕ ಇರು ಕೊಡೊಂಜಿ ದಾದ ಬಂಡಾರ ಇರು ಪನ್ಲೆ ಜಾತ್ರೆ ಕೋಲ ಈ ಪುಣ್ಯನಕುಲು ಅಕ್ಲೆನ ವಸ್ತ್ರ ಸಹಿತ ಒಂಜಿ ಸರಿಯಾದ ಬೋಡು ಜ್ಞಾನೆ ಒಂಜಿ ಕೊರಗಜ್ಜನ ಕೋಲದಪ್ಪ ಪೋನೆ ಅವು ಅಜ್ಜಿನೇ ಕರೆಕ್ಟ್ ಪಂಡನೆ ಅಪ್ಪಗ ಮಾತ್ರ ಮಂಗೆ ರಪತ ಎಚ್ಚಿತ್ತುಕೊಂಡ ಕಾಂಡೆ ಸಾಧಾರಣ ಪ್ರಸಾದ ಕೊರ್ಪಿನ ಪೊರ್ತು ಒಬಿನೈಟ್ ಚೌಟೇರು ಮಾನಚ್ಚಿಡು ಗುಂತಿತ್ತೆರಡ ಜೋಗ ಗುಂತದಿತ್ತೆರಡ ಅಪಗ ಈ ದಾದ ಗೊತ್ತುಂಡೆ ಸಾಧಾರಣ ಒಂಜಿ ಅರ್ಧ ಗಂಟೆಡ್ ಪ್ರಸಾದ ಕೊರ್ದು ಮುಗಿನ ಒಂಜಿ ಗಂಟೆಡ್ ಓಪನ್ ಪಂಡೆ ಪಂಡ ಸೆರಂಗ ಬಾರ್ದು ಬಲೆ ಸೆರಂಗ ದಾದಿನ ಬಾರ್ದು ಬಲ್ಲೆ ಎನ್ನ ಕೆಲ ಅನುಭವ ಮನದನ್ನಿ ಐಕ್ ಈರು ಪಣಪನ ಸರಿಯಾಯಿನ ಪಾತೆರ ಈರು ದಾದಾಲ್ ಬೋಡು ಸಾಮಾಜಿಕ ಜಾಲತಾಣ ಪೂರ ಬೊರ್ಚಾಂದಿನ ಮೆಸೇಜ್ ಪಂಡ good morning hi ಗಾಯ್ ಕೊರ್ಪಿನೆಡ್ದು ಇಂಚಿನ ಸಂದೇಶವನ್ನು ಬರೆದಂತೆ ಪಟ್ಟಲೆ ಜನಕುಲೆ ಪೊಂಜನಕುಲೆ ಪೊಂಜನಕಲ್ನ ತಪ್ಪುಲೇನ ಪಟ್ಟುಂಡ ಆಂಜನಕುಲೆ ಆಂಜನಕಲ್ನ ತಪ್ಪುಲೆದ ಬಗ್ಗೆ ತಿಳುವಳಿಕೆ ಪಟ್ಟುಂಡ ಒಂಜಿ ಪರಿವರ್ತನೆ ಅವಕಾಶ ಉಂಟು. ಸೊಲ್ಮೇಲೆ ಅಕ್ಕ ಇರಕ್ಕೆ ಸೊಲ್ಮೇಲೆ ಸೊಲ್ಮೇಲೆ ಭಾರತೀಯಕ್ಕ ಎಡ್ಡೆ ಪ್ರಶ್ನೆಲ ಬಂಡೇರು ಜನಕುಲಿಗೆ ಎಡ್ಡೆ ಸಂದೇಶ ಕೊರ್ರೆ ಆಪುನಂಚಿತ್ತನ ವಿಚಾರ ತೆರಿಪಾಯರು ಈರ ಒಂಜಿ ಪಂಡರ ಒಂಜಿ ಕತೆ ಮುಕ್ಕದ ಬಿರಾನ್ ಸೆಟ್ರ್ ಅವರು ಮಲ್ಲ ಕುಟುಂಬ ಹಾಕಲ್ಲ ಮಸ್ತ್ ಕೊಡ್ಡೆ ಆಕಲ ಕುಟುಂಬ ಮಾತಾಡಲೆ ದುಂಬು ಕುಟುಂಬ ಬರ ಇಬ್ಬಾಗ ಅದು ಅಕಲ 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 ಕೊಡೋದು ಮೂಜಿ ನಾಲ್ಕು ಕಡೆ ಇಟ್ಟು ದೈವನ ಪಂಜುರ್ಲಿ ಮಾತ್ರ ನಂಬಿಯರು ನಂಬುದಾದ ಮೂರು ಪ್ರಶ್ನೆ ದಿಯರು ನಾಗೆ ಬೊಜೆ ಕೊಡಿರು ಅಕಲೆ ಮೂಲ ನಾಗೆ ಬೊಜೆ ಕೊಡಿರು ದೈವ ಬೇತೆ ಬೇತೆ ದೈವ ಬೇತೆ ಬೇತೆ ಮುಡಿಪು ಬೇತೆ ಬೇತೆ ಮುಡಿಪುಡ ಪೂರ ಬೇತೆ ಬೇತೆ ಅಂಚ ಪ್ರಶ್ನೆ ದಿಯರು ಅವೇ ನಮ್ಮ ಶಶಿ ಬಂದಿತ್ತು ಪ್ರಶ್ನೆ ಎಲ್ಲ ಪ್ರಶ್ನೆ ಬತ್ತು ನಿಕಲ್ನ ದೈವ ಪೂರ ಇದೆಗೆ ಬರೋಡು ಮುಡಿಪುರ ಪೂರ ಇದೆಗೆ ಬರೋಡು ಒಜೆ ಕೊಟ್ಟು ನಿಕಲ್ ಸೇರೋಡು ಅಂದ ಅದು ಒಂಜಿ ಪಾಲ್ದಾಗಳು ತಯಾರಾಗಿ ತಯಾರಾದ ಇಪ್ಪಡಾಗ ಮಕ್ಕಳನ್ನ ರಡ್ಡು ಪಾಲ್ದಾಗಳ ದೈವ ಇದೆಗೆ ಕಂತೇರು ಮೂರು ಒಟ್ಟುಗಾಯರು ಒಂಜಿ ಪಾಲು ಬುಡಿಯೇರು ಬುಡಿಯೇರು ಬಗ್ಗೆ ಆಕಲೆ ಕೆಲವು ಗಂಡ ಅಂತಾರೆ ಬರ್ತದೆ ಗಂಡ ಅಂತಾರೆ ಬರ್ತದೆ ಕೂಡ ಏನಾನ್ಲಿ ತಂಪೋರು ಶಶಿಕುಮಾರ್ ರೆಡ್ಡಿ ತಂಪೋದು ಆ ಪ್ರಶ್ನೆಗೆ ಮಾಡ್ತದೆ ಕೂಡ ಬೋಡು ಐದು ಬಗ್ಗೆ ತಯಾರಾಗ್ಯಾರ ಆಕಳ ಆಕಳ ಬತ್ತೆ ಇತ್ತ ಹುಷಾರು ಹೋಗ್ ಸರಿ ಆತ ಅರ್ಧಲ ಹಾಕ್ಲಿ ಪಿತೃ ಶಾಪ ಅನ್ನದಲ್ಲ ಬಂಡೇರ ಅರೆಗೊಂಜಿ ಅವು ಮರಲು ಪ್ರಶ್ನೆ ಬರು ಆಕಲೆ ಎಂಕಾಯಿ ಕೋಯರ ಅರೆಗೆ ಪ್ರಶ್ನೆ ನಿಧಾನಗ ಪ್ರಶ್ನೆ ಸರಿ ಬನ್ಪೇರು ಅಕೇರಿಗೆ ಯಾರನ್ನ ಪೇದ ಮುಂಡ ಅರೆಗೆ ಆ ಒಂದಿನ ಇತ್ತನ ಪಿತೃ ಶಾಪ ಅಂದ ಅವೊಂಜಿ ಬುದ್ಧಿ ಉಂಡರೆ ಅವು ಪ್ರಶ್ನೆಗೆ ಎಂತ ಕೋಯರ ಆತ ಈ ಪಂಡ ಬೈದರಲ್ಲ ಕೊಡಿ ಅಂದ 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 ಆಜಂತ ಅವೊಂಜಿ ಬುದ್ಧಿ ಉಂಟು ಕೆಲವು ದಾದ ಗೊತ್ತೇನೆ ಪ್ರಶ್ನೆ ಸರಿ ಬರ್ಪುಂಡು ಪ್ರಶ್ನೆ ಲೆಕ್ಕ ರಡ್ಡೆಕ್ ರಡ್ಡು ಗುಡಿ ಸಣ್ಣ ನಾಲೆತ್ತಿ ಬತ್ತು ದೋರಿಯಡ ಆಯ್ಜಿಂದಂಡ ಐತ ಬಗ್ಗೆ ಕೆಲವು ಪ್ರಶ್ನೆದಗಳು ಗೊಬ್ಬುನ ಸಂಗತಿ ಉಂಟು. ಈ ಸಂಗತಿ ಬತ್ತಿ ಬೆಟ್ಟಿಗೆ ಮೂಲದಾನೆ ಆಪುಂಡು ಮೂಲ ಅಸ್ತಿತ್ವ ತಪ್ಪುಂಡು ತುಲೆಗಳು ಸರಿಯಾದ ಗಟ್ಟಿ ಉಂತಿನೆಟ್ಟು ಆ ಕುಟುಂಬ ಒಂಜಾಡು ಇಜ್ಜಿಂಡ ಇಜ್ಜಿಂಡ ದಾದಗೆಂಡ ಕೂಡ ಹಾಳೆ ಇಜ್ಜಿಂಡ ದಾದಗೆಂಡ ಕೂಡ ಹಾಳೆ ನೆಟ್ಟು ದಾದ ಗೊತ್ತುಂಡೆ ಅತ್ತರ್ರೆ ದೈವದ ಚಾಕಿರದ ಕುಲಾದಿಪ್ಪ ದೈವದ ಗಡಿಬತ್ತಿನ ಕುಲಾದಿಪ್ ದೈವದ ಮುಕ್ಕಲ್ದಿನ ಕುಲಾದಿಪ್ ದೈವದ ನೇಮ ಕಟ್ಟುನ ಕುಲಾದಿಪ್ ಅಕುಲು ಸೀದ ಇಪ್ಪುಡು ದೈವ ಸರಿಯಾಯಿನ ದಿಕ್ಕು ಕೊರ್ಪುಂಡು ನಮದ ನಲ್ಪ ನಮ್ಮ ಮುಖಸ್ತುತಿಗೆ ಓಡಾದು ಒರಿಡ ಆಯ್ಜಿ ಬಣದಂಡ ಅವೇನು ಮೋನೆಗೆ ತಕ್ಕ ಮಲ್ತೊಂದು ಅನ್ಯಾಯ ಮಲ್ತೊಂದು ಪೋಪುನ ಕ್ರಮಕುಲುಂಡು ಇಂಚಿತ್ತಿನ ಈ ದುರ್ಬುದ್ಧಿರ್ದಾತರನೆ ಕೆಲವು ಜಂತ ದುರ್ಬುದ್ಧಿರ್ದಾತರನೆ ಎತ್ತೋ ಕಡೆ ಹಾಲಾತಿನ ಏತ್ತೋ ಕಡೆ ಇತೀರೊಂಜಿ ಪಂಡಿನ ವ್ಯಕ್ತಿ ಇರ್ದೆ ಇನ್ನು ಹಾಲಾತಿನ ಮಸ್ತ್ ವಿಚಾರ ವಿಚಾರ ದಾಯಿ ಉಂಡು ಎಡ್ಡೆನ್ ಎಡ್ಡೆಂದು ಬನ್ ಪೂಜೆರು ದಾಯೆ ಅಕಲೊಂಜಿ ಗ್ಯಾಂಗ್ ಉಂಡು ಅಕಲೊಂಜಿ ಗ್ಯಾಂಗ್ ಆ ಗ್ಯಾಂಗ್ ಹಿಡ್ದಾದಗೆ ನಕಲ ಬಂಜಿಂಜೋಡು ದಾದಗೆಂಡ ಎಂಕುಲೇ ಮಲ್ವ ಒಂಜಿ ಪಣಪುನಂಚಿತ್ತಿನ ಹೌದಾ ಒಂಜೆ ಒಡ್ಡಿ ಬೂತ ಅಂತ ನಿನ್ನೆ ಬೇರೆ ಬರ್ಪುಜ ಇಂಚಿನ ನಂಬು ಇಂಚಿನ ಬರ ಇಪ್ಪುಂಡು ಇತ್ತೆ ಅತ್ತರ್ರೆ ಇರೊಂಜಿ ಅಕಡಂಜಿ ಅಂಡ ಇರೋ ಭಾರಿ ಅಮೂಲ್ಯ ಪ್ರಶ್ನೆ. ಬಿಯ್ಯವುದ ಪಂಜುರ್ಲಿನ ಬಗ್ಗೆ ನಮ್ಮ ಪಾತ್ರೆಗ ಕತೆ ಕೇಂದ್ರಂಡು ನಮ್ಮ ಒಂಜಿ ಗಡಿಪತ್ತಿನ ಅಂತ್ಯ ಸಂದರ್ಭ ಸಂಸ್ಕಾರ ಅವು ಆ ರೀತಿಯ ಸಂಸ್ಕಾರ ಅಂತ್ಯ ನೆಲಟ್ ಬಾರ್ದು ಬಾರ್ ಲಾರಿಲ ಬಾರ್ದು ಬೋಲ್ಪದಿ ಓಡು ಮುದ್ರೆ ದೆಪ್ಪುನ ಮುದ್ರೆ ದೆಪ್ಪುನ ಕ್ರಮ ಪಂಥ ಮುದ್ರೆ ದೆಪ್ಪುನ ಅವು ಗಡಿಬತ್ತಿನಗಳಿಗೆ ಮುಟ್ಟೆರಜ್ಜಿ ಏರ್ಲ ಪಿದಾದಗಳು ಗಡಿಬತ್ತಿನಗಳು ಮುಟ್ಟೆರಜ್ಜಿ ಕುಟುಂಬದಾಕುಲು ದೆಪ್ಪೋಡು ಕುಟುಂಬದಾಕುಲು ದೆಪ್ಪು ದೆಪ್ಪುನ ಕ್ರಮ ಇಂಚ ದೆಪ್ಪುನ ಮುದ್ರೆ ದೆಪ್ಪುನ ಎಣ್ಣೆ ದೆಪ್ಪರಜ್ಜಿ ಅಕಲು ಗಡಿಬತ್ತಿನಗಳ ಗಡಿಬತ್ತಿನಗಳ ಎಣ್ಣೆ ಎಣ್ಣೆ ದೆಪ್ಪುನ ಪದ್ಧತಿ ಎಣ್ಣೆ ದೆಪ್ಪುನ ಪದ್ಧತಿ ಏರೆ ಬಂದ ದರಿಪೆರೆ ಓಪೆರೆ ಏರೇಗು ಅಕಲ ಮಾತ್ರ ಎಣ್ಣೆ ದೆಪ್ಪುನ ಮಾತ್ರ ಗಡಿಬತ್ತಿನಗಳ ಎಣ್ಣೆ ದೆಪ್ಪುನ ಕ್ರಮ ಇಜ್ಜಿ ಗಡಿಬತ್ತಿನಕುಲ ಗಡಿಬತ್ತಿನ ಮುಕ್ಕಲ್ ದಿನ ಅವರ ಎಣ್ಣೆ ದೆಪ್ಪುನ ಕ್ರಮ ಅವು ಕ್ರಮ ಇಜ್ಜಿ ಕ್ರಮ ಅವಾಕುಲು ದೈವಗ ಆದಯೋಗ ಸಂಬಂಧ ಅಂದೆ ಐದು ಪಕ್ಕ ಆಗ ದೂರು ವಾದ್ಯ ಮತ ಪಾಡೋಡು ಗಡಿಬತ್ತಿನ ದೂರು ವಾದ್ಯ ಪಾಡ್ದು ಐದು ಪಕ್ಕ ಮೀ ಪಾವಡು ಮರಣ ಮೀಪಾದ ಆಯನ ಉಡಾಯಗಂತದ ಆಯನ ತುತ್ತಾಯ ಮದ್ಮೆ ಆಯ್ತು ಅನ್ಕೊಡು ಎಂಚಾಯ ಗಡಿ ಬತ್ತದ ಉಳ್ಳೇನ ಕಚ್ಚಬಾರ್ದು ತರತ್ರ ಕಟ್ಟದು ಶಾಲ್ಬಾರ್ದು ಇವಾಗ ಮೋಂದಲೆ ಅವು ಮೋಂದಲೆ ಐಕ ಭಂಡಾರಿ ಬರೋಡು ಭಂಡಾರಿ ಬೋಡು ಮಂಡ್ಯಲೆಲ್ಲ ಬೋಡು ಕಾರ್ದಾರಿಕ್ ಕುರ್ಸುಡು ಐತ ಕುಳ್ಳವರು ಕಾರ್ದಾರಿಕ್ ಬಿತ್ತ ಬಡಿದಿಗೋಡು ಇತ್ತೆ ಮೋಂದಲೆ ಬಂಡ ಗಡ್ಡ ಆಯನ ಗಡ್ಡ ದೆಪ್ಪು ಗಡ್ಡ ಮೋಂದಲೆ ಮೋಂದಲೆ ಶಬ್ದದಲೆ ಯಾನೊಂದು ಕೇಂದ್ರೆ ಎಂಕ್ ಇಂಚಿನಂದು ಹಿಂಗ್ ಗೊತ್ತಿತ್ತುಂಡು ಅಂಡ ಈ ರೀತಿ ಸ್ಪಷ್ಟ ಕೊರಿಯ ಕಾರ್ದಾರಿಗೆ ಬಿತ್ತದ ಮುಡಿದಿಗೋಡು ಕಾರ್ದಾರಿಗೆ ಬಿತ್ತದ ಮುಡಿದಿ ಗಡ್ಡ ದೆಪ್ಪುನಾಗ ಮೋಂದಲೆ ಒಲ್ಪನಾಗ ಬಿತ್ತದ ಬಿತ್ತದ ಮುಡಿ ಕಾರ್ದಾಟಿ ಬೋಡು ಐದು ಬೊಕ್ಕ ಆಯನ ಜಬಳ ನೀರು ನೀರು ಮತ್ತೆ ಕೊಡ್ದಾಯ ನೀರು ಬೊಕ್ಕ ಆಯನ ಕೈ ಬಿತ್ತದ ಮುಡಿನ ಬೊಕ್ಕ ದಾದ ಅವು ಆಗೆ ತಂದನು ಭಂಡಾರಿಗೆ ಭಂಡಾರಿಗೆ ಸಂದ ಭಂಡಾರಿಗೆ ತಂದೆ ಕಾರ್ದೆಗ್ ತೀರ್ಥ ಬರೋಡು ತೀರ್ಥ ಕುಟುಂಬ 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 ಬಡಿಜೋಗಳು ತೀರ್ಥ ಬರ್ದಾಗ ಈಗ ಅದಾಗ ಕೇನುವರು ಊರ್ದಾಗಲು ನನ್ನ ದುಂಬುಗು ದಾದ ಅಂತ ಉತ್ತರಾಧಿಕಾರಿ ಉತ್ತರಾಧಿಕಾರಿ ಆವಡತೆ ಒಂಜ ಅಪಗ ನಿರ್ಣಯ ಮಲ್ಪೋಡು ಏನೇನಂದ್ರ ಒಂಜಿ ವರ್ಷದಲ್ಲ ಯಾವಡೆ ಎಂಕ್ಲೆಗ್ ಐದು ಹೆಚ್ಚು ವರ್ಷ ಪೋಯರ ಇಜ್ಜಿ ಅವು ಒಂಜ ನಿರ್ಣಯ ಮಲ್ಪೇರು ಮಲ್ತಿಗೆ ಪನ್ಪೇರು ಎಂಕುಲು ಆಯ್ಕೆ ವ್ಯವಸ್ಥೆ ಮಲ್ಪುವ ಪನ್ಪೇರು ಐದು ಕವ್ವೆ ಮರಣ ದೆಪ್ಪು ಮರಣ ಸಂಸ್ಕಾರ ಮರಣ ದೆತ್ತಿನ ಇರ್ಬೇಕ ಐನೆಟ್ಟು ಐನೆಟ್ಟು ದೂಲೋಪ ಆಪುಂಡು ದೂಲೋಪ ಐನ ಇರ್ಬೇಕ ನಿತ್ಯ ದೋಲು ಮಾಡೋಡು ಬೊಜ್ಜ ಮುಟ್ಟ ಬೊಜ್ಜ ಮುಟ್ಟ ನಿತ್ಯ ದೋಲು ನಿತ್ಯ ದೋಲು ಮಾಡೋಡು ನಿತ್ಯ ದೋಲ್ಬಾರ್ದು ಏಳಿಲ್ಲ ಗುರ್ಜಿ ಅವರು ಗುರ್ಜಿ ಅವರ ಗುರ್ಜಿ ಅವರು ಗಡಿವೆತ್ನಕ್ಲು ಏಳಿಲ್ಲ ಗುರ್ಜಿ ಏಳಿಲ್ಲ ಗುರ್ಜಿ ಅರಸುಲೆ ಗಂಡ ಪದಿಮೂಜಿ ಪದಿಮೂಜಿ ಅನ್ನೊಂದು ಈ ಕ್ರಮ ಉಂಟು ಪದಿಮೂ ಗಡಿಬತ್ತಿನಗ್ಲೆ ಏಳ್ನಿಲೆ ಅರಸುಲೆ ಗಂಡ ಪದಿಮೂಜಿ ನಿಲೆ ಬೊಕ್ಕ ಏಳುಗಳ ಏಳು ಸಾಮಾನ್ಯರಿಗೆ ಏಳು ಐನು ಮೂಜಿ ಐನು ಮೂಜಿ ಐದು ಮಿತ್ತು ಮಿತ್ತು ಕೊಂಡ ತಪ್ಪು ಬೊಕ್ಕ ಕೆಲವು ಎಂಚ ಗೆತ್ತಂಡು ಒಂದೇನು ತಿಳುವಳಿಕೆ ಸರಿ ಬೋಡು ನಿರ್ಣಯ ಬೋರ್ಡ್ ನಿಕ್ಕಲು ಎಲ್ಲ ದಿನ ಎಂಕು ಎಂಡ ಕಾಸುಂಡು ಬಣದ ಪದಿಮೂಜಿ ನೆಲ ಯಾನ ಮಲ್ಪುನು ಪತ್ತೊಂಜಿ ನೆಲ ಯಾನ ಮಲ್ಪುನು ಅವತ್ತು ಏತು ನಮ್ಮ ಪರಂಪರೆ ಉಂಡು ಗಡಿಪತ್ತಿನ ಮುದ್ರೆ ಆಯಿನ ಮಾತ್ರ ಏಳು ಬಾಕಿದಕ್ಲೆಗೆ ಐನಿಲ್ಲ ಅವು ಏಳು ನಿಲ್ಲಲ್ಲ ಅಲ್ಪದ ಪೂಕಾರೆಲ್ಲ ಒಂಜೇ ಹೋಲಿಕೆ ಉಪ್ಪುಂಡು ಹೆಚ್ಚ ಕಮ್ಲಾಡ್ ಬಾಡ್ನ ಪೂಕಾರದ ನಿಲ್ಲೆಲ್ಲಕ್ಲ ಗಡಿಬತ್ತಿನ ಗುರ್ಜಿಗ್ಲ ನಿಲ್ಲ ಲೆಕ್ಕ ಒಂಜೇ ಲೆಕ್ಕ ಒಂಜೇ ಲೆಕ್ಕ ಉಪ್ಪುಂಡು ಇಂಚ ಪಾರ್ದು ಆಕಲ್ನ ಮರಣ ದೆಪ್ಪುನ ಚಿತ್ತನ ಕ್ರಮ ಇತ್ತೆ ಆಕಲ್ನ ಬಲೆ ಸರಪಲ್ಲಿನ ಕದೆಪ್ಪೇರು ಮರಣದಾನ ಇದೆತ್ತಿನವೇನು ಓಲ್ ದೀಪೇರು ಬತ್ತಿನ ಒಂಜಿ ಕುಟುಂಬದ ಹಿರಿಯ ವ್ಯಕ್ತಿ ಒಂಜಿ ಕೊರ್ಪೇರು ಅದು ಅನಸತ್ತು ಮಂಚ ಅವ್ರದ್ದು ಏರ್ ಆಪುಜಿ ಏರ್ ಆಪುಜಿ ಹಿರಿಯರ ವ್ಯಕ್ತಿ ಆಯ್ತು ಕೊರ್ಪೇರು ಸೂತಕ ಕರಿನೇರ್ದು ಬೊಕ್ಕ ಅವು ಸೂತಕ ಕರಿನೇರು ಬೊಕ್ಕ ಆಯನ ಆಕಲ ಈ ಭಂಡಾರ ಎಟ್ಟು ಒಳ್ಳೆ ದೀಪೇರು ಒಂಜಿ ಮಂಚ ಅವ್ರದ್ದು ಇದು ಪ್ರಾರ್ಥನೆ ಮಾಡ್ತದೆ ಐದು ಬೊಕ್ಕ ಭಂಡಾರ ಎಟ್ಟು ಮಂಚ ಅವ್ರಿಗೆ ದೀದಿ ಬಿಟ್ರೆ ಆಪ್ತಿದೆ ಭದ್ರತೆ ಭದ್ರತೆ ಕೈಗುರಿಯರ ಫೋನ್ ಇದೆ ಐಕ್ ಬೊಕ್ಕ ಪ್ರಾರ್ಥನೆ ಮಾಡ್ತದೆ ಅವೇನು ವ್ಯವಸ್ಥೆ ಐಕ್ ಮಲ್ಪೋಡು ಒಂಜಿ ಬ್ಯಾಂಕ್ ದೀವೋಡು ಈ ಜನ ಭಂಡಾರ ಭಂಡಾರ ಪೆಟ್ಟಿಗೆ ಭದ್ರತೆ ಹಿಡಿದಿವೋಡು ಅಂಚ ಬೊಕ್ಕ ರಡ್ನೆ ಗಡಿ ಆಯ್ದ ಅವೇನು ದೆಪ್ಪೋಡು ಅವೇ ಬಲೆ ಸರಪೊಲಿ ಅವೇ ಬಲ ಪಾಡ್ರೆ ಆಪ್ಜಿ ನಿಜವಾದ ಆ ಬಲೆನೇ ಉಪಯೋಗ ಮಲ್ಪರೆ ಇಜ್ಜಿ ಆ ಬಲೆನೇ ಸರಪೊಲಿ ಕರವು ಆಚಾರ್ಯ ಗೊಟ್ಟೆ ಕಡಪ ಅದು ಕ್ರಮ ಕಡಪ ಹೊಸತು ಮಲ್ಪ ಹೊಸತು ಮಲ್ಪಡ ಚೂರನ್ಲ ಬಂಗಾರ ಬಾರ್ದು ಹೊಸತು ಮಲ್ಪೋಡು ಅಂಚಕ್ರಮ ಅಂಚಕ್ರಮ ಶವರ್ದು ಎತ್ತಿನ ದಾವರ ಪುನರಪಿ ಜೀವಂತ ವ್ಯಕ್ತಿ ದಿಯರ್ ಇಜ್ಜಿ ಮಾಡ ಪಂಡ ಏತ್ ಮನಲ್ಲ ಗಡಿವೆತ್ತನ ಶವ ಆತೆ ಬಕ್ಕ ಐಕ್ ಪುನರಪಿ ಆಚಾರ್ಯ ಗೊಟ್ಟೆ ಕಡಪ ಅದು ಸರಿಯಾದ ಪಿರ ಬರ ಹೊಸತ್ತು ಕೊಡಪದ ಕನತ ಈ ಕ್ರಮ ಒಂದೊಂಜಿ ಯಾನ ಸುರು ಕೇನ್ ನಾವು ಪಂಡ ಯಾನ ಬೇತ ಜಾಗೆಟ್ ಉಂಡು ಅಂದ ಉಪ್ಪು ಉಪ್ಪು ಉಪ್ಪಂದ ಬನೇರ ಸಾಧ್ಯ ನೆಚ್ಚಿ ಅವೇನು ಕೂಡ ಕೊಡಪಾದ ಹೊಸತ್ತು ಮಲ್ತು ಪಾಡು ಎಡ್ಡೆ ಒಂದು ಒಂಜಿ ವೇಲೆಗ್ ಗಡಿಯಾರಾಗ ಅವು ಮಲ್ಪರ ಇಜ್ಜಿಂದ ಆಪುಜಿಂದ ಅಂಡ ಸಾಧ್ಯತೆ ಇಜ್ಜಿ ಒಂಜಿ ಒಂಜಿ ಆಪುಜಿ ಆಪುಜಿಂದ ಅಂಡ ದಾದಲ್ಲ ಒಂಜಿ ಗುರ್ತ ಒಂಜಿ ಪಾಡೋಡು ಒಂಜಿ ಮುದ್ರದ ಉಂಗಿಲ ಅಂಡಲ ಪಾಡೋಡು ಬಳಸರ ಪೊಲಿ ಪಾಡ್ರ ಆಯ್ಜಂಡ ಆ ಪೊರ್ತುಡು ಮುದ್ರದ ಉಂಗಿಲ ಅಂಡಲ ಪಾಡೋಡು ಉಂಗಿಲ ಅಂಡಲ ಪಾಡೋಡು ಪಾಡೋಡು ಅಂಚ ಕ್ರಮ ಈ ಕ್ರಮ. ನಮಸ್ಕಾರ, ಏರು ಬಾತಿರಂದುಲ್ಲ ಹೊಲ್ತಿರೋದು. ನಮಸ್ಕಾರ. ಓ ಜಗನ್ನಾಥ. ಆ ಜಗನ್ನಾಥ ಅಣ್ಣ ಬಲ್ಲೆ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಜಗನ್ನಾಥ ಪಲ್ಲೆ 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 ಗೊತ್ತಾನ ಗೊತ್ತಾನ ಪಲ್ಲೆ. ಹಾ ಹಾ, ಬಾರಿ ಖುಷಿ ಖುಷಿ ಖುಷಿ. ದೈವದ ಕಲತ್ತು ಒಂಜಿ ಗಡಿಬುಳ್ಯ ಬೊಕ್ಕ ಧರ್ಮದೈವಳ್ನ ಆರಾಧನಾ ಕ್ರಮ ಈ ಬಗೆಟ್ ಪಾತಿರನುಲ್ಲ. ದಾದಾನ್ಲ ಒಂಜಿ ರಾಜನ್ ದೈವದ ಕಲತದಾಲ ಪ್ರಶ್ನೆ ಕೇಂದ್ರ ಇತ್ತಿನ ಪಾತಿರಳಿರೆ. ಅಭಿಷೇಕರಿಗೆ ಒಂಜಿ ಅಭಿನಂದನೆ ಮಲ್ಪೆರೆ ಫೋನ್ ಮಲ್ತಾರೆ ಅಭಿಲಾಷರಿಗೆ. ಇರ್ನ ಅಭಿನಂದನೆದ ಅಭಿಷೇಕನ ಅಭಿಲಾಷರಿಗೆ ಸೊಲ್ಮೇಲೆ ಸೊಲ್ಮೇಲೆ ಅತ್ತರ್ರೆ ಎಕ್ಕಡೊಂಜಿ ಪಾತೆರ್ ಬಂಡರ್ ಬಿಯ ಪಂಜುರ್ಲಿ ಬಾರಿ ವಿಶೇಷ ಶಬ್ದ. ಆ ದೈ ಆ ಮರರ್ದ ಹತ್ರ ಬಿಯದ ಮರರ್ದ ಹತ್ರ ಈ ಬಿಯದ ಬಂಜುರ್ಲಿನ ಚರಿತ್ರೆ. ಬಿಯದ ಬಂಜುರ್ಲಿನ ಚರಿತ್ರೆ ಬಂದಾಗ ದಿಂಬದಗಾಲೋಡ ಮರತಟ್ಟೆ ಇತ್ತರು അടുത്ത് ಒಂಜಿ ಸೊತ್ತುಲ ಪೋಯರೆ ಇಜ್ಜಿ ಕೊಡಿಪಾಡಿ ಬಿದಾಯ ಪೂರ್ಣ ಐತ ಬೆರಿಬೇಕು ಪೋದ ಬಿಯದ ಬಂಜುರ್ಲಿ ಪೋಪೆ ಅಂಚೆ ಹೊರಪಾಡಿ ಗುತ್ತು ಪೋತು ಹೊರಪಾಡಿ ಗುತ್ತು ಪೋತಿನ ಬಂಡ ಎಂಚ ಬಂಡ ಎಂಕಲ ಇಲ್ಲದ ಈ ಪೆದ್ಮೇದಿನ ಇಲ್ಲಾಡು ಇಲ್ಲಾಡು ಜಪ್ಪರೆಜ್ಜಿ ಎಂಕಲ ಪೆದ್ಮೇದಿ ಇಲ್ಲಾಡು ಪೆದ್ದರೆಜ್ಜಿ ಬೇತ ಇಲ್ಲಾಡು ಪೆದ್ದೋಡು ಪೆದ್ಮೇದಿ ಕುಂಟು ಅರ್ದುಣ್ಣ ಅಂಡ ಎಂಕಲ ಕೆರೆಟ್ ಅರ್ಧರೆಜ್ಜಿ ಅವು ದೈವದನ ಕೆರೆ ಪರಪುರ ನೀರು ಕೈದಾಂಡ ಐಟ್ ಅರ್ಧರೆಜ್ಜಿ ಪರಪುರ ಅರ್ಧೋಳಿ ಐಟ್ ಬೊಕ ಅಪೆದ ಮೇಟು ಎಂಕಲ ಒಂಜಿ ಬರೀಟು ಒಂಜಿ ಕೆದುಂಡು ಐಕ್ ಅರ್ಧರೆ ಪೋಡಿ ಐಕ್ ಈ ಒಂಜಿ ಪೊಂಜಿ ಅರ್ಧರೆ ಪೋದಿಪ್ಪುಡಾಗ ಯಾನ್ ಬರೋಡ ಯಾನ್ ಬರೋಡ ಅಂತ ಕೇಂದು ಪುನಃ ಈ ಪೊಂಜು ಕೇಂಡು ಇಲ್ಲಡೆ ಬರ್ತದೆ ಇಲ್ಲಡೆ ಬರ್ತದೆ ಯಜಮಾನ್ರಡ ಬಂಡು ದುಂಬದ ಗಡಿ ಬತ್ತಿನವರುಡ ಅಪ್ಪಣ್ಣ ಪಂಡೇರಿಗೆ ಮನದಾನಿ ಅರ್ಧರೆ ಬಣ್ಣಾಗ ಬಲ ಬಣ್ಣು ಮಂಡೇರಿಗೆ ಬಲ ಬಣ್ಣು ಮನದಾನಿ ಅರ್ಧರೆ ಪೋನು ಪೊಂಜೆವು ಕುಂಟ ಅರ್ಧರೆ ಅರ್ಧರೆ ಪೋದನಾಗ ಯಾನ್ ಬರೋಡ ಯಾನ್ ಬರೋಡ ಮಂಡೇರಿ ಬಲ ಬಂಡೇರಿ ಬಲ ಬಂದು ಬಿಟ್ಟು ಬೊಮ್ಮ ಅಂದು ಬೂರ್ರಿಗೆ ಬೊಲ್ಲ ಮಟ್ಟೇಲಿ ಮಟ್ಟೇಲಿ ಬೂರ್ರಿಗೆ ಬಂಗಾರದ ಕೊರು ಬಂಗಾರದ ಕೊರು ಬಂಗಾರದ ಕೊರು ಅಂತಾರೆ ಗಟ್ಟಿ ಗಟ್ಟಿ ಬಂಗಾರದ ಕೊರು ಮೊಲ ಮಟ್ಟೇಲಿ ಬೂರು ಇನ್ನೇನು ಪದೊಂಡೋಳು ಇಲ್ಲ ಬತ್ತಾರೆ ಇಲ್ಲ ಬತ್ತಾರೆ ಯಜಮಾನರ ಇಟ್ಕೊಡಿಯವರು ಯಜಮಾನರು ದಾರ ನಾಲ್చేರೆ ಎಂದೆತ್ತು ಮಂಚ ಅವ್ರದ್ದು ಈಯರು ದೈವದ ಮಂಚ ಅವ್ರಿಗೊಂದು ಈಯರು ಮೇರು ಮಂಚ ಅವ್ರದ್ದು ಈಯರು ಮಧ್ಯಾಹ್ನ ಒಣಸ್ನಾಥ ಮಲ್ತೇರು ಮೇರು ಕೋರ್ದಟ್ಟ ಹೋಯರು ಕೋರಿ ಬತ್ತಂದು ಬಂಗಾರತ್ತ ಕೊಡಿಪಾಡಿ ಬಾಳಿಕೆದಾರೆ ಅಂದು ಕೊಡಿಪಾಡಿ ಬಾಳಿಕೆ ಯಜಮಾನರು ಕೊಡಿಪಾಡಿ ಬಾಳಿಕೆದಾರೆ ಯಜಮಾನರು ಕೊಡಿಪಾಡಿ ಬಾಳಿಕೆದಾರೆ ಬೊಡಿದಾತನಿ ಹೊರಪಾಡಿ ಗೊತ್ತದ ಹೊರಪಾಡಿ ಕೊಟ್ಟದ ಅಂಚ ಬಂಗಾರ ಪುರಂಜೆಗೆ ಆಸೆತ್ತ ಮೇರು ಕೋರ್ದಟ್ಟ ಹೋಯರು ಮೇರು ತಾನೆ ಆಳ್ತೇರು ಈ ಮಗಟ ಬಂಗಾರ ದೆಪ್ಪ ಪಂಚ ಬಣ್ಣ ಮೇರೆ ಸೂತ ಕಂಡು ಬೆದ್ದಿದ್ದೇರಿ ಮಗಟ ದೆಪ್ಪ ಬಂಗಾರದ ಆಸೆ ಕೊಡೋದು ಪುಂಜೆ ಕೈ ಮಾಡ್ರೆ ಮಂಚ ಅಂಚ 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 ದೆಪ್ಪ ಈ ಮಗನು ಪತ್ತೊಂದು ಮಗ ದೆತ್ತೊಂಡೋಳು ಸೀದಾ ಹೊರಪಾಡಿಗೆ ಪೋಯರು ಹೊರಪಾಡಿ ಹೊರಪಾಡಿ ಗೊತ್ತು ಹೊರಪಾಡಿ ಕಂಡವಿ ಬಣ್ಣಗ ಬೊಡಿದಿಜ್ಜಿ ಅಲ್ಲಿ ಹಾಲು ಹೊಡಿತೋರು ಅಲ್ಲಿ ಹೊರಪಾಡಿ ಇಲ್ಲ ಹೋತೋರು ಇಲ್ಲ ಹೋತೋರು ಬಣ್ಣಗ ತಾನೆ ದಾದ ಗೊತ್ತುಜ್ಜಿ ಬತ್ತುಜಿ ಬಣ್ಣಗ ಪೋದು ಈ ಪೊರ್ಜು ಪಿರ ಬತ್ತುಜಿ ಪಿರ ಬತ್ತುಜಿ ಅಂದ್ರೆ ಮಗನ ಕಾಟ ಪುಡಿಯರು ನೇರು ಯಜಮಾನರು ಮಗನ ಕಾಟ ಪುಡಿದು ಪೋತು ನಾಗ ಈ ಪೊರ್ಜು ಅವಳು ಕಾಲು ಆತನು ಜೋ ಬೋತನು ಜೋ ಬೋತನು ಹೊರಪಾಡಿ ಇಂಬೆ ಇಂಬೆ ಬೋತಿನ ಇಂಬೆ ಲಜ್ಜೆ ರಡ್ನೆ ఆయన ಕಾಟ ಪುಡಿ ಕೂಡ ఆయనలో జీవ బొండ ఆయనలో పోతుంది ఆయనలో పోదు ಮೂರು ಆಕಲೆ ಪ್ರಶ್ನೆ ಚಿಂತನೆ ಬಕ್ಕ ಬತ್ತರು ಒಂದು ಪಂಜುರ್ಲಿ ಬೈದೆ ಕೊಡಿಪಾಡದ ಬಿಯದ ಇತ್ತಲ್ಲ ಅವರು ಕೊಡಿಪಾಡದ ಪಂಜುರ್ಲಿ ಕೊಡಿಪಾಡದ ಪಂಜುರ್ಲಿ ಎಂದೇ ಬುದಾರ ಕೊಡಿಪಾಡಿ ಪಂಜುರ್ಲಿ ಕೊಡಿಪಾಡದ ಪಂಜುರ್ಲಿ ಕೊಡಿಪಾಡದ ಬಿಯದ ಎಂಗ್ಲ ಬಿಯದ ಪಂಜುರ್ಲಿ ಮೂಲು ಬಿಯದ ಪಂಜುರ್ಲಿ ಕೊಡಿಪಾಡದ ಪಂಜುರ್ಲಿ ಕೊಡಿಪಾಡದ ಪಂಜುರ್ಲಿ ಅಂಚನೆ ಮನೆಯಲ್ಲಿ ಒಂಜಿ ಒಡ್ಡು ಮಣಲಿ ಮಟ್ಟಿ ಒಂಜಿ ಐತೊಂಜಿ ಕೊನಕ ಮನೆಯಲ್ಲದ ಕತೆ ಕನ ಕರೆ ಕಾತ. ನಮಸ್ಕಾರ. ನಮಸ್ತೆ. ನಮಸ್ತೆ. ಹಾ ನಮಸ್ಕಾರ. ಜೀವನದಾಸ್ ಶೆಟ್ಟಿ ಮಂಗಳೂರು ಬರೋದು. ನಮಸ್ಕಾರ. ನಮಸ್ಕಾರ ಜೀವನದಾಸ್ ಶೆಟ್ಟಿ. ನಮಸ್ತೆ. ನಮಸ್ತೆ. ಹಾ ಬನ್ನಿ. ಒಂದು ಗಡಿ ಪ್ರಧಾನ ಆತನ ಗಡಿ ಮುದ್ರಾಂಕಿತರು. ಆಕ್ಚುಲಿ ದಾದಾತನ ಬಂದ ಗಡಿ ಪ್ರಧಾನ ಪ್ರಧಾನ ಗಡಿ ಬರ್ತನಾಗ ಮುದ್ರಾಂಕಿತೇವೆ ಒಂಜಿ ದೈವದ ಪುಟವಾಗಿ ಏತ ಮುದ್ರೆ ದೀವಲಿ ಒಂಜಿ ಕೆಲವು ಇಂಜಿನಾತನ ಬಂದ ಇತ್ತ ಗಡಿ ಪ್ರಧಾನ ಇರುವಂತೇನೆ ಆ ಪ್ರಧಾನ ದೈವದ ಒಂಜಿ ಮುದ್ರೆಯನ್ನು ದೀವ ದೀದು ನಾನೇನು ಬಲೇನು ಮಾಡುವೇರು ಮುದ್ರದ ಉಂಗಿರನ್ನು ಮಾಡುವೇರು ಅಂಚಿನ ಕ್ರಮ ಸುರಾತನೆ. ಈ ನಮ್ಮನ್ನ ಮುದ್ರಾಂಕಿತರು ಕಟ್ಟು ವಿಷಯ ಮಕ್ಕಳನ್ನ ಎಟ್ಲ ಅಂಚಿನ ಆತನ ಪದ್ನಾಜಿ ಪದ್ನಾಜಿ ಬಳೆ ಮಾಡುವೇರು ಪುರಾತನ ಒಂಜಿ ಉಂಡು ಅನಾದಿ ಕಾಲದ ಕಟ್ಟದ ಪ್ರಕಾರ ಬಲೆ ದೀಪುನಂದಾಂಡ ಆ ಬಳೆ ನೆಕ್ಸ್ಟ್ ಹುಡುಗರ ಏರು ಆಯನ ಮರಣಾನಂತರ ದೈವಾಧೀನ ಆಯಿ ಬೊಕ್ಕ ಬೊಕ್ಕೋರಾಗ ದೀನಾಗ ಅವನ ಎಕಡೆ ಅಮಿತ ಚೌಟೇರ ಬಂಡೇರು ಜಗನ್ನಾಥ ಬಂಡೇರು ಅವಿನ ಒಂತೆ ಸೇರ್ಸಾದೆ ಮಲ್ಪನು ಏಪಲ ಒಂಜಿ ನೂರು ಆತನ ಸೇರ್ಸಾವ ಒಂದು ಆ ವಿಷಯ ಕ್ರಮಾಂಚ ಎಡ್ಡೆ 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 ಆನ ಇತ್ತ ಇಂಚಿನ ಬಂಡ ಇತ್ತ ಇಂಚಿ ಆದ್ ಪದ್ನಾಜಿ ಪದ್ನಾಜಿ ಬಳ್ಳೆ ಅಲ್ಪ ಬಂದ ಕೆಲವೇಳೆ ಇಂಚಿನಾತನ್ ಬಂಡ ಈ ದೈವ ಚಾಕರಿ ತಕಲಡ ಒಂಜಿ ವಿನಂತಿ ಬಂಡ ಒಂಜಿ ರಾಜನ್ ದೈವ ಎಣ್ಣೆ ಆಗಿ ಬೊಕ್ಕ ಪೂರ ಬಾಕಿ ದೈವಗಳಿಗೆಲ್ಲ ಕಟ್ಟೋಲ್ಯಾ ಅಂತಿನ ಒಂಜಿ ಬೊಕ್ಕ ಮುದ್ರೆ ಮುದ್ರೆ ಪಂಡ ಬೊಕ್ಕೊಂಜಿ ಅನ್ ಬಂಡ ಅನಾದಿ ಕಾಲೋಡ್ ಬತ್ತಿನ ಕಟ್ಟದ ಪ್ರಕಾರ ಒರಿಯ ನಾಯಕ ಬೊಕ್ಕ ಬೊಕ್ಕೊರಿಯ ಬೊಕ್ಕ ನಾವು ಸರಿ ಬೊಕ್ಕೊಂಜಿ ಕೆಲವು ಸರ್ತಿ ಬಾರಿ ಪಿರಾಕಿಡ ದಾದಾತನ ಬಂಡ ಬಾರಿ ಪಿರಾಕದ ಕಾಲೋಡು ನಮ್ಮನ ವ್ಯವಸ್ಥೆ ಸರಿದ ಅಂತಿನೋಸ್ಕರ ಮುದ್ರೆ ಮುದ್ರೆ ಬಂದಾಗ ಮುದ್ರೆ ಸೈತಿ ಬೊಕ್ಕ ಚಾಕ್ರಿ ದೈವದ ಪಾತ್ರೆ ಆದಪ್ಪು ಕಟ್ಟು ವಿಷ ಮಕ್ಕಳಾದಪ್ಪು ಸೈತಿ ಬೊಕ್ಕ ಆಯನ ಉತ್ತರ ಉತ್ತರ ಕ್ರಿಯೆಯ ಪ್ರಕ್ರಿಯೆಗೆ ಅವೇನು ಖರ್ಚು ಮಾಡ್ಕೊಂಡಿದ್ದೇವೆ, ವಿನಿಯೋಗ ಮಾಡ್ಕೊಂಡಿದ್ದೇವೆ. ಮುದ್ರೆದ ಬಲೆ ಈ ಮುದ್ರೆ ಪಾರ್ದಿನ ಮುದ್ರೆಯನ್ನು ಜೊತೆ ಅವೇನು ಆಯನ ಮರಣ ನಂತರ ಆಯನ ಉತ್ತರ ಕ್ರಿಯಾದಿ ಪ್ರಕ್ರಿಯೆಗೆ ವಿನಿಯೋಗ ಮಾಡ್ಕೊಂಡಿದ್ದೇವೆ. ಒಂದು ಯಾನು ಪ್ರಥಮ ಕೇಂಡಿನಿ ಪನ್ಲೆ ಇಂಕು ಗೊತ್ತಿತ್ತಿನ ಪ್ರಕಾರ ಕೆಲವು ಕಡೆ ಆಯನ ಕಾಲಾನಂತರ ಆ ದೈವಗಿಂತ ಪಿರಾವೇನೆ ಜೊತೊಂದಿಲ್ಲ ಇವನ್ನೇ ನಮ್ಮನ್ನ ಪಾತ್ರಿನಾದಪ್ಪು ಕಟ್ಟು ವಿಷ ಮಕ್ಕಳನ್ನಾದಪ್ಪೋಡು ಅಂಚ ಅವೇನೆ ಅವು ಅವು ಅನಾದಿ ಪ್ರಕ್ರಿಯೆಗೆ ಒಂಜಿ ಬೇತೆ ಈ ಸಿಸ್ಟಮ್ ದಾಯಕನ್ ಬಂಡ ಈ ಕ್ರಮ ದಾಯಕ ಬರ್ತನ ಬಂಡ ಈ ಆಯನ ಉತ್ತರಾದಿ ಉತ್ತರ ಕ್ರಿಯಾದಿ ಯೋಗ್ಯ ರೀತಿಯಲ್ಲಿ ಮಲ್ಪರೆಗೋಸ್ಕರ ಆ ವಿನಿಯೋಗವನ್ನು ಅವೇನು ಆಯನ ಪಾತ್ರಿ ಪಾತ್ರಿಗಳ ದೈವದ ಚಾಕ್ರಿ ತ್ಯಾಗಗಳು ಅಂದ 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 ಅಂಚಾದ ಯಾನಕ್ಕೆ ಎನ್ನ ಪ್ರಶ್ನೆ ಐತೆ ಆ ಪದ್ನಾದಿ ಪಜಿನಾದಿ ಬಲ ದೀಪ ಇರುತ್ತೆ ಸ್ವಾಮಿ ಅವು ವಾ ರೀತಿ ದೀಪಿನಿ ವಾ ಲೆಕ್ಕ ದೀಪಿನಿ ಎಡ್ಡೆ ಎಡ್ಡೆ ಪ್ರಶ್ನೆ ಇರ್ನ ಎಂಕಿತ್ತ ಒಂಜಿ ಬೋರ್ಡ್ ಇತ್ತೆ ಈರ ಒಂಜಿ ಈರ್ ಪಂಡರತೆ ಇತ್ತ ನಿಕ್ಕಲ್ನ ಅವಳು ಆಕಲಿಗೆ ಚಾಕಿರ್ದ ಅಕ್ಕಲಿಗೆ ಪೂರ ಬುಡುಕೊರ್ಪರತಾವೇನ ಅವು ವಾ ಗುತ್ತುಡು ಪನ್ಲೆ ವಾ ಮಾರಿ ನಮ್ಮ ಮಲ್ ಮಲ್ಲೂರ್ದ ಮಲ್ಲೂರು ಪರಾರಿಡು ನಿಕುಲು ಚಾಕಿರ್ದ ಅಕ್ಕಲಿಗೆ ಬುಡುಕೊರೊಂದುಲ್ಲರವೇನ ಒಂಜಿ ಗಡಿ ಗಡಿಯ ಅವಳು ಗಡಿಯೇ ಗಡಿ ಅತ್ತ ಚಾಕಿರ್ದ ಅಕ್ಕಲೆ ಒಂಜಿ ಚಾಕಿರ್ದ ಅಕ್ಕಲೆ ಅತ್ತ ಅಣ್ಣರೆ ಒಂಜಿ ಒಂಜಿ ಎರಡೊಂಜಿ ಪ್ರಶ್ನೆ ಅಣ್ಣರೆ ಇತ್ತೆ ಮಲ್ಲೂರುಡು ಮಲ್ಲೂರ ಮಂಟಮ ಯಾನು ಯಾನು ನೇಮ ಕಟ್ಟದೆ ಬಂಟ ಕಟ್ಟದೆ ಅವಳು ಯಾನು ಮಚ್ಚನ್ನೆ ಮಂಜೊನ್ನೆ ಕಟ್ಟೊಂತಿನ ಕಾಲ ಯಾನಿರಡಕ್ಕೇನು ಅಕ್ಲೆಗ್ ನಿಕುಲು ಬಲೆದೀಪುನಿ ಎಂಚ ಈ ಗಡಿಪತ್ತುನ ಕ್ರಮೊಟ್ಟೇ ಮುದ್ರೆ ದೀಪರ ಅತ್ತ ಇನಾಮು ಲೆಕ್ಕ ಕೊರ್ಪರ ಗಡಿಪತ್ತುನ ಕ್ರಮ ತಪ್ಪೆ ಮುದ್ರಾಂಕಿತ ಮುದ್ರೆ ಇತ್ತ ದೈವದ ಮುದ್ರೆಯನ್ನು ಕೊರ್ನಾಗ ಮಲರಾಯನ ಮುದ್ರೆನ ಅತ್ತನ ಜುಮಾದಿನ ಕೊರ್ನಾಗ ಅತ್ತ ಮುದ್ರಾಂಕಿತ ರಾಪಿನ ಎಂಚ ಗೊತ್ತುಂಡ ಅನ್ನರೆ ಯಾನ್ ಎರಡೊಂಜಿ ತಿಳು ಒಂದು ವಿಷಯ ಬನ್ಪನೆ ಇತ್ತ ಎಂಕ್ಲೆಗ್ ಒಂಜಿ ಕ್ಷೇತ್ರದ ಮುದ್ರೆ ದೀನಗ ಎಂಗ ಪುತ್ತಿಗೆ ಸೋಮನಾಥ ದೇವಸ್ಥಾನದ ಮುದ್ರೆ ದೀನಗ ಎಂಕ್ಲೆನ ಊರು ಸೇರೋಡು ಅಲ್ತ ಅಲ್ತ ಪೂರ ಗುತ್ತುದಕಲು ಸೇರೋಡು ಕೊಡಿಮರತ ಮುದೆಲ್ಡು ಎಂಕ್ಲೆಗ್ ಸೋಮನಾಥ ದೇವರಿಗೆ ನವಕ ಮೈತಿ ಎಂಕ್ ಕಲಶ ಮೈತದು ಅವುಲು ಅಲ್ತ ಅರ್ಚಕೆರು ಎಂಕ್ ತಂತ್ರದಾರಿ ಎಂಕ್ ಬಲೆ ಸರಪೊಲಿ ದಿವೋಡು ಅಲ್ತ ಆರು ಬಲ ಸರಪೊಲಿ ದೀದಾದು ಎಂಗ ಮೈಲೆ ಮಾತು ಕೂಡ ಮಡಿ ತುತ್ತೆರಂಡು ತುತ್ತುದಾದು ಎಂಕ್ಲೆ ಪುರಾಪು ಲೆಪ್ಪೆರಂಡು ಪುರಾಪ ಅವಳು ಎಂಕಲ ಬುದಾರಿ ಲೆಪ್ಪೇರು ಲೆತ್ತದ ಆಯಿ ಬೊಕ್ಕ ಕಟ್ಟು ಕ್ರಮ ಬೋಧನೆ ಉಂಡು ಬೋಧನೆ ಆಯಿ ಬೊಕ್ಕ ಅಕ್ಲೆಗೆ ಎಕಡ ಆರಿಂಚ ಪಂಡ ಈ ಕ್ರಮ ಮಲ್ಪೆರುಂಡು ಐಡ್ದು ಬೊಕ್ಕ ಎಂಕ್ಲೆಗೆ ಈ ಬಲ ಸರಪೊಲಿ ದೆಪ್ಪುನಿ ಅಪ್ಪ ಕೆಂಡ ಒಂಜಿ ವೇಳೆ ಒಡಕಾಂಡವಿನ ಸರಿ ಮಲ್ಪೆರ ಪರ್ಯಾಯ ಇದು ಮಲ್ಪ ಇಜ್ಜಿಂದ ಅಂಡ ಬೊಕ್ಕ ಎಲ್ಲಂಜೆ ದೆಪ್ಪು ಅಂದ್ ಇಂಚ ಕ್ರಮ ಇತ್ತ ಈರ್ನವ್ಲು ಈರು ಪನ್ಪುನ ಕ್ರಮ ಈ ಕ್ರಮಟ್ಟು ಅಕ್ಲೆಗೆ ದೀತಾರ ಊರು ಸೇರಿದ ಕಲಶ ಕಟ್ಟದ ಬರೋ ದೀಪರ ಊರು ಸೇರಿದ ಆಗ ಪುರಾಪು ಲೆತ್ತು ದೀತಾರ ಬಲೆ ಮಲ್ತು ಕೊಡ್ತೀನಿ ಸರಿ.